Yaksha Telike. This program is powered by M Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ನಲಿದಾಡಿ ಇನ್ನ ನಾಲಿಗೆ ಮ್ಯಾಲೆ, ನಲಿದಾಡಿ ಇನ್ನ ನಾಲಿಗೆ ಮ್ಯಾಲೆ, ಶಾರದ ದೇವಿ ಕುಣಿದಾಡಿ ಎನ್ನ ನಾಲಿಗೆ ಮ್ಯಾಲೆ. ನಲಿದಾಡಿ ಎನ್ನ ನಾಲಿಗೆ ಮ್ಯಾಲೆ, ಶಾರದ ದೇವಿ ಕುಣಿದಾಡಿ ಎನ್ನ ನಾಲಿಗೆ ಮ್ಯಾಲೆ, ನಾಲಿಗೆ ಮ್ಯಾಲೆ, ನಾಲಿಗೆ ಮ್ಯಾಲೆ. ಘಲುಗಲು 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 ಗೆಜ್ಜೆಯ ನಾದ ಕೊಳೆವಾಗಲ್ದು ಗೇರುಳಿ ಪೈಂಜನವಿಟ್ಟ ಪುಟ್ಟ ಪಾದ. ಘಲುಗಲು ಘಲುಗಲು ಗೆಜ್ಜೆಯ ನಾದ ಕೊಳೆವಾಗಲ್ದು ಗೇರುಳಿ ಪೈಂಜನವಿಟ್ಟ ಪುಣ್ಯಪಾದ, ಸುರವರನುತ ಪಾದ, ಸರಸಿಜೋದ್ಭವನ ವದನ ನಿಲೇಣಿ, ಸರಸಿಜೋದ್ಭವನ ವದನ ನಿಲಯಳಿ, ಸರಸಿಜೋದ್ಭವನ ವದನ ನಿಲಯಳಿ, ಕರುಣದಿಲ್ದ ಪರಿಪಾಲಿಸು ಮಾತೆ. ನಲಿದಾಡೆ ಕುಣಿದಾಡೆ, ನಲಿದಾಡೆ ಎನ್ನ ನಾಲಿಗೆ ಮ್ಯಾಲೆ, ಶಾರದ ದೇವಿ ಕುಣಿದಾಡಿ ಎನ್ನ ನಾಲಿಗೆ ಮ್ಯಾಲೆ. ನಲಿದಾಡಿ ಎನ್ನ ನಾಲಿಗೆ ಮ್ಯಾಲೆ, ಶಾರದ ದೇವಿ ಕುಣಿದಾಡಿ ಎನ್ನ ನಾಲಿಗೆ ಮ್ಯಾಲೆ. ಕುಣಿ ಕುಣಿದಾಡಿ, ನಲಿ ನಲಿದಾಡಿ, ಕುಣಿ ಕುಣಿದಾಡೆ, ನಲಿ ನಲಿದಾಡೆ. ಲೆಪೆರೆ ಪುದರೊಳ್ಜಿಗೆ ದಯಾನಲ್ದೆ ಅಪ್ಪೆಮ್ಮೆದಿ ತಿರಿಯೇ. ಈ ಈ ಈ ಲೆಪ್ಪೆರೆ ಪುದರೊಳ್ಜಿಗೆ, ಲೆಪ್ಪೆರೆ ಪುದರೊಳ್ಜಿಗೆ ದಯಾನಲ್ದೆ ಅಪ್ಪೆಮ್ಮೆದಿ ತಿರಿಯೇ. ಉಪ್ಪು ಪುದರ್ ದಲ್ಚ ರುಪ್ಪೆರೆ ನಡಪುವ, ಉಪ್ಪು ಪುದರ್ ದಲ್ಚ ರುಪ್ಪುವೆ ನಡಪುವ, ನುಪ್ಪವು ತಿನ್ನೋಡಾಡ ಮುಪ್ಪೊಡು ಚಾತುರ್ಪೋಯ್. ಲೆಪ್ಪೆರೆ ಪುದರುಳ್ಜಿಗೆ ದಯಾನಲ್ದೆ ಅಪ್ಪೆಮ್ಮೆದಿ ತೆರಿಗೆ. ಮಲ್ಪುಲಿ. ಆತೆ. ಹಾ. ಹಾ. ದಯೆ ಯಾನ್ ಹೌದಾ? ಎನ್ನನ್ ಒರಿಯನೇ ಎಡ್ಡೆ ಮಲ್ಪೊಡು ನಟ್ಟಿಯ ದೇವೇರ್ಡ. ದಯೆ. ಈರೇನು ಎಡ್ಡೆ ಮಲ್ಪೆರೆ ಈರು ನಟ್ಟು ಜರ. ಹಾ, ಹಾ, ಹಾ. ಬುಕ ಯಾನ್ ದಾಯ್ತೆಗ್ ನಟ್ಟೋಡು. ಅಂದಪ್ಪ. ಎನ್ನ ಅಮೂಲ್ಯವಾಯಿನ ಸಮಯನು ಯಾನ್ ಈರೆಗ್ ಬೋಡದು ದಯ ಹಾಲ್ ಮಲ್ಪೊಡು. ದಾಯ ವ್ಯರ್ಥ ಆಲ್ಪೊಡು. ಅವು ಅಂದ. ಇಂದೇ ಸಮಯ ಪಂಡನ ಎಂಚಿನ ಬೇರೆ. ಎಂಚಿನವು? ಸಮ ಪೊರ್ತು ಪನ್ಪುನವು ಭಾರಿ ಅಮೂಲ್ಯವಾಯಿನ. ಅಂದ ಅಂದ ಅಂದ. ಬೊಕ ಹಾ. ಪೊರ್ತು ಪನ್ಪುನ ಏಪಲ ನಮನ್ ಕಾತೊಂಬರ್ಪುಜಿ. ಹ್ಮ್. ನಮ್ಮ ಪೊರ್ತುದ ಪಿರಾವಡೆ ಪೋಡು. ಆತೆ. ಪ್ರಾಯ ಅಂಡತಿ. ಹಾ. ಪ್ರಾಯವಾಡಿಗೆ ಪ್ರಾಯ ಆಯಿ ಬುಕ್ಕ ಕುಡ ಜೋಕ್ಲಾಟಿಗೆ ನಿನ್ನಿನಗ ಬೇಜಾರಪ್ಪನ ಮೇರೆ. ಪ್ರಾಯ ಆಂಡ, ಪ್ರಾಯ ಆಯ್ನಂಡ, ಪ್ರಾಯ ಪೋಯಿನ. ಅಂಚತ್ ಪ್ರಾಯ ಪೋಪುಂಡತೆ. ಹಾ. ಪ್ರಾಯ ಒಂಜಿ 30 35 40 ವರ್ಷ ಆದಾನಾಗ ನಮಕ್ ಸುರೂತೊಂಜಿ 20 25 ವರ್ಷದ ಜೋಕ್ಲೆನ್ ಮತ್ತ ತೂನಗ ನಮ್ಮ ಮತ ಎಣ್ಣಿನಾಗ ಹಾ. ಹೊರ ತಿಗಲೆಡ್ದು ಆಯ್ತನ ಒಂಜಿ ಕಂತ ಇಲ್ಲ ಕಾಪುಂಡು. ಅತ್ತು ಇತ್ತ 35 ಆಯ್ನ. ಅತತ್ತಿ ಪಂಡಿನ ವಿಷಯ ಪಂಡಿನ. ವಿಷಯ, ಆ, ಪ್ರಾಯ ಪೋಯಿನ ಅಂಚೆನೆ. ಇಂಕ ಆಯರೆ 45 50 ಮುಟ್ಟ ಆವೊಂದು ಬತ್ತುಂಡು. ಅಂದ ಅಂದ. ಆ ಆಂಡ ನಂಗೆ ಕಂಚ ಛೆ ಯಾನ್ ಮಲ್ಲೆ ದಾಲ್ ಮಲ್ತೆ ಏನ್ ದಾಯ ಮಲ್ಲೆ ಯಾನ್ ಎಲ್ಲಿನ ಇಪ್ಪೋಡಾನು. ಶ್ಯೆ, ಅಪ್ಪಗನೊಂಜಿ ಕಲ್ಲು ಪುಗಿಲ ದೀದ್ ಉಡ್ತೀರ್. ಅಲ್ಲ ಎಲ್ಲಿ ಅಂಡ ಜುವಡ ಎಲ್ಲಿ ಅಂದತ್ತು. ಬುಕ್ಕ. ಪ್ರಾಯ ಒಂಜಿ ಜೋಕ್ಲಾಟಿಗೆ ಎತ್ತುದು ನೆಡ್ಡೆ ಎತ್ತು ನಿಂದು. ಆತ. ಇತ್ತೆ ಜೋಕುಲು ಮಾತ ಗೊಬ್ಬು ಬತ್ತಿ ಗೊಬ್ಬು ನಡಿತ ಬ್ರೂವ್ವ. ಈಗ ಐನ್ ಮಾತ ತೂ ನಂಗೆ ಆಸೆ ಆಪುಂಡು ಗೊಬ್ಬುಗ ಅಂದ ಆಪುಂಡು. ಅಂದಪ್ಪ. ಇತ್ತೆ ಗೊಬ್ಬುನ ಕಲ್ಲು ಡೋಡುವಿರು ಮರ್ಲೆ ಅಂಡ್. ಆತ. ಐಕೊಕ್ಕ ಮಣಿ ಪಂದೆ ಕುಲೋನು. ಆ ಚಕ್ರ ಗಿಂಚ ಹಾಕೊಂಡು. ಅಂದಂದು ಚಕ್ರ ಗುಂಚ ಬೊಟ್ಟೊಂ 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 ಬೊಪ್ಪು. ಹಾ. ಯಾನ್ ಬುಕ್ಕ ಒಲ್ಲಂಬೇರಿನ ಮತ್ತೆ ನಿನ್ನೇನು ಮಾತ ಹೊರನು ಇಂಚ ಬೊಟ್ಟೊಂ ಬೊಪ್ಪು. ಬುಕ್ಕ ದಾದ. ಆತ. ಆಸೆ ಆಪುಂಡು ಬೇರೆ. ಅಂದಪ್ಪ. ನಾನ್ ಆಲ್ಪೇರ ಆಪುಂಡು ಬುಕ್ಕ ಆಯ ಆಯ ಪೊರ್ತೂನೊಂಜಿ ಇಪ್ಪುಂಡು. ಅಂದ ಅಂದ. ಐಕ್ ಬೋಡದ್ ಮನಿ ಪಂದೆ ಕುಲೊನ್ನು ಬುಕ್ಕ ದಾದ ಆಲ್ಪುನು. ಆತೆ. ಜನ ಗೊತ್ತಾಂಡೆ. ಏರೇ. ದಯಾನಂದೆ. ದಯಾನಂದೆ. ಆ. ಹಾ. ದಯಾನಂದೆ ಪಂಡ ಯಾನನ್ನ. ಹಾ. ಎನ್ನನೆ ಕೆಲವು ಜನ ಮಾತವನ್ ಪೇರು ಹಾ. ದಗಲ್ ಬಾಜಿ ದಯಾನಂದೇನು. ಅಂಚ ಅನ್ಪೇರ? ಅಂದಂತ ದುಂಬು ದರ್ಬುರ್ ದಯಾನಂದೆ ಪಣ್ಣಂತೇರು. ಅಂಚ ಅಂಡ? ಅವು ಪಂಡನ ಎನ್ನ ವ್ಯವಹಾರ ಮತ್ತಂತೆ ದರ್ಬುರ ಅದಿತ್ತು ಪಗೋರ ಮತ ಬಟ್ ಚಂದನೆ ಮಲ್ಪುನು. ಅಂದಪ್ಪ. ಬುಕ್ಕದ ನೇ ನರಮನೆಗೆ ರಡ್ಡು ಸಾಧಿಟ್ಟು ಬೇರೆ. ಹ್ಮ್. ದುಂಬುದ ಗೊತ್ತುಂಡ ಇರೆಗೆ ಆಟ ಪುರಾಣದ ಕಥೆಗಳು ಗೊತ್ತುಂಡ. ದಾಳ ಗೊತ್ತು. ಜಯ ವಿಜಯರಿಂದ ರಡ್ಡು ಜನ ಇತ್ತೀರ್ಗೆ. ಅಂದ. ಜಯ ವಿಜಯರ್. ಹಾ. ವಿಷ್ಣು ದೇವರನಲ್ಪ ಉಂತುದುತ್ತನಾಕ್ಲು. ಹಾ. ಪಗ ವಿಷ್ಣು ದೇವರಿಗೆ ಬರ್ತದೆ ಮುಕುಲು ಆಕಲು ಸಣ್ಣ ತೇರ್ನಾಗ ಸಣ್ಣ ಸಾಧು ಸರ ಆಕಲು ಸಣ್ಣ ಸಣ್ಣ ಸನಕ ಸಣ್ಣ ಸನಂದಾದಿ. ಬತ್ತೀರು. ಹಾ. ಬತ್ತದ ಆಕಲು ಬಣ್ಣಾಗ ಮಿಕ್ಲು ಬುಡ್ಜೀರು. ಹಾ. ಗುರ್ತೇಕಿ ಜಾಕ್ಲಿ. ಅಂದಪ್ಪ. ದಿನಾಲ ಕಾಪೆಲ್ದಾಕ್ಲು ಮುಗುಳು. ಕಾಪುನಕ್ಲು ದಿನಾಲ ಬರ್ಪುನಕ್ಲು ಒಂಜಿ ದಿನ ಅಪ್ಪೆ ಮುಕ್ಲೆ ಗುರ್ತೇಕಿಜಿ. ಬುಕ್ಕ. ನಿದ್ರೆ ಜೀರ್ದು ಪುಣ್ಯದ ಪಾಪ. ಅಂದಪ್ಪ. ಅಪ್ಪ ಗುರ್ತೇಕಂದ್ರೆ ಮುಕ್ಕಲ್ದಾಯ್ತನಕ್ಲೇನು ಉಂತಾಯಿರ್ಗೆ ಎಂಕ್ಲ ಇಜ್ಜಂಕ್ಲ ಪೋಪ ಅಂದ್ರೆ ಪೋಯರ ಅಪ್ಪ ಜವು ನಿಕ್ಲ ಅಂಚ ಉಂಡ ಆಪುನು ಜೋರು ಅಂತೀರು. ಹಾ. ಗಲಾಟೆ ಚಿನ್ನ ಗಲಾಟೆ ಬೇರೆ. ಹಾ. ಲಕ್ಕನ ಇಟ್ಟು ಸಣ್ಣಕ್ಕೇರಡಿ ಎಲ್ಲಿ ಯಾರು ಸಾಪ. ಸಲಕೇಡ ಹಾಕಿದ. ಸಲಕ್ಕೇಡ ಹಾಕನತ್ತ ಸಣ್ಣಕ್ಕೇರ್ ನಕ್ಕನಟ್ಟು ಎಲ್ಲಿ ಅರುತ್ತನಾರು 6 ಲಕ್ಷದ ಸಾಪ ಹೊರ್ನೆ. ಹಿಂಚಿನಂದು. ನಿಕ್ಲು ರಕ್ಕ ಸೇರಾದು ಪುಟ್ಟು. ಅತ. ಓಕ. ಛೆ. ದುಮ್ಮು ಅಂತ ನಡೆಪೇದಿನಿ ಸಾಪ ಮತ ಪಕ್ಕ ಮುಟ್ಟೇದಿನಿ. ಅಂಚ ದಯಾನಂದೆ ಮುಳು ಹುಟ್ನೆ. ದಯಾನಂದೆ ಪುಟ್ನತ್ತಿ ಕತೆ ಮುಗಿತ್ತಿಜಿ ಬೇರೆ ಶುರುವಾತನತ್ತಿ. ಹಾ. ಆನ ಅಂಚ ಹಿಡ್ದು ಬುಕ್ಕ ಮುಕ್ಕಳು ಬುಲ್ತೊಂದು ಪುನಗ ವಿಷ್ಣು ದೇವಿರ್ ಬತ್ತದ ಪೆಂಡೇರ್ಗೆ ಹಾ. ನಿಕ್ಲಿಗೆ ನಾಯ್ತ ಬೋಡು ನಿಕ್ಲಿ ತಾಕಲು ಪನ್ನವು ಸುಳ್ಳಾಪುಜಿ. ಹಾ. ಪನ್ನ ಲೆಕ್ಕನೆ ಒಂಜ ನಿಕ್ಲು ಮೂಜಿ ಜನ್ಮೋಡು ಬೊಡ್ಚಂದ ಮಲ್ತದ ರಕ್ಕ ಸೇರಾದ ಭೂಲೋಕೋಡು ಪುಟ್ಟೋಡು. ಹಾ. ಇಚ್ಚಿಂದಾಂಡ 7 ಜನ್ಮೋಡು ಎಡ್ಡೆನ್ ನಕ್ಲಾದ ನಿಕ್ಲು ಭೂಲೋಕೋಡು ಪುಟ್ಟೋಡು ನಿಕ್ಲೆಗ್ ಓವು ಆಜಾವ ಆ ಏಳಾವ ಮೂಜಾವ. ಮೂಜಾವ. ಅಂದಪ್ಪ. ಅಪಗ ಅಕ್ಲಿ ಅಕ್ಲು ಮಂಡ ದೇಬೇರ್ನ ಬಾರಿ ಮುಟ್ಟದ ಅಕ್ಲು ಮಂಡ ಬುಡ್ಚಿಂಕ್ಲ ರಕ್ಕ ಸೇರಲ್ಲ ತೊಂದರೆ ಇದ್ದಿ. ಹಾ. ಮೂಜಿ ಜನ್ಮೋಡು ಎಂಕ್ಲ ಪುಟ್ಟು ಬಂದು. ಅಂದಪ್ಪ. ಆ ಆಂಡ ಅಂಚ ಮೂಜಿನೆ ಮೂಜಿ ಜನ್ಮೋಡು ನರಮಣ್ಯರಾದ ಬೊಡ್ದು ರಕ್ಕ ಸೇರಾದ ಬೊಡ್ಚಂದ ಮಲ್ತದ ಪಕ್ಕ ಸೈತದ ದೇಬೇರ್ ನಡೆ ಪೋಯಿರಿ. ಹಾ, ಹಾ. ಅಂಚಪ್ಪುನಗ ಅಂದಪ್ಪ. ದೇಬೇರನ್ ತುಪ್ಪುನ ರಡ್ಡು ಸಾದಿ ಉಂಡು. ಹಾ. ಎಡ್ಡೆ ಮಲ್ತದ ಕಡೆ ಮುಟ್ಟಲ್ಲ ಭಜನೆ ಮಲ್ತದೆ ಸೈಪುನಲ ಬೊಡ್ಚಂದ ಮಲ್ತದ ಅರ್ಧೋಡು ಸಾದಿನ ಬುರ್ದು ಸೈಪುನಲ ಓ ಅವು. ನಿಕ್ಕೋ ಹೋಯ್ತು. ಬೇಗ ಪೋಯರ ಪೂಜಾ. ಹಾ. ಬುಕ ನರಮಾನ್ಯನೇ ಎಡ್ಡೆನ್ನಯೇ ವಾಮಗಿಲ ಇಜ್ಜಿ ಬೇರೆ. ಆತ. ಪನ್ನಿಯರೆ ಮಾತ್ರ ಯಾನು ಬಾರಿ ಸುಭಾಗ್ಯ ಎಂದು ತೋಜಬಿ. ಅಂದ ಅಂದ. ಆ ಅವು ಎದುರುಡ್ದು ತುನಗ ಮಗ ಮಗ ಉಲ ಹಿಡ್ದು ದಗ ದಗ ಮಗ. ದಗ. ಆಹಾ, ಇನ್ನು ದಾಲ ಪನ್ಪಲೆ ಕದ್ದಿ. ಅಂದಪ್ಪ. ಯಾನು ಬುಕ್ಕ ಎಂಚಿನ ಓ, ಪದ್ಯನ ಉಂಟತೆ? ಒಂಚಣ್ಣೆ. ಬಾಯಿಡು ಬಗ ಬಗ ಬಂಜಿಡು ದಗ ದಗ ಅಂದ. ಆ? ಬಂಜಿಡು ದಗ ದಗ. ದಗ ಬಗ ಅಂಚ ಅಣ್ಣ ಯಾಂದಾದ ಮಲ್ತೆ ಉಂಟು ಎನ್ನ ಬುಲೈನ ವಾತಾವರಣ ಅಂಚತ್ತೆ ನಮಗೆ. ಆಹಾ. ಆತ. ಅಂದಪ್ಪ. ಅಂಚದು ಬುಲೈನ ವಾತಾವರಣ ಯಾನೊಂಜಿ ಚೂರು ಅಡ್ಡ ಸಾದಿ ಪತ್ತಿಗೆ. ಅಂದಪ್ಪ. ಊರ್ದು ಮಾತ ಸುರು ಸುರುಟು ಮಾತ ಚಿಲ್ಲಾರಿ ಗುಜಿರಿ ಗಿಜಿರಿ ಕಂಡೊಂದಿತ್ತೆ. ಆಹಾ. ಐದು ಬುಕ್ ಅಂತ ಮಲ್ಲ ಮಲ್ಲಕ್ಕೆ ಕೈಬಾಡಿ. ಹಾ. ಆ ಆತ. ಅಂದಂದು. ಓಹೋ. ಐದು ಬುಕ್ಕ ಅಂತ ಮತ್ತ ಈ ಎನ್ನ ಮಾತಿರ್ಲಿಕ್ಕತ್ತ ಬೇರೆ. ಬುಕ್ಕ? ಎನ್ನ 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 ಪೊಂಜಿನಕ್ಲು ಕೈ ತಡೆ. ಪಂಡ. ಪೊಣ್ಣುಲು ಮಾತ ತೂನಗ ಆಪೆತ ಯಾನ್ ಇಪೆತ ಸದಿ ಒಪ್ಪನ ಆಪೆತ ಸದಿ ಎಲ್ಲ ಆಗಿ ಬಲಿಪು. ವಿಷಯ. ಯಾ ಬಂಡ ಎಂಕ್ ಈ ಪೊಣ್ಣುಲು ಬಂಡ ಒಂಜಿ ಬಾರಿ ಮುಟ್ಟ ಬೇರೆ ಐಸ್ಕ ಅಂತದ. ಒಂಜಿ ಪಾತೆರ್ದು ಮಾತ ನಮಕ್ ದಾಲ ಬಾಕಿದವ ನರಮನ್ಯಡ ಮೋಕೆ ಬೋಡು ಮರೆ ಮೋಕೆದ ಮರ್ಲತ್ ನಮ್ಮ ಬುಕ್ಕ. ಎಡ್ಡೆಡು ಪಾತೆರ್ದು ಮಂಗೆ ಆಲ್ತದ ಅಕಲ್ಡೊಂತೆ ದುಡ್ಡು ಅಕಲ್ನ ಬಂಗಾರ ಮಾತ ಪತ್ತೊಂಪುಂಡು ಬುಕ್ಕ ಅಂಚಿಗೆ ತರೆ ಬಾಡಿಯರ್ ಇದ್ದಿ ಅತ ಅಂಚ ಒಂಜಿ ರಡು ಮೂಜಿ ತಿಕ್ಕಡ್ ತಿಕ್ಕದ್ ಪೆಟ್ ಮಾತ ಬಾಡಿಯರು ಅತ ಹಾ ಅಪಗ ಎನ್ನ ವ್ಯವಹಾರ ಒಂಜಿ ಚೂರು ಅಂಚಿ ದರ್ಬರ ಅಂಡತಿ ಅಂಚ ದಯನಂದಿ ಅಂಚಿನ ಬಣ್ಣೊಂದು ಇತ್ತೇನು ಆಹಾ ಐದು ಬುಕ್ಕ ನಮ್ಮ ಐನೇ ಪತ್ತೊಂಬೊಂಡು ಅಪ್ಪನ ಕೆಲವು ಜಾಗದ ಬೇರ ಗಾಡಿದ ಬೇರೆ ಮಾತ ಸುರು ಮಲ್ತೆ ಹಾ. ಸುರು ಮಲ್ತದ ಮಾತ ಅದು ಐಟ್ಲ ಮಾತ ಕೆಲವು ಅಂಚಿತ್ ಇಂಚಿತ್ ಮಾತ ಆಂಡ್ ಹಾ. ಆಯ್ ಬುಕ್ಕ ಈ ಎಂಚಿನ ಅನ್ಪರ್ ಬೇರೆ ಹಾ? ಬೇರೆನ ಜಾಗ ಬೇರೆ ನಲ್ಪೊಂಜಿ ಜಾಗ ಇದ್ದ ಸಕಲ ಅರಿಯದಲ್ಪ ಅಂದು. ಜಾಗಕ್ಕೆ ಮೂಜಿ ಗೀರಾಕಿ ಮಲ್ತದೆ ಹ? ಒಂಜೇ ಜಾಗ ಒಂಜೇ ಜಾಗಕ್ಕೆ ಜಾಗ ಆರ್ ನಾವು ಯಾನ್ ಎನ್ನ ಉಂಡದ ಗಿರಾಕಿ ಮಲ್ತದ ಅಕಲ್ಡ ದುಡ್ಡು ಎತ್ತುದು ಓ ದೇವರೇ ಬೊಕ್ಕ ಅಂಚ ಐಟ್ಲ ರಾಣಿರು ರಾಣಿರು ಸಾಪಗೊರ್ನ ಬುಕ್ಕ ಆರೆಗ್ಲ ಇಂಕ್ಲ ಸಂಬಂಧನೇ ಇದ್ದು ಎಂಕ್ಲ ಜಾಗಗಳ ಸಂಬಂಧ ಅದು. ಅತ ಹಾ, ಎನ್ನ ನಾವು ಅತ. ಬೊಕ್ಕ ತೂಪನೆ ಸುರುಕೆ ಬರ್ತದೆ ಎಂಕ್ ಜಾಗ ಒಂದು ದುಡ್ಡು ಒರಿಯರಂಡ ಅಂದಪ್ಪ. ಜಾಗದ ಮಾತ ತೂ ಒಡ್ಚ ಅವೆ ಅವೆ. ಐನ ತೂ ಒಂದೇ ದುಡ್ಡು ಒರ್ನ ಎನ್ನ ತಪ್ಪ ಎನ್ನ ತಪ್ಪ ಅಂದಪ್ಪ. ಮಂಗೆ ಅಲ್ಪನ ಕ್ಲಿಪ್ಪೇರು ಮಂಗೆ ಅಲ್ಪನ ಆಲೋಚನೆ ಅಲ್ಪೋಡು ಅಂದಪ್ಪ. ಮೊರೆತ್ತು ಕೊರ್ಪೇರು ತಿನ್ಪುನ ಯೋಚನೆ ಅಲ್ಪೋಡು ಚಾಯ ನಡ್ದು ತಿನ್ನೋಲಿ ಬಲ್ಯ ಅಂತ ಸರಿ, ಬೊಕ್ಕ ಅಂಚ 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 ಮತ್ತ ಸುಮಾರು ಅಂಡ್ ವ್ಯವಹಾರ ಮತ್ತ ಆತ ಆತ ಈಡೆ ಮುಟ್ಟೆ ಎತ್ತಿಯ ಬೇರೆ ಹಾ. ನನ್ನ ಅಂಡಲೆ ಅನ್ನೊಂಜಿ ನಿಗಂಟು ಮಲ್ತದೆ ಎಂಚ ಜೀವನೋಡು ಕಡೆಕ್ ಸಯ್ಯರ ಅನ್ನಗಲ್ಲ ಒಂಚೂರು ಪತಿವ್ರತೆ ಹಾಕಂದ್ರೆ ನಿಗಂಟು ಅಪ್ಪ ಮಲ್ತದೆ ಸಯ್ಯರ ಆಂಡಪ್ಪ ಅತ ಅಂಚತ್ತಿ ಕಡೇಕ್ ವಾಯ್ದಾನಗಲ್ಲ ಒಂಚೂರು ಪತಿವ್ರತ ಧರ್ಮೋಡು ನಮ್ಮ ಬದುಕು. ವೃದ್ಧನಾರಿ ಎಡ್ಡೆನ್ನಾಕ್ಲ ಹಾಕ ಅಂದ್. ಅಂದಪ್ಪ ಅಂಚ ಇನಿ ಮುಟ್ಟ ದಯಾನಂದ ಎತ್ತಿನ ಎಲ್ಲೆಡ್ದಕ್ಕ ದಯಾನಂದ ಅಣ್ಣೆ ಅವಡೊಂದು ತೀರ್ಮಾನ ಆಗ್ತದೆ ಹಾ ಏನೊಂಜಿ ಹೊಸ ವ್ಯವಹಾರ ಉಂಟು ಸೇರ್ವರ ಓ ಮರೆ ಓ ಸೇರ್ವರ ಓ ಓಂದು ಪಣ್ಣ ಸಿ ಸೇರ್ವರ ತಿಂಗಳು ಒಂದ್ ಸಾವಿರ ಕಟ್ಟೋಡು ಹಾ ಹಾ ಬೊಕ್ಕದ ತಿಂಗಳು ಕೂಡ ಒಂದ್ ಸಾವಿರ ಕಟ್ಟೋಡು ಹಾ, ಒಂಜಿ ತಿಂಗಳು ಒಂಜಿ ಸಾವಿರ ಒಂದ್ ಸಾವಿರ ಬೊಕ್ಕ ತಿಂಗಳು ಕೂಡ ಒಂದ್ ಸಾವಿರ ರಡ್ಡ ಐಜೆ ಐದು ತಿಂಗ್ ಬೊಕ್ಕ ತಿಂಗಳು ಒಂದ್ ಸಾವಿರ ಮೂಜಾಂಡ್ ಅಂದ್ ವರ್ಷ ತಿಂಗಳು ಒಂಜಿ ಸಾವಿರದಲ್ಲಕೋ ರಡ್ಡು ವರ್ಷ ಕೊರಡು ಹಾ ಕೊರ್ಂಡ ರಡ್ಡು ವರ್ಷ ಕರಿಬು can ಇತ್ತಂಡಿರೆ ಪಿರೋರು ಅಂಚ ಅಂಚಿತ್ತಿನ ಮತ್ತೆ ಅವು ಮಾತ್ರ ಸುಮಾರು ಆಂಡ್ ಮೇರೆ ನಿಂಗೆ ಒವ್ವುಲ ತರಿಕೊ ಜೈಕಿತ್ತ ಎನ್ನೊಂಜಿ ಹೊಸತ್ತೊಂಜಿ ಜಾಹೀರಾತು ಕೊಡ್ತೆ ಒಂಜಿ ಪತ್ರಿಕೆ ಜಾಹೀರಾತು ಕೊಡ್ತೆ ಪಂಡ ನಿಕ್ಲೆ ಏರು ವರ್ಷಕ್ಕೆ 50,000ದಿಂದ 1 ಲಕ್ಷದವರೆಗೆ ದುಡಿಯುವಂತ ಸುವರ್ಣಾವಕಾಶ ಹಾ ನಮ್ಮ ಬೇಳೆ ಅತ ಬರೋಡಿರಿ ಹಾ. ಆಜಿ ತಿಂಗಳು ಬತ್ತ ನಮ್ಮ ಒಟ್ಟಿಗೆ ಒಂಜಿ ಜವನಿ ಬೇಲೆ ಮಲ್ತೇನ ಅಲ್ಲವೇ ಒಬ್ಬ ಆಜಿ ತಿಂಗಳು ಮೇಲು ವಿಚಾರಕ್ಕೆ ಮಲ್ತು ಬಿಡ್ಪುಣ ನಮ್ಮ 2 ಲಕ್ಷ ಸಂಬಳದ ಆಡೆ ಮುಟ್ಟ ನಿಕ್ಕು ಜನಕ್ಲು ಪೂರ ಆತು. ಆ ಅಂಚೊತ್ತು ಎಂಚಿನ ಬೈತೇರೆ 25 30 ಜನ ಬತ್ತದ ಆಂಡ ಅಲ್ಪ ಕೋಣೆಡ್ ಬಿಡ್ತೆ ಹಾಕ್ಲಿ ಮತ್ತೆ ಒಂತೇರೆ ಅವಸ್ಥೆ ಅಂದಪ್ಪ. ಎಲ್ಲ ತೆಲ್ಲಂಜಿ ದುಃಖ ಬೇಲೆ ಸುರು ಮಲ್ಲ ಬೇಲೆ ಅತ ಆ, ಮಲ್ಲ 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 ಬೇಲೆ ಬಾರಿ ಮಲ್ಲ ಬೇಲೆ. ಬಾಲಿ ಮಲ್ಲ ಬೇಲೆ ಬೇರೆ ಐಟ್ ಎನ್ನ ಇಂಚ ಉದ್ದೇಶ ಮಂಡ ಎಂಕಿತ್ತ ತುಳಿ ಆ ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಹಾ ಎಂತ 1,000 ದಿನಟ್ಟು ಸಂಪಾದನೆ ಅಂಡ ಐಟ್ ಎಂಕೊಂಜಿ ಇರ್ನುತ್ತ ತಾತ್ ಮಾತ್ರಿ ಹಾ. ಎಣ್ಮಣೂತು ಪಟ್ಟದ ಪೋಪುಂಡು ಮಾತೆರೆ ಅವಡಪ್ಪ ಬಾರಿ ಎಡ್ಡೆ ಅವು ಅಂಚ. ದುಂಬು ಮಲ್ತನ ಪೂರ ನೆಟ್ಟು ಕಲೆ ಉಂಟು ಅಂದಣ್ಣ ಪಾಪನೇ ಮಲ್ತೊಂದು ಪೋಂಡ ಕಡೆ ಕನಕ ದಾಯ್ತೆ ಕಾವು ಅಂದ, ಅಂದ. ಐಕಂಚ ಮಲ್ಪುನ ಬೊಚ್ಚಂದ ಮಲ್ಪುನ ಸುರುಟಂತೆ ಬೊಕ್ಕ ದೇವರಿಗೆ ಒಂಜಿ ಬಂಗಾರದ ಕಿರೀಟ ಹೊರ್ಪು ನಾಡೆ ಮಾತ ಹೋಪುಂಡು ಅಂಚ ಅಂಚತ್ತೆ ಪಿದಾರ್ದೆ ಮತ್ತ ಜಾಹೀರಾತು ಕೊರ್ಪೆ ಇರ್ನೆಲ್ಲ ಗುರ್ತದಾಕಲು ಮತ್ತೆ ಇರ್ಲಿತ್ತೇನೆ ಬನ್ನಿ ಅವೇ ಅವು. ಅವೇ ಸರಿ. ಇಲ್ಲೇ ಮತ್ತೆ ಈ ಜವನಿಯನ್ನು ಮತ್ತೆ ಕಡಪುಡ ಕಡಪುಡ್ಲಿ ಇರ್ ಮತ್ತೆ ಐನೇ ಬಿಟ್ಟೊಂದು ಗುದ್ದೊಂದು ಕುಲ್ಲೋಡ್ ಚೇ ಸಮಯ ಗುದ್ವಾರಿ ಕೈ ಸಮತನ ಸಮಯ ಗುದ್ವಾರಿ ಗಂಟೆ ಬೇನೆ ಲಕ್ಕನ ಓಳ್ ಗುದ್ವಾರಿ ಈಗ ಬಲೆ ನಮ್ಮ ಬೇಲೆ ಅಡ್ಡಂಡು ಆಯನ ಅವೇ ಗುದ್ದುನ ಸರಿಯ ಅವರು ಕಡಪುಡು ಅಣ್ಣಾರೆ ಇರ್ ಬರ್ಬಾರ ನಮ್ಮ ಇರ ಕೈ ಬೇಡದ ಬಲೆ ಆಜಿ ತಿಂಗಳು ಇರ್ ಮೇಲು ವಿಚಾರಕ್ಕೆ ಕಾಲು ಕುಳ್ಳು ತಿನ್ನಿಯಾರೆ ಕುಳ್ಳುದೇ ತಿನ್ನಿಯಾರೆ ಹೆಚ್ಚಿನ ಮರ ಕೈ ಕಾಲು ಒಲಿಪೋಣ ಕೈಕಾಲು ಕೊಲಿಪುನಟ್ಟು ಒಂದೇ ದುಡ್ಡು ಬರೋದೇ ಕುಳ್ಳು ನಡಿಗೆ ವರ್ಷ ಏರ್ಲೈತೆ ನಮ್ಮಲ್ಲೇ ಬೇರೆ ಇರ್ ಮತ್ತೆ ಬರ್ಪುಣ ಬೆಳೆ ಇರ್ ಬರ್ಪುಣ ಮಾತ್ರ ಇನ್ನೇನ್ ಮತ್ತೆ ಎತ್ತದ್ ಬರುಡು ಇದನ್ನು ಎತ್ತೊಂದು ಬರುಡು ಒಂಜಿ ಅವು ನಾಲ್ಕು ಜನ ತುಣ ಖುಷಿ ಆವಡು ಅವೇ ಆಜಿ ತಿಂಗಳು ಮೇಲು ವಿಚಾರಕ್ಕೆ 50,000 1 ಲಕ್ಷ ಮುಟ್ಟ ಬೆನ್ಪುಣ ಸುವರ್ಣಾವಕಾಶ ಆಜಿ ತಿಂಗಳು ಸಂಬಳ ಇಜ್ಜಾ? ಆಜಿ ತಿಂಗಳು ಐದು ತಿಂಗಳು ಸಂಬಳ ಉಂಟು ಆಜಿ ತಿಂಗಳು ಇಚ್ಚಿಚ್ಚಿ ಸುರುತ ತಿಂಗಳು ಇಜ್ಜಾ ನೂತಾಜಿ ತಿಂಗಳು ಎಂಚ ಬಂಡ ಅವು ಐಕ್ ಮಾತ ವ್ಯವಸ್ಥೆ ಉಂಡು ಹಾ. ಐಕ್ ಎಂಚಿನ ಮಂಡ ಅವು ಅಂಕ ಮಾತ ಕೊರಿಯರ್ ಉಂಡು ಅತ ಆಯನ ಮಿತ್ತ ಆಯನ ಉಂಡತೆ ಅಕ್ಕಲ ಅಕ್ಕಲನ ಪ್ರತಿಭೆದ ಮಿತ್ತು ಪೋಪುನು ಅವನ್ ಅಂಚ ಬೇನೋಡ ಅತ ಬೇನೋಡ ಗೊತ್ತಾಪುನ ಬೇನಂದ್ರೆ ఒక ಸುರುಟೆ ಸಂಬಳ ಅವ್ರನ್ನ ಸುರುಕು ತರಬೇತಿ ಆಜಿ ತಿಂಗಳು ತರಬೇತಿ ತರಬೇತಿ ಸಂಬಳದ್ದಿ ಆಂಡಲ ಬತ್ತೆ ಮಂಡದ ಕೊರ್ಪೆ ಬತ್ತೆ ಮಾತ ಕೊರಿಯರ್ ಉಂಡು ಹಾ. ಅಂಚ ಆಜಿ ತಿಂಗಳು ತರಬೇತಿ ಇದ್ದಿ ಆಜಿ ತಿಂಗಳು ಲಕ್ಷ ತಿಕುಜಿ ಹಾ ಬತ್ತೆ ಉಂತು ಬತ್ತೆ ಉಂತು ಬತ್ತೆ ದಲತ್ತಿ ಬತ್ತೆ ನನ್ನದು ಬೇತೆ ಕೊರ್ಪು ಅಂಚ ಬರ್ಪೆ ಅಂಚ, ಅವು. ನನಗಾಡು ಕಲ್ತಾಂಡು ಬೇಲಂಜಿ ತುಂಬುದಗೇನ ಸಾರಂಜಿ ಅಂಗುಳ್ಡು ನಿಲುತಂಡು ದೂರುಗು ಪಯಣ ನನಗಾಡು ಕಲ್ತಾಂಡು ಬೇಲಂಜಿ ತುಂಬುದಗೇನ ಸಾರಂಜಿ ಅಂಗುಳ್ಡು ನಿಲುತಂಡು ದೂರುಗು ಪಯಣ ನನಗಾಡು ಕಲ್ತಾಂಡು ಬೇಲಂಜಿ ತುಂಬುದಗೇನ ಸಾರಂಜಿ ಅಂಗುಳ್ಡು ನಿಲುತಾಂಡು ದೂರುಗು ಪಯಣ. ನನ ನಾನಾಂಡ್ ದಾಲಜಿ ಕಲ್ತದಾಂಡ್. ಕಲ್ತದಾಂಡ್. ಒಂಜಿ ಮಂಡೆ ವೆಚ್ಚ ಮುಗೀಡು ಮಾರ್ಯಾರೆ. ಯಾನ್ ಏರ್ ಪಣಿಗೆ? ಈ ಅರಿಸೆತ. ಹರಿಸೆ. ಹಾ. ವಾರಿಸೆ. ಈ ಒಲ್ಪದ ಅರಿಸೆ? ಬದನಾಜೆ. ಬಸನಾಜೆ, ಪುತ್ತೂರು. ಆ ಕೆಮ್ಮಾಯ ಅರಿಸೆ ಈ. ಯಾನು ನೂಜಿ ಬಾಲ್ತಿಲ್ಲ ತೌತೆ ಕಂಡ ಗಿರೀಶೆ. ಆ. ನಮ್ಮ ಒಟ್ಟುಗು ತೌತೆ ವಸತಿ ಗಂಡು, ತೌತೆ ಗಂಡು. ಕಂಡಕ್ಕಿ. ತೌತೆ ಕಂಡು ಅತ್ತೆ. ಅವು ಅಕಲ ಗುತ್ತದ ಬುದಾರ್ ತೌತ ಕಂಡ. ಎಂಗಲ ಕಂಡೋಡು. ತಾಯ ಮಾರೆ ಅಂಚ ಮನ್ಪಾರ ಕ್ಲೀಪ್ ಅನೊಡ್ಚುಂಡು ಗೊತ್ತು. They ಒಂಜಿ ಪುಳ್ಳೆ ತೌತೆನೆ ಮಲ್ತೋಯ್ತನ ಕಂಡ ಇತ್ತು ಎಂಗಲ್ಡ. ಆ, ಮಾತ ಮಾತ ಗುತ್ತುಲ ಬುದಾರು ಸರಿ ಪುಣು ಮನಿಯಾರ. ಅಂಚ. ಕೆಲವು ಎತ್ವಾ ಸೊಲಿಪುಣ, ಆ ಎತ್ವಾ ಸೊಲಿ ಇತ್ತಂಡತ್ತೆ ತುಳುನಾಡು ಮಾತಲ್ಲ ಗೊತ್ತಾಪುನಿ. ಅಂದ ಅಂದ ಅಂದ. ವಿಜಿನ ಗೊತ್ತಾಪುಣ ಏರೆಗಾರ. ಅವೇ. ಆ ಪಾಪ ತೌತ ಕಂಡಾಡು ಪುಟ್ಟುದು ನಾವುಲ ಅಂಚಿನವೇ ಆಯ್ನೆಟ್ಟ ಅಂಡು ಅಂದ. ಬೊಕ್ಕ. ಅಂಚ ಬಂಡ. ಅಂಚಿನ ವ್ಯಾಯ್ನೆಟ್. ಅಂಚಿನ ಬಂಡ ತುಲ ತೌತೆಡ್ಲ ಒಂಜಿ ಇಂಚಿನ ಮುತ್ತುದ ಲೆಕ್ಕಂತ ಒಂಜಿ ಪುಟ್ಟುಜ. ಎಂಗಳು ರಡ್ಡು ಜನ. ಗರ್ಬೀಜ. ಆ, ಗರ್ಭಿಜ. ಎಂಗ್ಲ ವಸತಿ ಶಾಲೆಟ್ ಕಲ್ತನಿ. ಕಲ್ತನಿ. 82 ಜೋಕುಲಿತ್ತ ಎಂಗ್ಲ. ವಸಂತಿನ. ವಸಂತಿನ ಶಾಲೆ. ವಸಂತಿನ ಶಾಲೆ. ವಸಂತಿ ಶಾಲೆ ಬಂಡತ್ತು, ವಸತಿ ಶಾಲೆ ಬಂಡ. ವಸತಿ ಶಾಲೆ. ಎಂಗ್ಲೆಗ್ ಹಲ್ಲಿಡ್ದು ಬರಿಯರ ಪೇಟೆಗೆ ದೂರ ಆಪುಂಡು. ದೂರ ಆಪುಂಡು. I ಕಲ್ಪನೆ ಉಂತೇರ ವ್ಯವಸ್ಥೆ. ಎನ್ನ ಕೆಮ್ಮ ಇಡು ಬಾರಿ ಉಲಾಯಿ. ಆತ. ಹಾ, ಬಾರಿ ಉಲಾಯಿ. ನಾವು ನೂಜಿ ಬಾಲ್ತಿಲಟ್ಟು ಕಂಡವಟ್ಟೆ ಉಲೈಬು. ಉಲಾಯಿ ಉಲಾಯಿ. ಅಂದ. ಅವು ಸುದೆ ಬರಿಲ್ಲ ಮತ್ತ ಮರಿಯಲ್ಟ್ ಬಾರಿ ಉಪದ್ರ. ಅಂಚ ಎಂಕಲ್ನ ರಡ್ಜಂತ ಅಮ್ಮೇರು. ಬೇತೆ ಬೇತೆ. ಅಮ್ಮೇರ್ನಕುಲು. ಆ, ಆಮೇಲೆ. ಇಡೀ ವಸತಿ ಶಾಲೆ ಬಾರ್ದು ಎಂಕ್ಲೇನ್ ಕಲ್ಪಾಯರು. ಅಂದ. 82 ಜೋಕುಲೇಟ್ ಎಂಕ್ ಬಾರಿ ಆತ್ಮೀಯ ಮಂಡಂಬಿ. ಯಾನೆ. ಹಾ ಹಾ ಹಾ. ಎಲ್ಲಂಬಿಲ ಕಲ್ತದ ಎಂಕಲು ಕಿರೋ ಕೆಲವು ಎಂಕಲು ಅಲ್ಪ ಗುರುಮಾಟ ಟಿಪ್ಪಣ ಪುರ ಕೆಲವು ಮಾಡ್ತಾನ. ನಿಕ ಪ್ರತಿಭಾ ದಾಯಿ ಜೋರ್ ಮಲ್ತದೆ. ಏರಿ? ಪ್ರತಿಭಾ. ಪ್ರತಿಮಾ. ಅವು ಗೊತ್ತಿಲ್ಲ, ಕಿಸೆ ಗೊತ್ತಿಲ್ಲ. ಅಯ್ಯಡ್ ಮಾರೆ ಕಾಕಾಜಿ ಬರುತ್ತೆ ರಾತಿ. ಏನಟ ಮೇಲೆ ಭಾನುಮತಿ ಮಂಡಲ್. ಏರಿ? ಬಾಸುಮತಿ. ಭಾನುಮತಿ. ಬಾಸುಮತಿ. ಬಾಸುಮತಿ. ಹೂ ಪ್ರಸಂಗ. ಭಾನುಮತಿ. ಭಾನುಮತಿ. ಹಾ, ಅಲ್ಲಿ ಮಂಡಲ್ ಭಾನುಮತಿ ಬಂಡ, ಪುರಾಣದ ಭಾನುಮತಿ ಅಂತ. ಮುಖ. ಎಂಗ್ಲ ಒಟ್ಟು ಕಲ್ತೋಯ್ತಲ್ಲ. ಎಂಕಲು ಪ್ರವಾಸ ಹೋಯಿನ್. ಹಾ? ಪ್ರವಾಸ. ಅಂದ. ಹಾ, ಬಿರ್ಮಲ ಗುಡ್ಡೆ. ಬಿರುಮಲ್ ಗುಡ್ಡೆ ಪ್ರವಾಸ ನಡ್ತದ ಬೇರೆ ಸಾಕನ. ಅವನ್ನ ಅಲ್ಪ ಕಲ್ಪನ ಅಲ್ಪ ಪ್ರವಾಸ ಹೋಯಿನ್. ಮತ್ತೆ ಹೋಯ್ನಿ ಜೋಕುಲು. ಪ್ರವಾಸ ಹೋಣಗ ಬಿ ಕಲ್ವಿ ಪೊರ್ಲು ಕಾಲಿವಾರ್ತ. ಬರ್ಲಂದೆ ಅವು ಮತ್ತೆ ಬಂಡ್ರಲ್ಲಿ ಅವು. ಕಾಲಿವಾರ್ದ ಬ್ಯಾಗ ಸೊಯ ಇಜ್ಜನ್ನಪ್ಪಗು. ಅದ. ಬೊಕ್ಕ ತಾರೆಕ್ಕೆ ಲಿಂಬೆ ಹುಲಿ ಪೂರ ವಾರ್ದು, ಬೊಕ್ಕ ಒಂಜಿ ಮಣ್ಣದ ಕರತಲ ವಾರ್ದು ಮೇಲ್ಡಿಂಚ ತಿಪ್ಪಿಡ್ ಗರ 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 ಗರ. ಇಚ್ಚಿರೆ ಕೋರಿದ ಗಿನ್ನಿಯಾಗಿ. ಗರ ಗರ ಪೆರ ಎಂತನೆ ಪೆಟ್ಟ ಇನ್ನ ಗಿಡಿ ಉಡ ಇನ್ನ ಕೊಡ್ದ ಇದ್ದಿ ಬಿಡ್ತಾನೆ. ಅವು ಕಲಿವಾರ್ದ ನಿಕವರ. ಅವು ತರೆದಿರ್ಗಿನಿ ಗರ ಗರ ಆಯ್ನ ಎಂಕ್. ಆ ನಿಮ್ ಬ್ಯಾಗ್ ಗರ ಗರ ಆಯ್ತು ಅಪಗ ಪೂರ ಬಾರಿ ಅಂಕಲ್ ನನ್ನ ಜೋಕ್ಲಾಟಿಗಡೆ ಪೂರ. ಅಂಚ ಪೂರ ಆಂಡ್ ಅಂದು ಮಾರಾಯ ಇತ್ತ ಕಲ್ತದ ಆಂಡ್ ಕಲ್ತದಾದ ನನದಾನೆ. 92%. ಶೇಖರಗ? ಇಂಬೆ ಮಾತ್ರ. ಅಂಕ ಶೇಖರ ಗತಿ 92% ಅಂಕ. ಅವು ನಿಕ್ಕ ಮಾತ್ರ ಅತ್ತ ಮಾರೆ, ಎಂಕ್ 92 ಉಂಡು, ಎಂಕ್ ತೊಂಬತ್ತಿಜ್ಜಿ ಎರಡು ಉಂಡು. ಅವು ಮಲ್ಲೆ ಮಾತ ಅಂಕೋಟೆ ಆಪುಂಡು. ಆತಿ. ಹೋಗತ್ತೆ. ಕೆಲವು ನಮಕ್ ಕೆಲವು ಬದುಕರ ನಮಕ್ ಈ ಪ್ರಪಂಚ ಜ್ಞಾನ ಲೋಕಜ್ಞಾನ ಬೋಡಾಯಿ. ಅಲ್ಲ. ಸಾಮಾನ್ಯ ಜ್ಞಾನ. ಹಾ. ಈ ಸಾಮಾನ್ಯ ಪಕ್ಕಡೆ ಜ್ಞಾನ ಉಂಡು. ಈ ಅಂಕಲ್ ನಲ್ಪೋರಿ ಅಂಕದೆ ತೊಂದು ಏನ 95 ಅಂಕದೆ ತೊಂದೆ ಇತ್ತೆ ಸಂಕದ ಬೇಲೆ ಆಲ್ತೊಂದು. ಆತ. ಪೂರ ಕಲ್ತದೆ ಅಪ್ಪನ. ಪೂರ ಕಲ್ತದ್ದು ನಮ್ಮ ಮಿತುವಪ್ಪ ಅಂದ್ ಫಣಿಯಾರ ಆಪುಜಿ. 95. 95 ಅಂಕ. ಹಾ. ಆಗ ಓಲ್ಲ ಬೇಲೆ ಅಂದ ಇತ್ತೆ ಸಂಕದ ಬೇಲೆ. ಅಂಚ. ವಯಸ್ಸೊಡ್ನ ನಾನು ಕಾಸು ಮಲ್ದಿ. ಅಂದ ಅಂದ. ವಯಸ್ಸೊದ್ದು ಏರೇನು ಕೊಣತು ಬೆಂಕಪದ ಕಾಸು ಮಲ್ದಿ. ಈರೇಗ ಒಂಜಿ ವಿಷಯ ನೋಡ. ಅವ್ವ. ಇತ್ತ ತುಳುನಾಡು ಮಲ್ಲ ಮಲ್ಲ ಅಣ್ಣನ ಅಕಲು ಏರುಲ್ಲೇರು. ಏರುಲ್ಲೇರು. ಅಕಲು ಬರ್ಕತ್ ಏರ್ಲ ಸಾಲೆ ಪೋತಿಜೆ. ಸತ್ಯ. ಅಂದ್ಲೆ. ಓಯ್. ಜಾಗ್ರತೆ ಮಾರೆ. ಒಕ್ಕಡೆ ಒಂದು. ಏರ್ ಬನ್ನಿ ಪಂಡ ವಿದ್ಯೆಡೆ ಪೂರ ಸಾಧನೆ ಮಲ್ಪರ ಆಪುಜಿ ಇಂದು. ಬುದ್ಧಿವಂತಿಕೆ. ಹಾ, ಮಂದ ಖರ್ಚಿಡು. ಅವೇ ಅವೇ. ಎಂಚೆಂಚಿನ ಸಾಧನೆ ಮಲ್ತನಕಲು ಬೋಡು. ಬುಗ. ಬಕ್ಕ ಅಂಚನೆ ಎಂಕುಲ್ಲೊಂಜಿ ಸಾಧನೆ ಮಲ್ಪೋಡು. ಗಿರಿ ಇದು ದಲ ಬೇಲೆ ಇತ್ತು ಪಣ್ಣು ಮಾರೆ ಒಲ್ಲಲ್ಲಿ ಪೋಯ್ ಬೊಕ್ಕಡೆ ನಮ್ಮೇರು ಕಲ್ಲು ಬೊಕಾಡ ಕಂಡು ಕೊರಬು ತೋಟ ಕೊರಬು ಆಡೆ ಕೊರ ಎಂಕ ಬೆಚ್ಚಾಪುನಿ. ಬೇಲೆ ನಿಕ್ ಅವ್ವ. ಯಾನ ಗಿರಿಸೆ ಇಂಬಿಯಾರಿ. ಮುಖ ಗಿರಿ ಬಂಡ. ಓ ಹರಿ ಹರಿಗಿರಿ ಇಂದೆ. ಹರಿಗಿರಿ. ಹರಿ ಹರಿ. ಹರಿ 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 ಅತ್ಯ ಅವು ಹರಿಗಿರಿ ಇಂದೆಗ್ಲ ಭಯಂಕರ. ಆಂಡೆ. ಹಾ. ಅಂಚ ಅಂಬ್ಯಾಗ ಅಮ್ಮೆ ಒಂಜಿ ಇಪ್ಪುಣ ಆರ್ ಅಮ್ಮೆ ಒಂಜಿ ಇಪ್ಪುಣ. ಮುಖ ನಿಕ್. ಎಂಕಲ ಅಮ್ಮೆ ಒಂಜಿ. ಇಚ್ಚಿಲ. ಅಂಚತ್ತಿ ಆಗ ಅಮ್ಮೇರು ಒರಿಯೇ ಪುಣಿ. ಒರಿಯೇ ಪುಣ. ಆ ಎಂಕ ಅಂಚನ. ಹಾ. ಎಂಕ ಪಲಿ ತಂಗಾಡಿ ಪಲಾಯೆ ಮೆಗ್ಗಿ ಪೂರ ಒಲ್ಲೇರು. ಹಾ. ಪೂರ ಇತ್ತಲ್ಲ ಕಾಂಡೆ ಲಕ್ಕದ ಒಂಜಿ ಮೋನೆ ದೆಕ್ಕದ ಕುಲ್ಲರ ಗೊತ್ತಿಜ್ಜಿ. ಹಾ. ಮಾತೆರ್ನಾಲ ಸುಪ್ರಭಾತ ಸುರುವಿ. ಇಂಚಗೆ. ಆತ ನೆರ್ಪುಣ್ಣೆ ನಿಕ್ ಬೆನಿಯರ ಸನ್ನಿ ನಿಕ್. ಅಂದು. ಪಡರಿ ಊರು ಬಾ ಕಂಬ್ಲ ಬೋಪ ಕೊರದಾಟ ಬೋಪ ಅವು ನಮ್ಮ ಒಂಜಿ ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಅತ್ತ. ವಿಷಯ ಅಂದು. ಬೊಕ ಮಾತೆರ್ಲ ಇನ್ನ ಒಂಜಿ ದೂಷಣೆನೆ ಮಲ್ತೊಂದು ದೂರ ಮಲ್ತೊಂದು ಬೋಂಡ ಏರೈನು ಒರಿ ಪುಣಿ. ಅಣ್ಣ. ಈ ಪದವಿ ಕಲ್ತದು ಸಾಂಸ್ಕೃತಿಕ ಕಲೆ ನಮ್ಮ ಇಂಚಿನ ಜಾನಪದ ಕಲೆ ಅಂತ ಪೋಂದಿ ಇತ್ತಂಡ ಇಲ್ಲ ನೆರಂದೆ ಕುಳ್ಳು ಬೇರ ಬೊಕ? I ನಮ್ಕ್ ನಮ್ಮ ಕಲ್ತದ ಐಕ ನಮ್ಮ ಕಾರ್ ನುಂತೋಡು ನಮ್ಮ ಇತ್ತೆ ಇತ್ತೆ ಬೊಕೆ ನಿನ್ನ ಕಾರ್ ಉಂಟುದ ಚತ್ತು ಮಾರೆ ಬೊಕ? ಇತ್ತೆ ಎನ್ನ ಅಮ್ಮೇಲೆ ಬೂಡ್ತಿನ ತುಂಡು ಉಂಡು. ಯಾನೊಂಜಿ ನೂದುಗೆ ಎನ್ನಗಲ ಏತು ಗಲಾಟೆ ಅಲ್ಪಿರೋದು ಬೊಕ ಆ ಹೌದೇ ದೆಕ್ಕದ ಯಾತ್ ಅದು ನಮೂನಿ ಉಂಟು ನಂಗೆ ಬೋಡ್ಲೆ ಖರ್ಚು ಅಲ್ಪಿರ ಅಂದ್ ಆ ಜನತ್ರ ಪೂರ ಪರಂದದ ಮಾರ್ರೆ ಗಡ್ಡ ಮೀಸೆ ಪೂರ ಪರಂದದ ನೊರೆಕ್ಕೈ ಪೂಜಿಲೆ ಕದೋಜು ಆ ಜನ ಕೂಡ ಐತ ನಡುಟು ನೆರ್ಪುಣ ಮಾರ್ರೆ ಎಂಚ ನೆರ್ಪುಣ ಆ ಬಡ ಸೈ ಅಡಿತ ಯಾಳ್ ಒಂಜಿ ನಿಗಂಟು ಮಲ್ದ ಮಾರ ಅದೇ. ನಮ್ಮ ನನ್ನ ಊರುಡು ಬೆಂದದು ಪ್ರಯೋಜನ ಊರುಡತ್ತು ಮಾರೆ ನಮ್ಮೊಟ್ಟಿಗೂ ಆಯೆ ಆ ದೆಟ್ಟು ಮೂಂಜಿ ಸರ್ತಿ ಒಂಜೇ ತರಗತಿದ ಕುಳ್ನೆ ಒಣ್ಣಪ್ಪೆ ಆಯತೆ ಮೂಲಿಗೆ ಒಲ ದೂರದ ಊರುಡುಲ್ಲೆಗೆ ಸಂಬಳ ಓಳು ಮೂಲು ದಾಚ ಸಂಬಳ ಬೊಕ್ಕ ಊರುಡು ಸಂಬಳರ್ಲ ಇಂಜಿನ ಗೊತ್ತುಂಡಿ ಪರ ಊರುಡೆ ಬೆನೋಡು ದಾಯ ಗೊತ್ತುಂಡಿ ಪರ ಊರುದು ಬನ್ನಗಣೆ ಒಂಜಿ ಮರ್ಯಾದೆ ಉಂಡು ಇತ್ತುಲೇ ಎನ್ನ ಮಾಮು ಪುರ ಆಮೆ ಇಟ್ಟು ಮಹಾರಾಷ್ಟ್ರ ಅಡಿಪುನಿ 6 ವರ್ಷ ಗೊರ ಬನ್ನಗ ವಾ ಒಂಜಿ ಎಂಚಿನೆ ಕೊನಾರ್ಪಣ ಅವ್ವೆ ಮೂಲ್ ತಿಕ್ಕಿನೇನೆ ಈತೊದ್ದದ ಜಪ್ಪುನ ಅದೇ ತೊನ್ನು ಅಂಡ ಐಕೊಂಜಿ ಬಿಲೆ ಅಂಚ ಅಂಕಲ್ ಐತೆ ನಿಗಂಟು ಮಲ್ದು ಅಂದಮ್ಮೆ ಕೋಡೆ ಎನ್ನವರಿ ಇಂಬಿ ಪಂಡೆ ಎನ್ನ ಇಲ್ಲದ ಬರಿತೆ ಅವು ಇಂಜಿನ ಇನಿ ದಿನಪತ್ರಿಕೆ ಒಂಜಿ ಜಾಹೀರಾತು ವೈದ್ಯನಿಗೆ ತಾಯ್ತೆಗೆ ದಾಳೆ ಬೇಲೆ ಉಂಡಿಗೆನಾ? ಬೇಲೆ ಉಂಡಿಗೆ ಬೇಲೆ ದಾಲ ಬಂಗಜ್ಜಿಗೆ ಬಂಗಜ್ಜಿಗೆ ಪೋಯಿ ಕೂಡ್ಲೆ ಆಯ್ಕೆ ಮಲ್ಪರಿಗೆ ಆಯ್ಕೆ ಮಲ್ತದ ಆಜಿ ತಿಂಗಳು ತರಬೇತಿ ನಮ್ಮನ್ನು ಸುರುಗು ಸಂದರ್ಶನ ಮಾಡ್ತದೆ ಹಾ. ಐದು ತರಬೇತಿ ತರಬೇತಿ ಆಜಿ ತಿಂಗಳು ತರಬೇತಿ ಒಕ್ಕಡೆ ಬಿಡು ಪೂಜಾರಿ ಒಕ್ಕ? ಅಕ್ಕಲ್ನಾನೆ ವಸತಿ ಹಾ ಉಂತಿರುವುದಾಗಲಿ ಉಂತರ ಪೂರ ಅಕ್ಕಲ್ನಾನೆ ವ್ಯವಸ್ಥೆ ಅಂಡ ಒಣಸಲ ಅಕ್ಕಲ್ನಾನೆ ಅಂದ ಒಣಸ ಅತ್ತಂದ ತರಬೇತಿ ದಪಕ ಬತ್ತೆ ಉಂಡಿಗೆ ಹಾ ಏರು ಬತ್ತಿ ಹಾ? ಏರು ಬತ್ತಿ ನಿನ್ನ ಹಿರಿಯ ಬತ್ತಿ ಬೊಕ ಬತ್ತೆ ಉಂಟು ಬತ್ತೆ ಅಂದ್ ಮಂಡ ಬತ್ತೆ ಆ, ಬತ್ತೆ, ಬತ್ತೆ ಬತ್ತೆ. ಹಾ. ಕೊರ್ಪೇರಿಗೆ ಅವ್ವಾಂಡ ಅವ್ವಾಂಡ ಆಜಿ ತಿಂಗಳು ಇಜ್ಜಿ ಮಾತೆರೆಗಳ ಆಜಿ ತಿಂಗಳು ಪೋಪುಜಿ ಕೆಲವು ದಕ್ಲೆ ಮೂಜೆ ತಿಂಗಳು ದಾಪುನ್ಗೆ ಆ ಮೂಜಿ ತಿಂಗಳುಲ ನಮ್ಮ ಅಡೆಗೆ ಮಿತ್ತು ಅಲ್ಬಾರ್ದು ಮೇಲ್ವಿಚಾರಕ್ಕೆ ಓ ನಂಗೆ ಮಲ್ಲ ಪದವಿ ಮಲ್ಲ ಪದವಿ ಮೇಲ್ವಿಚಾರಕ್ಕೆ ಅಂಡ ಒಂಜಿ ಎಡ್ಡೆತ್ತ ಮಾರ ಅವಾಣಿ ಯಂತ್ರ ಆ ಅವಾಣಿ ಯಂತ್ರಕ್ಕ ಒಂಜಿ ಕೋಣೆ ದೊಲಾಯಿ ಕುಲೋಂದು ಖಾಲಿ ಬತ್ತನಕ್ಲಿ ಪೂರ ಆ ಆ ಹ್ಮ್. ಆ ಹ್ಮ್, ಹ್ಮ್. ಏಟೋಜಿ ಬಾರಿ ಸುಖಾತ ಬೊಕ್ಕ ನಮಕ್ಕೆ ಒಂಜಿ ಎದುರು ಒಂಜಿ ನಮ್ಮರ್ದು ಬೊಕ್ಕ ಪೂರ ಪಾತೆರ್ರ ಪೂರ ಪೊನ್ನುಲು ಇದೇ ಕಾಲ್ವೆ ಅಲ್ಚನ ಮೇಲೆ ಅಂಟು ಬಕ್ಕ ಜೋಡ್ತೆ ಅಚ್ಚಿನ ಒಡ್ಡ ಅವು ಏನ್ ತೂತೆವು ಸುಮಾರು ಕೊಡ್ಡು ತೂತೆ ಒಂದೆಟ್ಟು ಪೂರ ಇಟ್ಟಿ ನಮ್ಮ ಒಂದೆಟ್ಟು ಆಟೋಡು ಪೂರ ಪಣ ಪಣ ಲ್ಯಾಕ್ ಆಫ್ಲವು ಅಂಚ ಇದ ಪೋಪುಡು ನನ್ನ ಪಣು ನಂದು ಮಾರೆ ಯಾನ್ ಎನ್ನ ಅಮ್ಮೇರು ತೊಂಜಿರ್ ಮಾರೆ ಅರಡೇರು ಬಾತೇರು ನಿನ್ನ ಅಮ್ಮನ ಯಾನ್ ಪಾತಾರ ಬೇ ಯಾನ್ ಬರ್ಬಿಯಾ ನಮ್ಮ ಇಂಚಲಿ ಇತ್ತನೆ ಒಟ್ಟಿಗೆ ಇತ್ತಡ ಹಾ. ನಾನೈತೆ ಉದ್ಯೋಗಗಳ ಒಟ್ಟಿಗೆ ಇತ್ತಡ ಹಾ. ಇದು ಓರೋ ಒಂಜೊಂಜಿ ಎರಡು ತಿಂಗಳು ಕರೀತಿ ಎಂಕು ಬರೆಯರಾಜಿಲ್ಲ ಹಾ. ಯಾನ್ ನಿಂದ ಕಡಪುಡ ಯಾನ್ ನಮ್ಮ ಬತ್ತಲ ಕೊರ್ರೆ ಇತ್ತಡ ಅಂದ ಅಂದ ಅವಲಂದು ಒಂಜಿ ಬೊಕ ಊರುಡು ಎಂಚಿನ ಮಲ್ಪರಾಪುನ ಮಾರೆ ಈ ಊರ್ದಾಕುಲು ನಮ್ಮನ ಪಡಾರಿಲು ಪಡಾರಿ ಬೂರ್ನಾಕುಲೊಂದು ನಮ್ಮನ ಒಂಜಿ ಚಲ್ಲ ಮಲ್ತದ ಆತನು ಮಲ್ಪೆರ ಊರುಡು ಬೇಲೆ ತಿಕ್ಕು ಸಂಬಳ ಒಂಜಿ 405 ತಿಕ್ಕು ತಿಕ್ಕು. ಮರ್ಯಾದಿಂದ ಮರ್ಯಾದಿಂದ. ಮೊಗುಲಾನಿದಾಲೆದ್ದೆ ಅಲ್ಪ ವಸತಿ ನಿಲಯಡ್ ಕಲ್ತರಾಗೆ ಅಲ್ಪ ಕಲ್ತರಾಗೆ ಇತ್ತೆ ಬೋ ಮೂಳು ಬಲಿ ಬರೋದುಲ್ಲ ಸಂಬಳ ಒಡೆಯಾರು ನೋಡಿ ಮತ್ತೆ ಯಾವಂದಪ್ಪ ಯಾವುದೇ ಬೊಲ್ಪುಗು ಇಲ್ಲಡೆ ಪೋಯಾರಂಡ್ ಬಯ್ಯಾಗ ಬರಿಯಾರಂಡ್ ನಡುಟ್ಟು ಸಾದಿ ಖರ್ಚಿಂದ 500 ತಿಕ್ಕಂಡ ಐಟು 300 ಪೋಯಾರಂಡ್ ಇತ್ತೊಂಜಿ ಕಮ್ಮಿ ತಿಂಗಳಿಗೊಂಜಿ ಐವಾಂಡ ಕೊಡ್ತು ಬೋರ್ಡ್ ಬೋರ್ಡ್ ಇತ್ತೆದ ಅಯ್ಯೋ 52 ಅಜ್ಪ ಸಾವಿರ ಬೋಡಿ ಬೊಕ ಪೇಂಟೆ ದಂಡ ಒಂಜಿ ಎಡ್ಡೆಂಬೆ ವಾರಗೊರ ನಮಕ ತಿರ್ಗರವರ ಬೋಲಿ ಅಲ್ದು ಆ ನೀರುಡು ನಮನೆ ನಮನೆ ಗೊಬ್ಬೋಲಿ ಬೊಕ್ಕ ಆ ಮುರ್ಗಲೇನ್ ಪುರ ತೂವೊಲಿ ನಮೂನೆ ನಮೂನೆದ ನೀರು ಗೊಬ್ಬುಲಿ ನಮೂನೆ ನಮೂನೆದ ನೀರು ನೀರುಡು ನಮನೆ ನಮನೆದ ಗೊಬ್ಬುಲು ಪುರಲ್ಲ ಐಟು ಗೊಬ್ಬೊಲಿ ಬೊಕ ಮುರ್ಗ ಪುರಲ್ಲ ಮುರ್ಗಾಳ ಅಡೆ ಬೋಲಿ ಬೊಕ ಪೂತ ತೋಟ ಉಂಡು ಪೂತ ತೋಟ ತೋಲಿ ಯಾಣ್ಣೀರ್ದು ಗೊಬ್ಬುಜಿ ಹಾ? ಯಾಣ್ಣೀರ್ದು ಗೊಬ್ಬುಜಿ ತಾನೆ ಕಾನಿಯವರ ಬೀಂದಿಯರ ಕಲ್ಪ ಬೆಂದೆ ನಾನು ಮುರ್ಕಾತಿ ಏನು ಸೈತದೆ ಮಂಗ ಅಯ್ಯೋ ಒಂದು ಅಂಚತ್ತೆ ಒಂದು ನಾಲ್ಕು ಜನ ಅಲ್ಪಡೆ ಉಂತೋನ್ ಬೇರಿ ಕೊಣೆಯಾರ ನಮ್ಮನ್ನು ಕೊಡಾರೆ ಆ ಮೀಂದಿದ ಮುರ್ಕುದು ಸೈತನ ಮುರ್ಕ್ಯನ್ನ ಅಪ್ಪಗನೆ ಜರ್ಪಾರೆ ಹಾ ಅಂಚ ಅಂಚ ಹಾ ಅಂಚಿನ ಪುರ ಯಾವಸ್ತ ಉಂಡು ವಾರೋಡು ರಡ್ಡು ದಿನ ನಮ್ಮ ತಿರ್ಗಿಗಲ್ಪ ಪೂರ ತಿರ್ಗದ ಬಯ್ಯಾನಾಗ ನಿಂಗದು ಜೊತೆ ಕಾರ್ ಕೊತ್ತಾಲ್ ಅವತ್ತು ಉತ್ಸಾಹದಲ್ಪ ಈ ಲಬಲ್ಲ ಎನ್ನ ಅಮ್ಮೆರಡ ಪಂಡದ ಬಾಯ ನಿನ್ನ ಮಾಮುಡ ಯಾನ್ ಪಾತಾರ ಪಾತಾರ ಚೋರ್ರೆ ತಮಾರೆ ಪನ್ನಾರ್ಥ ಮಾಮುಡ ಪೊಕ್ಕಡೆ ರಡ್ಡು ಸುಳ್ಳು ಉಡ್ನಾಡ ಆರೆದ ಪೊಕ್ಕಡೆ ಅಲ್ಪದ ಪುರ ಅಂಚೆ ಇಂಚೆ ಅಂದ್ ಪುರ ವನ್ನ ಏ ಅರಿಯ ಇಟ್ಟೊಂದು ಬಾರಿ ಸರ್ ಪಾತೆರ್ ಯಾರೆಲ್ಲ ಮಂಗೆ ಅಲ್ಪ ಎಂಕ್ ಪಾತೆರ್ ನಾಮ ಏನು ಬರೇರ ಬೊಕ ಈ ಅಪ್ಪ ನಿಕ್ಕು ಪಾತೆರ ಪಾತೆರ ఆయన ಅಕ್ಷರ ಬಾರಿ ಪೊರ್ಲು. ಏನ್ ಬರೆಪುನಿ ಬುಕ್ಕ ನಿರೂಪಣೆ ಮಲ್ಪುನ. ಅಂಚಾದ ఆయన ಮಾತ ಕೊಡಿಗ್ಲ ಲೆಪ್ಪುನ್ನೇ ಬರೆಯಾರ ಬೊಕ ಪಕ್ಕಡೆ ಕಾರ್ಯದರ್ಶಿ ಪಾಡ್ನ ಮಾತ. ಪೋಪಡ ಪಾತೆ. ಅಯ್ಯೋ, ವೈಯಕ್ತಿಕದಲ್ಲ ಪಂಡೆ ನಾನು ಅದು. ಕೆಲವರು 10 ವರ್ಷ ಇಜ್ಜಿ ಪೋಯಿ ಪಾತೆ. ಬೆಲ್ಲ. ನನಾಡು ಕಲ್ತಾಡು ಬೇಲಂಜಿ ದೂದಗೇನ ಬೆಂದು ತಿನೊಡು ಪಲ್ಪಿ ಮಾಣಿ ಅಂದು ಪಾತೇರೋಜಿ ಸ್ವಾಮಿ. ಬೆಂದು ತಿನೊಡು ಮಾನಿ ಪಲ್ಪಿ ಅಂದು ಪಾತೆರೋಜೆ ಸ್ವಾಮಿ. ಬೆಂದು ತಿನೊಡು ಮಾನಿ ಪಲ್ಪಿ ಅಂದು ಪಾತೆರೋಜಿ ಸ್ವಾಮಿ. ಸುಂದರೆಂಪಿ ಉದರಿಗೆಲ್ಲ ನಂದ ಬೊಟ್ಟುಡು ಸುಂದರಂತಿ ಪುದರಿಗೆಲ್ಲ ನಂದ ಬೊಟ್ಟುಡು ಬೆಲ್ದು ತಿನ್ನೊಡು ಮಾನಿ ಪಲ್ಪಿ ಅಂದು ಪಾತೆರೋಜಿ ಸ್ವಾಮಿ. ಸುಂದರಲ್ಪಿ ಪುದರಿಗೆಲ್ಲ ನಂದ ಬೊಟ್ಟುಡು. ಓ ಓ ಸ್ವಾಮಿ ದೇವರೇ, ಯಾನು ನಮ್ಮೊಂದು ಬರ್ಪಿನ ಮಾತಾ ದೈವ ದೇವೆರ್ಲ ಸಕಲ ಜೀವರಾಶಿಲಿನ ರಕ್ಷಣೆ ಮಲ್ಪೊಡು. ಗೊತ್ತಾಂಡೆನ್ನ? ಇಜ್ಜಿ. ಸುಂದರಿ ಇದು ಬಂಡ ಯಾನೆ. ಸುಂದರಿ. ಕಾಲಿ ಸುಂದರತ್. ಬುಕ ಧರ್ಮದರ್ಶಿ ಸುಂದರಿ. ಹಾ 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 ಎನ್ನ ಇಲ್ಲದ ಒಂಜಿ ಆಪ್ತಿಡು ಒಂಜಿ ಎಲ್ಲಿಯ ಗುಡಿನ ಮಾತ ನಂಬೊಂದು ಉಲ್ಲೇನ್. ಗುಡಿತ ದೈವಲೇನು ಮಾತ ನಂಬೊಂದು ಬರ್ಪಿನ ಭೂಪಿನ ಭಕ್ತರೇಗ್ ಮಾತ ಎಡ್ಡೆ ಅವಡಂದು ಮಾತ ಯಾನು ಧರ್ಮದರ್ಶಿಯಾದ ಅನುಗ್ರಹ ಮಲ್ಪಿನಂಚಿನ ಒಂಜಿ ಧಾರ್ಮಿಕ ಬೇಲೆಲ್ಲ ಉಲ್ಲೇನ್. ಹೌದು. ಕಾಲಿ ಸುಂದರತ್ ಯಾನು ನಡುಬೊಟ್ಟು ಸುಂದರಿ. ನಡುಬೊಟ್ಟು ಕಾಲಿ ನಡುಬೊಟ್ಟು ಸುಂದರತ್ಯ. ನಡುಬೊಟ್ಟು ನಂದ ಬೊಟ್ಟ. ನಂದ ಬೊಟ್ಟು. ತೌತೆ ಕಂಡ ನಂದ ಬೊಟ್ಟು ಸುಂದರಿ. ಆತ್ ಮುಗಿದಿಜಿ. ನಡುಬೊಟ್ಟು ಕಣ್ಪಿರೆ. ನಡುಬೊಟ್ಲ ಪನ್ಪೇರು ನೂಜಿ ಬಾಲ್ತಿಲ. ತೌತೆ ಕಂಡ ನಡುಬೊಟ್ಟು ಸುಂದರಿ. ಒಬ್ಬ ಇನ್ನು ಬರೆಯೋಡು ಅಂಡ ಏತ್ ಬರೆಯರ. ಕಾಕಜಿ ಕೊಡು. ಅತ್ತೆ ಮುಗಿದಿಜಿ. ನೆಲ್ಯಾಡಿ ನಡುಬೊಟ್ಟು ನೂಜಿ ಬಾಲ್ತಿಲ ತೌತೆ ಕಂಡ ಸುಂದರಿ. ಆತೆ ಪನೊಳಿಯಾ? ಇಜ್ಜಿ. ಮುಖ. ಭಾರತ ದೇಶದ ಕರ್ನಾಟಕ ರಾಜ್ಯದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪುತ್ತೂರು ತಾಲೂಕುದ ನೆಲ್ಯಾಡಿದ ನಡುಬೊಟ್ಟುದ ನೂಜಿ ಬಾಲ್ತಿಲದ ಧರ್ಮದರ್ಶಿ ಸುಂದರಿ ಎಂದು ಬಂಡ. ಇನ್ನೇನು ಸಂಪೂರ್ಣ ಎನ್ನೊಳಿಯಾ? ತೌತೆ ಕಂಡನ ಬುಡ್ನಿದಾಯೆ. ಹೌದೇ? ಅವಳು ಈ ಸರ್ತಿ ಪಡಿಲು ಬುಡುದುಂಡಿ. ಅಂಚ. ಎನ್ನ ಮಗಟ್ಟ ಪನ್ಪುಂಡು, ಉಂದ ಮಗ ನಿಕ್ ಬೊಡಿತಿನಾತಿ ವಿದ್ಯಾಭ್ಯಾಸನು ಮಾತ ಕೊರಿಯೆ ಉಳೆ ಚಾಕ್ರಿ ದಯ್ಯೋದ ಚಾಕ್ರಿ ಅವಳು ತೋಟ ತೂಂದ ಕಂಡ ತೂಂದ ಮಾತ ಉಳ್ಳೆ. ಅಂದಪ್ಪ. ಅಂಡದಾನೆ ಅಲ್ಪುಂಡು ಜೋಕುಲು ಬೊಕ್ಕ ನಮ್ಮ ಪನ್ಲೆಕ ಕೇನೋ ನಮ್ ಬೇರೆ. ಅಂದಪ್ಪ. ಒಲ್ಲೆ ಬೋತೆ ಒಡೆ ಬೋತೆ ಎಂದು ಗೊತ್ತಿಜ್ಜಿ ಒಲ್ಲೆ. ಅಲೆ. ಮಾಮೋ ಮಾಮನು ತೂನಗ. ಒಂದು ಏರೋರಿ ಗಿಡುಗ ಸಂತಾನದೇ. ಅವ ಹರಿಯತ್ತ ನಮ್ಮ ಪುತ್ತೂರ್ದ. ಇಂದೆ ಹರಿ ಈ ಹರಿಲ ಗಿರಿಲ ಒಟ್ಟ ಆನಂದನ ನಿಗಲ್ ದಾಲ ಆಲ್ಪರ್ ಎನ್ನ ಮಗನ ಆತ ಸ್ನೇಹಿತೆ ದಾನೆ ನಿನ್ನ ಅಪ್ಪೆ ಮುರಣಿ ಸಂಕ್ರಾಂತಿ ದಾನಿ ದರ್ಶನ ದಾನಿ ವರಂದನಿ. ಬಾರಿಯರವನ್ನ ಮಾಮು ಇಲ್ಲಲ್ ಸಮಸ್ಯೆ ಅತ್ತ. ದಾನೆ ಅತ್ತಂದ್ಯಾ? ಏರಿ ಮಾಡ ಬೂರ್ದುನ ತಾಮೆ ಇತ್ತ ಜರಿದ ಬೂರ್ದುನ ತಮರನಿ. ಬೂರ್ಂಡ? ಬರ್ಸೋಗು. ದಾಲ ಪರಿಹಾರ ದಿಕ್ಕುಜ? ಪರಿಹಾರ ಓಡಿ ದಿಕ್ಕುನೆ. ಈ ಸಮ ಭರ್ದು ಗುಲ್ಯಾನ. ಕಂಚತ್ತವ. ಮೆಚ್ಚೋಡು. ಈರೇನ್ ತೂನ ಇಂಕ ಬಾರಿ ಖುಷಿ ಆಪುಂಡು. ದಾಯಮ್ಮ. ಆ ಪೇಂಟ್ ಪೂರ ಕಾಯ್ತನ ಕೋರಿದ ಅಂಗಡಿದ ಅಜ್ಜಿ ಇರ್ಲೆಕ ಆ ಮೀಸೆಲ್ಲ ಗಡ್ಡಲ ದೂಳ. ಆ ಒಂದು ಎಂಕಲೆ ಒಂಜಿ ಧಾರ್ಮಿಕವಾಯಿನ ವಿಧಿ ವಿಧಾನ ಮಲ್ಪಿನಾಕಲ್ ಎಂಕ್ಲೆಗ್ ಮಾತ ನಿಕಲ್ ಪುಗ್ಗೆಲ್ ಕೈಬಾರ್ದು ಕುಸಾಲ್ ಮಾತ ಪಾತೆರ ಯಾನ್ ಮೇ ಮುಟ್ಟೇನಾ ಎಂಕ್ಲೆಗ್ ಒಂಜಿ ವ್ಯಾಪ್ತಿ ಪಂಡ ದುಪ್ಪುಂಡು ಬೊಕ? ಎನ್ನ ಮಗೆ ಎಂಜೊಲ್ಲೆ ಎನ್ನ ಮಗೆ ಆ ಈರ್ನ ಮಗನಿಗೆ ಏನೇರಣ್ಣ ಮಾಮು ದಾನಮ್ಮ ಬಾಲೆ ಒಂದು ಆ ಪಿಲಿತ ಉಗುರು ಮತ್ತೆ ಕೆಕ್ಕಲ್ದು the ಒಂದು ಒಲ್ಲ ಅರಣ್ಯ ಇಲಾಖೆದಾಗಲು ಬತ್ತೇರ್ದಾನ ಉಲಾಯಿ ಮಾಡುವೇರಿ ದಾಲಜ್ಜ ದಾಲಾಪಜಿ ಈರ್ನ ಪುದಾರ್ ಮಂಟ ಬುಡ್ಪುಜೇರ ಬುಡ್ಪೇರು ಮಾತಾ ಕಡೆಟ್ಲ ಬುಡೇರು ಕೆಲವು ಕಡೆ ಓ ಆಯನ ಮಗೇನ ಆಮೇಲೆ? ಒಂಜಿ ವಾರ ಬುಡಯನ್ ಬೇರು ಹೂವ ಮೇರೆ ಓ ಒಂದು ಆತು ಬೆಚ್ಚ ಉಂಟು ಬಿದೆ ಕೆಲವು ಕಡೆ ಪನ್ಪಿನಕಲ್ ಪನ್ಪಿರ ಈಗ ದಾನೆ ದಾನೆ ಲೋ. ಈ ದಾಯ ಬಿರೇಲ್ನ ಲೆಕ್ಕ ಅನ್ಪ ಐಟು ಪತ್ತೆ ಉಪ್ಪುಂಡು ಜಾಸ್ತಿ ಇಜ್ಜಿ ಉಗುರು. ಚತ್ತವು ಹ. ಒಂಜಿ ಬೇಲೆ ಪಿದಯುಡು ಪಿದಯುಡು ಪಿದೈ ಮುಲ್ಪಾಡ್ದು ಪಿದೈ ದಾಯಮ್ಮ ನಗರಡ್ ಒಂಜಿ ಬೇಲೆ ಆಪಣ ಮಾನಗರ ಮಾನಗರಡು ಮಾನಗರ ಪಾಲಿಕೆದ ಪಾಲಿಕೆಡತ್ತು ಮಹಾನಗರಡು ಬೆಲ್ಲಕ್ಕಾಲೂರುಡು ಮಲ್ಲ ಮಲ್ಲ ಬೇಂಟೆಡ ದಾಯೆ ಬಾಲೆ ಪೊಕ್ಕಡೆ ಜಂದೆಲ್ಲ ಮುಳು ಬೋಡೈನಾತು ಉಂಡು ನಂಕಿ ಸಂಕ್ರಾಂತಿ ಸಂಕ್ರಾಂತಿ ಮುಳು ದರ್ಶನದ ನೀ ಊದುಬತ್ತಿ ಒತ್ತ ಒಂದ ಬತ್ತಿ ದೀ ಒಂದ ಆತು ಪ್ರಸಾದ ಕೊರೊಂದ ಇತ್ತನ ಯಾವ ಜಮಗ ಆಮೇಲೆ ಯಾನ್ ಪದವಿ ಕಲ್ತು ದಂದ ಈ ಕಲ್ತದ ನೆತ್ತ ಯಾನ್ ಕಲ್ಪದಿನಿ ನಿಕ್ ಅಂದ ಯಾನ್ ಕಲ್ಪಾಯಿ ನೆರ್ದದ ಎನ್ನಂಚಿನ ಅಮ್ಮೆ ಇತ್ತಿ ನೆರ್ದದ ಇನ್ನ ಜೋಕ್ಲೆಟ್ಟೆ ಬರವು ಕಲ್ತೊಂದುಲ್ಲ ಆ ಅಂದ ಹಾ. ಇತ ಈ ರಾತ್ ಕಲ್ಪದ್ದು ತುಲಂಬಿಯಾಗ ಅಮ್ಮೆ ಜಾನ್ಲ ಕಲ್ತದೆ ತುಲ ಎಂಚ ಅಮ್ಮೆ ಉಂಡಿ ಸೈತುಂಡು. ಸೈದ್ ಅಮ್ಮೆ ಉಂಡು ಸೈದುಂಡು ಸೈದುಂಡು. ಪಂಡ ಸೈತಿ ಬೊಕ್ಕ ಕುಡುಂಜಿ ಅಮ್ಮೆ ಆತ ಅಂಚೆ ಅಚ್ಚೆ ಯಾನ್ ಪುಟ್ಟಿ ಬೊಕ್ಕ ಅಮ್ಮೆ ಸಾಯ್ತೆ ನೀನು ಇರ್ಬೇಕು ಊರುನಿ ಅಮ್ಮೆ ಇಜ್ಜಿ ಒಂದು ಬೆಚ್ಚ ಬಿಜ ಒರೋನಿ ಮನೆ ಎರವಲ್ಲಿ ಮೆಲ್ಲ ಮೆಲ್ಲ ಬಂಡು ಅಮ್ಮೆ ಅವ ಖುಷಿ ಆಯ್ನಿಲ್ಲ ಅದು ಅಂಚೇನೆ ಅಪ್ಪ ಅಂಚ ಇಂದು ಹಾ. ಅಮ್ಮ ಎಡ್ಡೆ ಬೇಲೆ ಅಮ್ಮಿರೆ ಬೇಲೆ ಆ ದಾಲ ಉಂಜಿ ಓ ಆಜಿ ತಿಂಗಳು ತರಬೇತಿ ಹಾ. ಬೊಕ್ಕ 2 ಲಕ್ಷ ಈಗ ಕುಲ್ಲೆ ಮಾಮು ಕುಲ್ಲೆ. ಕುಲ್ಲೆ ಕುಲ್ಲುದು ಆಜಿ ತಿಂಗಳು ತರಬೆಚ್ಚ ತರಬೆಚ್ಚ. ತರಬೆಚ್ಚ ಏರೆಗ ತರಬೆಚ್ಚ ತರಬೇತಿ ತರಬೇತಿಯ ಕಲ್ಪನ ಕಲ್ಪ ಹಾ, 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 ಹಾ. ಅದ 5 ಬೊಕ್ಕ 2 ಲಕ್ಷ ತಿಂಗಳಿಗೂ ಕೊರ್ಪೇರ ಇಂದ ಈ ಒಂಜಿ ಸುರುಕು ಪನೋಡ ಅಜ್ಪ ಸಾವಿರ ಸುರುಗೆ ಇಂದ ಒಂಜಿ ಪನೋಡ ಪರ ಊರುಡಿತ್ತಿನ ಜಾಸ್ತಿ ಸಂಬಳ ಅಲ್ಲ ನಮ್ಮ ಊರುಡಿತ್ತಿನ ಕಮ್ಮಿ ಸಂಬಳ ಲೆಕ್ಕಾಚಾರ ಪಂಡ ಒಂಜೇ ಲೆಕ್ಕ ಮಗ ಮೂಲು 300 500 ತಿಕ್ಕೊಡ 15 ವರ್ಷ ಹೋವು ಅಂಚ ಹೆಚ್ಚಿನ ಇಂದ ಈ ಪರ ಊರ್ಗು ಪೋದು ಬೇಲೆ ಮಲ್ತಾರ ಆಪಿನಿದಾದ ಪಣಿಗೆ ದಾದ. ನಿಕ್ ಪಣವು ಮಲ್ಪೊಲಿ ಅಂಡ ಸಂಬಂಧ ದೂರನೇ ಆಪುನತ್ತ ಮಗ ಓ ದೇವರೇ ಆರೋಗ್ಯ ಐನ ಕಡೆಟು ಆರೋಗ್ಯ ಐನ ಕಡೆಟು ಒರಿಯನ ಆರೋಗ್ಯ ಅತ್ತು ಇದೇ ಬೇಲೆ ಮಲ್ಪಿನ ಆರೋಗ್ಯ ಅತ್ತು ಆನ ಅಮ್ಮೆರೆಗ್ಲ ಆರೋಗ್ಯ ಎನ್ನ ಮಗೆ ದಾನೆ ಮಲ್ತೊಂದುಲ್ಲೆಪ್ಪ ಓ ರಾಮ ಆತ್ ಮೋಕೆಡು ಆತ ಮೂಲು ಎಡ್ಡೆ ಪೊರ್ಲುಡಿತ್ತೆ ನನ್ನ ಪರ ಉಡ್ಬೋದು ಎಂಚಿನ ತಿಂದದು ಎಂಚೆಂಚಿನ ಅದು ದಾನೆಕ್ ದಾನೆ ಅದು ಪೋಯನ ಎಂಕೂರು ಏರುಲ್ಲೆರಪ್ಪ ಮಾಮೋ ಎನ್ನ ಕುಟುಂಬದ ಅಕ್ಲು ಪೂರ ಓಲಿಪ್ಪುನಿ ಬೋಲುಯ ಅಕ್ಲು ಪೂರ ಅವಲೇಪುನಂತ అవునా ಎನ್ನ ಸಂಬಂಧದ ಅಕ್ಲು ಎತ್ತಿನಕ್ಲು ಪೂರ ಅಲ್ಪಣೆ ಅಕ್ಲದ ನೇಮ ಹೋಯಿನ ಅಕ್ಲ ನೇಮ ಗುದಾಯಿಗೆ ಬೋಪುಡಿ ಅಡಿ ಬೊಕ್ಕ ಅವಳು ಏರ್ ನೇಮ ಮಲ್ಪುಣ ಏರ್ ಹಾ ನೇಮ ಅವ್ಲು ಅವಳು ಬೇಲೆಗೆ ಇಪ್ಪುನ ಮಲ್ಲ ಮಲ್ಲ ಓ ಆಲ ಮಾಮೊಂಜಿ ಬಣ್ಣಗ ತೂಡು ಎಲೆನ್ಮ ಚೀಲೋಡು ಬತಾರ್ಪೇರು ಆಹಾ ಇರ್ ದಾಯ್ತ ಬಂದ್ಬಾರ ಮಾಮು ಓ ಅಯ್ಯೋ ಅಂದ ಅವು ಬಾರ್ ಲಾಯಕದ ನೀವು ಊರತ್ತವು ಅಂದ ಈರೆಗೆ ಎಂಚಿನ ಬೋರ್ಡು ಇಲ್ಲಲ್ಲ ಕುಲ್ಲುದು ಬಂಡರ್ ನಾನು ಆಹಾ ಅಕ್ಕುಲೆ ಕೊಣ ತೂರ್ಪಿ ಅತ್ತ ಎಂಚಿನ ಬೋರ್ಡು ನಲ್ಲ ಇಂದ ಆನ್ ಬೊಲ್ದಾಪುನವಳು ಬೋಲು ಅವಳು ಅವು ಎಂಚೆ ಆ ಅಲ್ಪದ ವಾತಾವರಣ ಇದೇ ದೊಬ್ಬ ಬಾರಿ ಈರು ನೊರೆಕ ಹಿಡಿದು ಎಕ್ಕಣ್ಣ ನೊರೆ ಅರ್ಪು ಜಾತ ಬೊಕ್ಕ ಖಾಲಿ ಕುರ್ರೆ ಕುರ್ರೆ ಅತ್ತಿ ಬೊಕ್ಕ ಪಂಡ ಆತ್ತ ಇಂದು ಇಂಜಿ ನೀರು ಅತಿ ಯಾನ್ ಒಂಜಿ ರಡ್ಡು ಸರ್ತಿ ಪೋತೇನೆ ಆ. ಅವಳೊಂಜಿ ಕ್ಷೇತ್ರ ಒಂಜಿ ದರ್ಶನ ಮಲ್ಪೆರ ಯಾನ್ ಪೋತೆ ಅಡ ಪನ್ಪಿನ ಮಾತಕ್ಕೆ ನಂಚ ಮಾತ ಉಂಡು ಅತ್ ಇಂಬಿ ನನ್ನ ದಾಯೆ ಬೊಲ್ಲೆನ ಆಪುಣು ಪಂಡ. ಏರು ಯಾವ ಆತು ಬೊಲ್ದು ಯಾವ ಈರೆಗೆ ಒಂಜಿ ವರ್ಷ ಕರಿನಾಗ ಈರ್ನ ಮಗನ ಗುರ್ತೈಕಂದು ಅಪ ಒಡ್ಚಿ ಅಪಗ ಬೋ ಎನ್ನ ಮಗನ ಗುರ್ತದಿಕ್ಕು ನನ್ನ ನಾಯಿ ಬೋಪಿನಿ ಒಡ್ಚಿ ದಾಯ ಪಂಡ ಯಾನ ಯಾನ ಮೋಕೆಡ ಸಾಂಕತಿ ಏನಾರ್ದು ಬೊಕ್ಕ ಎನ್ನ ಮಗೆ ವನ್ಪಿನ ಉದ್ದೇಶ ಉಂಡು. ಅಂಚತ್ ಮಾಮು ಬೊಕ್ಕ? ಆತ್ ಪೊರ್ಲಾಪಿ ಆ ಅಂಚ ಇಂದ ಬಾಲೆ ಯಾ ಪಾಪ. ಒಂಜಿ ಅಪ್ಪೆ ಅಮ್ಮಗ್ ಒಂಜಿ ಪೊಣ್ಣು ಬಾಲೆಲ ಒಂಜಿ ಆನು ಬಾಲೆಲ ಒಂಜಿ ಇತ್ತಿ ಸಾತಗ್ ಒಂಜಿ ಆನು ಬಾಲೆ ಬೋಡುಂದು ಪನ್ಪುಂಡು ಮಗ ವಾ. ಒಂಜಿ ಪೊಣ್ಣು ಆಯ್ನಾಲ್ 18 19 20 ವರ್ಷಡು ಮದಿಮೆ ಆಯ್ದು ಖಂಡನೆ ಇಲ್ಲಲ್ ಪೋಯಲ್ದಾಂಡ ಅಲೆ ಬುಕ್ ಖಂಡನಿ ಅಲ್ನ ಬಾಲೆ ಅಲ್ನ ಜೋಕುಲು ಅಕಲವೇ ಮಾತ್ರ ನೆಂಪು ವರ್ಷಗೊರ ನೇಮಗ ಪೂಜೆಗ ಇಲ್ಲಾಗ ಬತ್ತಲ್ದಾಂಡ ಓ ಅಮ್ಮೆರೆ ಅಂದು ಬತ್ತ ಮೋಕೆ ತೋಜವೆ ಎಂಕ್ಲೆ ನೇಮಗ ರಜೆ ಕೊರ್ಪುಜೆರ ಅವು ಹತ್ತು ವಿಷಯ ಅವೇ ಒಂಜಿ ಆನುವಾಗಿ ಇತ್ತೆಂದಾಂಡ ಏಪಲ ಅಮ್ಮೇರ ಕೈತಲೆ ಇತ್ತೊಂದು ಅಮ್ಮೇರೆ ಉಲ್ಲರ ಅಮ್ಮೇರೆ ಎಂಚೊಲ್ಲರ ಅಮ್ಮೇರೆ ಉಂಡರ ಅಮ್ಮೇರೆ ತಿಂದರ ಅಮ್ಮೇರೆ ಅದು ಒಟ್ಟುಗು ಪೂಜೆರೆ ಐಕತ ಆನು ಜೋಕುಲು ಬೋಡುಂದು ಪನ್ಪಿನಿ ಈರೆಗೆ ದಿನೋಲ ಕತ್ತಲೆಗೆ ಎಂಕ್ಲು ಈರಿಡ ಪಾತೇರ್ ಬಂದ್ ಅಂದ ಅದೇ ಪೋಯನ್ಲ ಈರಿಡ ಪಾತೇರಂದ ಕುಲ್ಲಾಯ ಆವ್ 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 ಅತ್ತ ಯಾವತ್ತೊಂದು ಜ್ಞಾನದಲ್ಲ ಈ- ಮಾಮು. ಈ ಪೋಪಿನಕ್ಕೆ ಎನ್ನ ಆಕ್ಷೇಪ ಅಂದ ಅರ್ಥ ಮಗ ಪರ ಊರ್ದು ಪೋಯಿ ಬೊಕ್ಕ ಅಲ್ಪದ ಒಣಸು ತಿನಸು ಅಯ್ಯೋ ನೀರು ಈ ರೀತಿ ಮುಳು ಈ ದೈವ ದೇವರ ಚಾಕ್ರಿ ಮಲ್ತೊಂದಿಲ್ಲಾರು ಅಂದ್. ಈ ನಮ್ಮ ಇಲ್ಲಡಿಗೆ ಒಂದು ತಪ್ಪು ಗೊಬ್ಬರ ಮಾಡೋದಿತ್ತಿನ ಸಂಕಪಣ್ಣ ಮಗ ಅಂತೂತಾರೆ ಈತ್ಂದೆ ಬಂಗಾರದ ಈತ್ ತೋರತ ಇಂಚ ಅಂದ. ಮೂಳ್ದೆ ಮುಲ್ಪರ್ದಿದೆ ಮುಟ್ಟ ರಡ್ಡು ಮೈಟ್ಲ ಪಿಲಿತ್ತ ಗುರಿಂಜ ಅದೇ ಕೈದಿ ಕೈದಿಕ್ಕ ಉಗ್ಗಿಲ್ಲ ಇತ ಆಯನ ಬಂಗಾರನ ಲಕ್ಕಾರೆ ಈ ಬೋಪಿನ ನಾ ನಮ್ಮಡೆ ಬೇಲೆ ಬತ್ತೋ ನನ್ನ ಬಗ್ಗೆ ಕಲ್ತದ ಪಿದೈರುಡು ಆತ ಮಲ್ತೇಂದ್ ಆ ಪಂಡ ಆಯ ಮಲ್ತಿ ಬೊಕ್ಕ ಯಾನ್ ಲಂಚನೆ ಮಲ್ಪೆ ಅಪಗ ಒಂಜಿ ಇತ್ತುಲೆ ಈರ್ ಪಂಡ ನಂಬಾಯರ್ ಮಾಮು ಅತ್ತ ನಿಕಲ್ ಪಂಡ ನಂಬುವೇನು ಆಜಿ ತಿಂಗೊಲ್ಲ ಬೋಡುಂದಿಜ್ಜಿ ಆ, ಆ, ಆ. ಮೂಜಿ ತಿಂಗೊಳ್ಡು ಆ, ಆ. ಇಂಬೆ ಮುಖ್ಯ ಮೇಲ್ವಿಚಾರಕ್ಕೆ ಏರ್ ಯಾನ ಸಹ ಮೇಲ್ವಿಚಾರಕ್ಕೆ ಅತ್ತ ಬೀತೆ ಮೂಲು ಚಾಟೆ ಪೋಯಿಂದ ಮೂಲು ಕೆಲವೊಂಜಿ ಕಾರ್ಯದರ್ಶಿ ಪದವಿ ಮಾತ ವಹಿಸೊಂದಿ ಮುಕುಲ್ನ ಗತಿದಾನೆ ಅವು ಅವು ಮೂಲ ಬರ್ಯಾರ ಮಾತ್ರ ಎಲ್ಲ ಬೊಕ್ಕ ಮಾತೆಲ್ಲ ಉಪಯೋಗನೇ ಮಲ್ತಿ ನಿಂಬ್ಯಾಗ ಇರ್ದು ನಯ ಪೈಸೆದ ಉಪಯೋಗ ಆತು ಆಯ್ ಬರೇ ಪೆತ್ತ ಆಯ್ಗ್ಲಂಚನೆ ಯಾನು ಕಾರ್ಯದರ್ಶಿ ಮಲ್ಲ ಸಂಗತಿ ಅದ ಕಡೆ ಏಳು ಜುಮ್ಮುನ ಕಡೆ ಮನಿ ಪಂದ ಬುಲಿಪುನ ಅಂದ್ ಅಂದ್ ಅತ್ತೆ ಪನ್ಯಾನ ಲೋಕದ ವಿಚಾರ ಪನ್ಪಿನ್ಯಾನ ಜನಕ್ಲು ನಮ್ಮ ಉಪಯೋಗ ಆಪಂದಾನ ನಮ್ಮನ್ನ ಉಪಯೋಗ ಮಲ್ಪಿನಕ್ಲು ಏತಲ ಉಳ್ಳೇರ ಮಲ್ಪುನ ಮಾಮು ನಮ್ಮ ಇಕ್ಕ ಪಿದಾಯಿ ಊರು ಇತ್ತಂಡ ರಗಲೆಂಡ ಅವಳ ಅಂದ್ಯ ಏರ್ಲ ಲೆಪ್ಪರುಂಡ ಇದು ಪುನಂದ್ ಆ ಬೊಕ? ಯಾನ ಮೂಲು ದೈವದ ಚಾಕರಿಗೆ ಮತ ಬೋಟನ ಬೇರೆ ಬರಿತಾ ಇಲ್ಲದ ಆಯನ ಹುಡುಗಿ ಲ್ಯಾನ್ ಲೆಪ್ಪನ್ ಅಂಡ ಯಾನದಾಯ ಈ ಜಾಗೃತೆ ಬೋಡು ಪಿದಾಯಿ ಪೋನ ಯಾಂದೆ ಈರ್ ನಮ್ಮನ ದೈವ ದೇವರುಲೇರ ಈರ್ ನಂಜಿ ಯಾನು ಆಶೀರ್ವಾದ ನಂಬುಣಂದತ್ತ ಈ ಲೈನ್ ಎತ್ತ ನಮ್ಮ ನಮ್ಮ ನಮ್ಮುನ ನಮ್ಮ ನಂಬುಣ ನಮ್ಮ ನಮ್ಮನ ಆ. ಈರ್ ನಂಜಿ ಆಶೀರ್ವಾದ ಎನ್ನ ತರಟ್ಟಿ ಪುಡ ಎನ್ನ ಮಗನ ಮಿತ್ತ ಆಶೀರ್ವಾದ ಅಂದ ಬೋಡು ಎನ್ನ ಸಂಪೂರ್ಣ ಅನುಗ್ರಹ ಮಗ ಆಜಿ ತಿಂಗೊಳ್ಡು ಯಾನು ಮೇಲ ಗಾಡಿಡ್ ಬರ್ಪ ಗಾಡಿ ಬರ್ಪ ಓ? ಈರೆ ಮೂಜಿ ಕೊಟ್ಟಿದ್ದ ಈರೆ ಗಾಡಿ ಒಂದು ಇಂಚಿನ ಹತ್ತು ಬೊಲ್ದುದ ಪುದೆಪ್ಪೆರ ಇಂಚ ರೇಸ್ ಮನವಿ ಪಂಡ ಯಾನು ಸೈಪಿನ ಬರ್ತದೆ ಬರ್ಪುಣ್ಣಯಿ ಮಂಡೆಗ್ ದೆಕ್ಕಿಂಚ ಬೊಳ್ಳಿದ ಪೂ ಇಂಚ ದೀದ್ ಈರ್ ಒಂದು ರೇಸ್ ಮನ ರೇಸ್ ಒಂದು ರೇಸ್ ಮದ ಅತ್ತ ಒಂದು ಎನ್ನವೆ ರೇಸ್ಮೆ ರೇಸ್ಮೆದ ಪೊಲಿಸ್ತ ಪಟ್ಟೆ ಇದೇ ಪೊಟ್ಟತ್ತು ಆ, ಆ. ಪಟ್ಟೆ ಈರುಂಡ ಅವಳು ಉಂತುನಗ ಇಂಚ ರೇಷ್ಮೆದ ಪಟ್ಟೆ ತುತ್ತುದು ಆ, ಆ. ಬಂಗಾರದ ಬಲೆ ಬಾರ್ದು ಮಾಮು ಆ. ಚಂದೋಡಿ ಈ ಕಚ್ಚದ ಸೀರೆದ ಈತೆತ್ತ ಅಂದೆ ಈ ರಾಜಿ ತಿಂಗಳು ಕರಿಯಾಡು ಆ. ಕಾರಗೇಲ ಪಂಡ ಯಾನು ಜೆತ್ತನವಳಪ್ಪೇನೆ ಅಂಚತ್ತು ಪಟ್ಟೆ ಪಟ್ಟೆ ಆ ನಮನೆ ಕಾರಗೇಲ ಮಲ್ಪಡಗ ಇಡೀ ಬಂಗಾರದ ಪಟ್ಟೆ ಅಂದ ಒಂದು ದೆಪ್ಪುಗ ಒಂದು ಬಡ್ಚಿ ಅಲ್ಲ ಪಾಡ್ದುಜಿ ಮಾರೆ ಅವಲಾಯಿ ಆತಿ ಅಪ್ಪನ ಬಡ್ಚಿ ಆಜಿ ತಿಂಗಳು ಕರಿ ದೆಪ್ಪುಗ ಅಂಚ ಈರು ಐತ ಬಗ್ಗೆ ಮಂಡೆ ಈರು ಮಂಡೆ ಚಾಲ್ ಪಡ್ತು ಮಾಮು. ಅವಕಾಶ ಯಾಪಲ್ಲ ತಿಕ್ಕು ನಮ್ಮೇಲೆ ಎಂಕುಲು ಮೇಲ್ ವಿಚಾರಕ್ಕೆ ಅಂದ ಆಗೊಂಜಿ ಪೊಣ್ಣು ಎಂಕೊಂಜಿ ಪೊಣ್ಣು ಒಟ್ಟಿಗೆ ಬೇಲೆ ಅನ್ಪರ ಬೇರೆ ಮಲ್ಬೇರೆ ಬೊಕ್ಕ ಈರೆ ಮಂಡೆ ಚೇಜಿತಿರೆ ತಿಂಗಳು ತಿಂಗಳು ಅನಗ ಐತೆ ಆ ಸುರುಕ್ ಅಜ್ಪ ಸಾವಿರ 2 ಲಕ್ಷ ಉಂಟ ಎಂಕ್ ಖರ್ಚಿದ ಮಾತ್ರ ಅತ್ತ ಬೊಕ್ಕ ಈರೆಗೆತ್ತ ದಯಮಂಡೆ ಈರು ಮುಳು ಏ ಬೆಂದಿನ ದುಡ್ಡುನು ತಿಂಗೋಲ್ ತಿಂಗೋಲ್ಗೆ ಎಂಕ್ ಕಡಪುಡೋಡು ಬಂದ್ ಯಾನ ಆ ನಿರೀಕ್ಷೆ ಅತ್ತ ಮಗ ನಂಕ್ ಎಂಕ್ ಪ್ರಧಾನವಾದ ಬೋಡ ಎಂಚ ಎನ್ನ ಮಗನ ಆರೋಗ್ಯ ಬೊಕ್ಕ ಎನ್ನ ಮಗ ಯಾನಿಜ್ಜನ ಮಾಮು ಈಲ ಎನ್ನಂಜಿ ಮಗಿಯಿಂದ ಯಾನ್ ಎನ್ನುವೇನು ಬೊಕ್ಕ ಯಾನಿಜ್ಜನ ನಿಕ್ಕಾಣ ಪಿದಾಯಿ ತಿರ್ಗದು ತಿರ್ಗದು ಬೋದು ಮಾತ ಅಭ್ಯಾಸ ಉಂಡು ಎನ್ನ ಕುಟುಂಬದಕುಲು ಇಪ್ಪುಣ್ಣ ಅಲ್ಪನೆ ಇಂಬ್ಯಾಗ ಅಂಚನ ಇಂಬ್ಯಾಗ ಆರತಿಲ ಬೊಕ್ಕ ದೀಪದ ಬತ್ತಿ ಬುಂಡ ಇಂಬ್ಯಾಗ ಬೊಕ್ಕದ ಆಲ ಗೊತ್ತಿಜ್ಜಿ ಮಗ. ಆಗ ಲೋಬಾಣ ಬುಡ್ನೊಂದು ಬೇತ ದಾಳ ಗೊತ್ತಿ ಅಂದ್ ಇಂಚಿ ಜಾಗ್ರತೆ ಮಲ್ತೋಣ ಅಮ್ಮೇರೆ ಮಗ. ಓ, ಯಾನ್ ಪೋಪುಣಿತಿಗೆ ಏರ್ನ ಹರಿನಟ್ಟು ಗಂದ ಅಂದ. ಯಾನಿತೆ ಇನಿ ಮುಟ್ಟೆ ಇರ್ನ ಬಂತೆ ನಾವು ಕಲ್ತದ ಬತ್ತಿ ತಿಂಗಳೇ ತಾಂಡು ಅಂದ್. ಏಲ್ ಎಲ್ಮ ತಿಂಗಳು ಏಲ್ ಮೂಲೆ ಈರ್ನೊಟ್ಟಿಗೆ ಬತ್ತಿದಿ ಬಾಡೊಂದು ಇಜ್ಜಾಡ ಅಂದಪ್ಪ. ಆಯ್ ಪೋಪುಣಿ ಇರ್ತಾರೆ ಆ ಪೋಪೆ ಬನ್ನಿ ಇಂದ ನಂಗೆ ಆಜಿ ತಿಂಗಳು ಕರಿಯಾಡ ಮಾಮ ನಮ್ಮ ಈ ಊರುದಾಕ್ಲು ಎಂಚ ಉಳ್ಳೇರು ಬೊಕ್ಕೋಗುದಾನೆ ಎಂಚ ಅಂದ ನಂಗೆ ಗೊತ್ತಿಜ್ಜ ಅಂದನ ವಿಚಾರ ಅತ್ತು ಪರ ಊರುದಾಕ್ಲು ಎಂಚ ಉಳ್ಳೇರು ನಮ್ಮ ಮಕ್ಕಳ ದೊಂಡೆ ಕೈ ಪಾಡ್ದು ತುಯ್ಯರ ಆಪುಜಿ ಈ ಬಿಡಿ. ಅಂಚೆ ಅದು ಪುನಗ ಒಂತೆ ಜಾಗ್ರತೆ ನಿನ್ನ ಜಾಗ್ರತೆ ಇತ್ತಾನ ಈ ಬಾರಿ ಎಡ್ಡನಿ ಯಾನ್ ಪನ್ಪಿನಿ ಈ ನಮ್ಮ ದೈವಲೆಡ ಪಲ್ಲೆ ರಡ್ಡು ಜನಲ ಪಿದಾಡ್ ಬೇಕು ದೈವಲ್ಡ ಮಾತ ಪನ್ನಿಯರ ಆಪುಜಿ ಮಗ ಆಯ್ತಾ? ಪ್ರಾರ್ಥನೆ ಪ್ರಾರ್ಥನೆ ಆಪುಜಿ. ಮಲ್ಪೊಲಿ ಅಂದು ಆತ. ಪ್ರಾರ್ಥನೆ ಐನೆ ಬನ್ಯಾನ್ ಅಂದ ಅಂದ ಅಂದ. ಪಲ್ಲೆ ಆ. ಪಂಡದಿ ಎಂಕ್ಲೆಲ್ಲ ಅಂಜಿ ಬನ್ನಾಗ ಆ. ಒಂಜಿ ಕೋಲ ಮಿನಿ ಕೊರ್ಕ ಆವ್ ಆವ್ ಲೇ ಎಲ್ಲೆ ಪಿದರ್ದಿಂದು ಒಂಜಿ 10,000 ಕೊರೋಡ ಮೇರೆ ಆವ್ಯಾ ದಯವಂಡ ತುಲಿ ಇಂದು ಪುರ ಖರ್ಚಿಗ? ಅಡಿಗಾಪುಜಿ ಅಂದ, ಇಂದು ಪುರ ಅಂದ. ಅಡಿಗಾಪುಡ ತುತ್ತೈತ ಮಾತ ಬೇತೆ ನಾವು ಚಾ. ನಮ್ಮ ಮೂಲ ಹಲ್ಲಿದು ಪಾಡುನಂಚಿನ ತುತ್ತೈತ ಪೇಂಟೆಗೆ ಪೋನಾಗ ಆಪುಜ ಒಕ್ಕಡೆ ಮಕಾರ ಮಲ್ಪೇರಕ ಹಾ, ಐಕೆ. ಬೇತೆನೆ ಒಂಜಿ ಇನಿಯೇ ಪೋದು ಒಂಜಿ ತುತ್ತೈತ ಮಾತ ಈಲ ದೆತ್ತೋನು ಯಾನಿ ಈತೆತ್ತರದ ಜೋಡು ದೆತ್ತೊಂದೆ ಓ ಈತೆತ್ತರದ ಶೋಕ್ ಈ ಆತೆತ್ತರದ ದೆತ್ತೋನ ನಿನ್ನ ಬೊಕ್ಕ ತೂಂಡ ಇಂಚ ತೂಡತಿ ದುಂಬೇ ಈ ಇಂಬ್ಯಾನ ಲೆಕ್ಕ ಉಲ್ಲ ನಮ್ಮ ಪುರಾಣೋಡು ಬರ್ಪೆ ಏರ ರಾವಣೆ ಆ ಲೆಕ್ಕ ಬೊಕ್ಕ ಎಲ್ಲ ಪದ್ದು ಎಲ್ಲ ಪೋನಾಗ ಯಾನ್ ಗಿಚ್ಚ ಹೊಡ್ಸಿ ಮಗ ಅಂಚತ್ತು ಎಲ್ಲ ಪೋನಾಗ ದೇವಿ ಅಲ್ಪ ದೇವಸ್ಥಾನ ದೀಪದೀತ್ ಒಂಜಿ ತಾರಾಯಿ ಮಾತ ಹಾಕದೆ ಎಂಕ್ಲೆ ಒಂಜಿ ಆಶೀರ್ವಾದ ಮಲ್ತ ಕಡಪುಡ್ಲೆ ಆವ್, ಆವ್. ದಯಬಂಡೆ ಈರು ಏರಿನ ಮಾತ ಕಡಪುಡ್ದಾರ ನಮ್ಮ ಬೈಲಿಡ್ದು ಏತು ಜನ ಬೋತೇರು ಅಂದು. ಓ ಈ ಬಣ್ಣಗ ಎಂಚ ಬೈದಿರು ಅವು. ಒರಿಯಾನ್ಲ ಇನಿ ಮುಟ್ಟ ಈರ್ನ ಒಂಜಿ ಆಶೀರ್ವಾದಕ್ಕೆ ತಂದು ಬತ್ತನೆ ಪೋಯಿನೆ ಅವ್ ಅಂಚತ್ತು ಮಗ ಯಾನ ಊರುದಕಲಿನ ಕಡಪುಡ್ನ ಅಕ್ಲು ಪಿರ ಎಡ್ಡೆಡ್ ಬರ್ಪುನ ಅವು ಬೇತೆ ವಿಚಾರ. ಎನ್ನ ಮಗನ ಕಡಪುಡ್ದು ಆಯ್ ಪಿರ ಬರ್ಪಿನ ಅವು ಬೇತೆ ವಿಚಾರ. ಆನ್ಲ ಈರ್ನೊಂಜಿ ಬಾಯಿದ ಪಾತೆರುಂಡ ತಮ್ಮೆರೆ ವಿದ್ಯೆ ತುಲು ಎಂಚೆಂಚಿನಕುಲು ಎಂಚೆಂಚಿನ ಬೇಲೆ ಇರ್ಬೋದು ಬತ್ತೀರು ಆತಾ. ನನ್ನ ಆ ಯೋಗ ಎನ್ನ ಮಗಕ್ಕೆ ಬತ್ತನ ಯಾನು ಖುಷಿ ಪಡೆಯವನು. ಬರ್ಪುಂಡೆ. ಬೊಕ್ಕ ನಮ್ಮ ಇಲ್ಲದ ಪಿರಾವದ ಮೈತ ಬೆದ್ದಿರು ದರ್ಪುಕ ದರ್ತದೆ ಬೇತೆ ಇದು ಮಲ್ಪುಕ ಮಲ್ಲ. ಈ ಬಾಲೆ ಪುಟ್ಟಿಯರ ತುಂಬೆ ಪುದರ್ದಿಯರ ದಾಯ ಬಿದಾಡೋದಿಲ್ಲ ಎಂಕ ಅಂದಾಜು ಆಪುಜಿ ಮಗ. ಆಸೆ ಇಪ್ಪು ಜಮ್ಮೇರೆ. ಆಸೆ ಇಪ್ಪಡು, ಆಸೆ ನರಮನೆಗೆ ಸಹಜ ಅವು. ಇಲ್ಲ ಇಲ್ಲದೆ ದೊರಡು ಬರೆದು ವಾಡ್ನು. ಸುಂದರ ನಿಲಯ. ಎನ್ನ ಮಗನ ಪುದಾರು, ಎನ್ನ ಮಗನ ಪುದಾರ್ ವಾಡ್ನು ಗಿರೀಶ ನಿಲಯ. ಸುಂದರ ಇನಿ ಉಲ್ಲೇನ ಇಲ್ಲ ಇಜ್ಜನ ಏರೇ ಗೊತ್ತು ಇಂಬಿ ಉಲ್ಲೆತ್ತ ನನ್ನ ದುಂಬಾಗ. ಬೊರ್ಚಿ ಸುಂದರ ಗಿರಿ ನಿಲಯ. ಸುಂದರ ಗಿರಿ ನಿಲಯ, ಗಿರಿ ಸುಂದರ ನಿಲಯ. ಅವು ಎಂಚ ಓಲಾವು ನಿಲಯ ಅಂಡ ಅಂಡ ಅವು ಈ ವಿಧಾನ ಜಾಗ್ರತೆ ಮಲ್ತ ನೋಡು ಮಗ. ಅಮ್ಮೇರ ಫಂಡ್ ಸೇರ್ದ ಎರವಳ್ಳಿ ಪ್ರತಿ ಪಜ್ಜ ಪಜ್ಜ ದೀಪಿನಲ್ಪ ಜಾಗ್ರತೆ ಮಾಮೋ ಜತನ. ಓ ಮಕ ಆತಾಯನಾ? ಮಕ ಆತಾಯನಾ ನಿನಗೆ ಯಾನುಲ್ಲ ತಂದು ಈ ಇತ್ತ ನಾಂಡ ಈಲ ಯಾನ ನಮ್ಮನ ದೈವಲ ನಿಕಲ ಒಟ್ಟುಗೊಂಡು ಮೆಲ್ಲಲಿ ಪೋಲಿ ಎಂಗ್ಲು ಬರ್ಪ. ನನಗಾಂಡು ತುರಿದಾಂಡು ಬೇಲೇನೆ ದೇವರ ದಯನೆ. ನನಗಾಂಡು ತುರಿದಾಂಡು ನನಗಾಂಡು ದೇವರ ದಯನೆ. ಜನ ಬರ್ಪೇರಿಂಚೆ ಅತ. ಈಚಿಂದ ದಾರಿದ ಲೆಕ್ಕ. ಮಿಜಿ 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 ಒಲ್ಪ ಒಲ್ಪ ಆಡ್ದು ಮಾತ ಬಾರ್ಪುಣಿಂದ ಲೆಕ್ಕ ಜೋಕುಳು ಮಾತ. ಅಂದಪ್ಪ. ಮಾತ ಬತ್ತರೇಕುಲು ಮಾತ ವ್ಯವಸ್ಥೆ ಮಲ್ತಿದೆ. ಮಾತ ಕೋಣೆದ ಮಾತ ಉಣ್ಪುಣ ತಿನ್ಪುಣ ಮಾತ ವ್ಯವಸ್ಥೆ ಮಾತ. ಬಾರಿ ದೂರ ದೂರ ದಕ್ಲು ಬೈದಿರ. ದೂರ ದಕ್ಲು ಬತ್ತನೇ ಎಡ್ಡೆ ನಂಕ್. ಆತ ಊರ್ ದಕ್ಲು ಬೊಡ್ಚಿ. ಮುಟ್ಟದಾತನೆ ಕಿರಿಕಿರಿ ಆಪಣೆ ಹೆಚ್ಚ ಬೇರೆ. ಅಂದಪ್ಪ. ಅಂಚ ಅಂಚ ಮಾತ ಜೋಕುಳು ಮಾತ ಬರಂದುಲ್ಲ, ವ್ಯವಸ್ಥೆ ಮಾತ ಉಂಡು. ಆತ ಈತು ಜನಕ್ಕೆ ಅಟೀಲ್ ಮಲ್ಪೆರೆ ಉಂಡೇತು ಮಾರೆ. ಅಪ್ಪ ಅಟಿಲ್ ಮತ್ತೆ ವ್ಯವಸ್ಥೆ ಉಂಡಿ. ಬೇಲೆ ಬಾರಿ ಬೇಲೆ ಐತಿ. ಅದ. ಬಾರಿ ಎಡ್ಡೆ ಬೇಲೆ. ಪಲ್ಲೆ ಏರ್ಲ ಇತ್ತಿನ ನಮ್ಮ ಮಕ್ಳು ಏರ್ಲ ಇತ್ತಿರನ. ಪಂತೆ ಬರುವೇರು. ಅಂತ ತುಕ ಬಾರ್ ಬರ್ಪುನ ತೋಜುಂಡು. ಬರಡ್ ಬರಡ್ ಒರಿಯೋರೇನೆ ಕಡಪಡ್ಲೆ ಒಟ್ಟು ಕಡಪಡು ಒರ್ಚಿ ಒರಿಯೋರೇನೆ ಒರಿಯೋರೇನೆ. ನನಗಾಂಡು ತಿಕ್ಕದಾಂಡು ಬೇಲಂಚಿ ದೇವರ ದಯಟು. ನನ್ನ ಸಾರ ನನ್ನ ಸಾರ ನನ್ನ ಪೂರ ಬಲವುದ ದಿನಡು. ಮೇಲ್ವಿಚಾರಕಿ. ಊ ಊ ಊ ಒಲ್ಪ ಒಲ್ಪ ಊರು. ಊ ಊರು ಬದನಜೆ. ಓ ತುಳುತ್ತಂದು ಚೆಕ್ ಎಂಕದ ಮೋನೆ ತುನ ಕಂಚಿದಕ್ಲೆ ತುಲೆ ಕಾಣುವ. ಹೊಸ ಬಜೆ. ಬದನಜೆ ಬದನಜೆ. ಹೊಸ ರಜೆ ಐತಿ ಬದನಾಜೆ ಬದನಾಜೆ ಬದನಜೆ. ಓಹೋ ನಿಕ್ಲ ಒಂಜಿ ಕಲ್ಲದ ಗಾಡಿ ಉಂಡು ಒಂಜಿ ಬದನಾಜೆ ಅಂತ ಬರೀನ ನಿಕ್ಲ ನಾನೇನ? ಅವು ಎಂಕಲ್ನಂತೆ ಎನ್ನ ಸಿದ್ಯಪ್ಪ. ಓಹೋ ಹೋ ಹೋ ಬದನಾಜೆ. ಕೆಮ್ಮಾಯ್ದಲ್ಪ. ಕೆಮ್ಮಯ್ಯ ಪುದಾರೆ. ಉದರ್. ಹರೀಶೆ. ಹರಿ ಅಪ್ಪ ವಾನಮ್ಮನೆ ದಾರಿ ಮಾರಿದ್ದು ಇತ್ತು ಮಲ್ಲೋ. ಕಂಡು ಕಂಡೋದ. ಕಜೆ. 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 ಕಜೆನ ಊರು ಇಲ್ಲಿ? ಹರಿ. ಹರಿ. ಹಾ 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 ಎಂಕಲ್ನ ಹರಿ ಕಜೆ. ಕಜೆ ಹರಿ. ನೀ ನಿನ್ನ ಓ ಹರಿಂದ ಕೆಣ್ಣತ್ ಮಾರೆ ವಾನಮ್ಮನೆದ ಜೂ ಅನ್ಮನ್ಯಾನೆ ಹರಿದ ಮಣ್ಣಾಗ. ಹಾ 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 ಮೇಲ್ವಿಚಾರಕಿ. ಮೇಲ್ವಿಚಾರಕ್ಕೆ ಒಲ್ಪ ಬೇಲೆ ಮೂಳು. ಏರ್ ಬನ್ನಿ. ಅವು ಆಜಿ ತಿಂಗಳು ಖರೀದಿ. ಅಂದ ಆತನೇಟ? ಅದನ್ನ ಬೇಲೆಗೆ ಬೈದಿನಿ. ಅಂದ ಯಾನ್ ಏರ್ ಗೊತ್ತುನ್ನ? ಇದ್ದಿ. ಯಾನ್ ದನಿ ಮಾರಯ. ನಮಸ್ಕಾರ. ಇದು ಕೈತಾಲ್ ಕೈತಾಲ್ ಸಾಣತ್ತನಲ್ಪ ಕೈ ಮುಗಿಲಕ. ನಮಸ್ಕಾರ. ಅಗುಳ್ಳು ನಮಸ್ಕಾರ. ಬೇಲೆ. ಏಡಿ ಇಲ್ಲೋ ಕೆಲ್ದಡೆ ಆತನ್ನ ಎಂಜಿನ ಬತ್ತೊಂದು ಹತ್ತದ? ಅವು ಹುಡುಗಿರೆ? ಅಂಕಪಟ್ಟಿ. ಅಂಕಪಟ್ಟಿ. ಅಂಕತಡ್ಕ? ಅಂಕತಡ್ಕ ರಘುನಾಥ್ ರೈ. ಅಂಕಪಟ್ಟಿ. ಅಂಕ ಓ ನಿಕಲ್ನ ಅಂಕದ. ಅಂಕಪಟ್ಟಿ. ಹಾ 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 ಪತ್ತನೇತ. ಓ ಹೋ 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 ಕುಳ್ಳು ಒರಿಯನಾ ಒರಿಯ ಬತ್ತನ? ಇದ್ದಿ. ಒಗ? ಎನ್ನ ಮಿತ್ರಲ್ಲೇ. ಮಿತ್ರಲ್ಲೇ ಗಿರ್ಸೆ ಗಿರ್ಸೆ. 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 ಗಿರ್ಸೆ ಗಿರಿ. ಗಿರಿ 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 ಸತ್ಯೆ. ಗಿರ್ಸೆ ಗಿರ್ಸೆ. ಗ್ರೀಸೆ. ಗಿರೀಶೆ. ಗಿರಿ. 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 ಈ ಈ ಹರಿ ಆ ಗಿರಿ. ಗಿರಿ. ತೌತಕಂಡು. ತೌತಕಂಡು ನೈನ? ತೌತಕಂಡು ನಾಯತ್ತ ತೌತಕಂಡದ. ತೌತಕಂಡ. ಒಳ್ಳೆ. ಗಿರ್ಸಾ. ಗಿರ್ಸಾ. ಒಳ್ಳೆ. ಮೆಲ್ಲ ಮೆಲ್ಲ ಮುಲ್ಪ ಪಾತಿರ್ನಗ. ನನ್ನ ಸಾರ ಕನಪೂರ ನಿಜಾಂಡು ಪಣವುದ ಬೇರ. ನನ್ನ ಸಾರ ಕನಪೂರ ನನ್ನ ಸಾರ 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 ಸಾರ. ನಮಸ್ಕಾರ. ಈ ಪೊನ್ನುಳು ಸಾಲೆಗೆ ಹೋಯ್ಲಿಕ್ಕೆ ಇಂಚವಾದ ಮಾಡ್ಬೇಕು. ಮಂಡೆ ಆಡೋದಿತ್ತು. ಪತ್ರದ ಪತ್ರದ ಅಂಗಿದಿಲ್ಲ, ಎಕ್ಕಲೆ ಹೋಗ್ಲಕ್ಕ ನೂರೊಂದಿಲ್ಲ ನಿಜವಲ್ಲ. ಈಗ ಮತ್ತೆ ತಾಗುವ ನಾಯ್ಕೆ ಮುಳ್ಪಾದ ನಾವು. ಅರುಳ್ಳೇರಿ. ಹಾ. ಅರುಳ್ಳೇರ. ಆರುಳ್ಳೇರು ಊಕ ತೋಜ್ಜ. ಅರಂತ್. ಚೋಡು ಉಳ್ಳೇರಂದ. ಮುಳ್ಳು ಇಂಗ್ಲಿಂದ ಸಂದರ್ಶನ ಮಲ್ಪೆರ ಬರ್ರ ಅಂತೀರಿ ಅರುಳ್ಳೇರ. ಜಾನೆ. ದಾದಾ. ದಾದಾ. ದಯಾನಂದಿ. ದರ್ಬುರು. ದಜಕ್ ಧರ್ಮರಂಜನ. ಅಲ್ಪ ಪಿದೈ ಬಂಡೇರ್. ದೇವರ ಬಣ್ಣ ಪಿದಾಯ್ ಬಣ್ಣ ಮರಲಾಗ್ಲಿ ದಯಾನಂದಿ ಗೊತ್ತನಾ? ಒಂಜಿ ದಯಾನಂದಿ. ಹಾ. ಬೊಕ್ಕೊಂಜಿ. ದಯಾನಂದಿ. ಅವು ಮಾತ್ರ. ದಯಾನಂದಿ ಅವನ್ನ ಎಂಕಲ್ ಅಲ್ಪಲ್ಲವ್ರು ಇಲ್ಲಿ. ದರ್ಖಾಸ್ತ್ ದಯಾನಂದಿ ದಾದಾ. ಎಂಕಲ್ ಅಲ್ಪಲ್ಲವ್ರು ಇಲ್ಲಿ. ನನ್ನ ನಿಖಲ್ ನಲ್ಪದ ದಯಾನಂದಿ ಹತ್ತು ಮಾರೆ. ಹಾ. ನಮಸ್ಕಾರ. ಹಾ, ನಮಸ್ಕಾರ ನಮಸ್ಕಾರ. ಅಂಚ ಐತ ನಿಖಲ್ ಆಯ್ತ ಹಾಗೇನು ಪುದಾರೆ. ನಮಸ್ಕಾರ. ನಮಸ್ಕಾರ ಪುದಾರೆ. ಎನ್ನ? ಎನ್ನ ಅರ್ಸೆ ಅರ್ಸೆ. ಹರಿಸೇವೆ ಎಂಜಿನ ಮುಡಿಪು ಹಾಕಿಂಡ. ಹರೀಶೆ ಹರೀಶೆ. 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 ದುಂಬು ಬಿರದಾಲುಂಡ. ಓ. ದುಂಬು ಬಿರದಾಲುಂಡ. ಹಾ, ಒಂದೇ ಈ ಸಾಧಾರಣ ಈ ತುಂಡು. ಎಂಚಿನ? ಪಂಜಿ. ನಿನ್ನ ಶರೀರೋಡ್ದಲ್ಲ ಉಂಡ ಅಂದ್ಕೆನ್ನತ್ತು ದುಂಬು ಬಿರ ಉದಾರ್ದ ಎದುರುಡ್ದಲ್ಲ. ಹಾ. ಹಾ. ಹರೀಶೆ. ಹಾ, ಬದನಾಗೆ ಬಾರಿಸಿ. ಹ್ಮ್. ಬಾರಿಸಿ. ಹಾ ಹಾ. ಅಮ್ಮೇರ್ ನಂಬುದಾರೆ. ಆ. ಅಮ್ಮೇರ್ ನಂಬುದಾರೆ. ಅಮ್ಮೆರ್ನ ಬುದಾರಿ ಎಂಕಪ್ಪಿ. ಎಂಕಪ್ಪೆ. ಅಪ್ಪೆ ನಂಬುದಾರೆ. ಅಪ್ಪೇನ ಬುದಾರಿ ದೂಮಕ್ಕೆ. ದೂಮಕ್ಕೆ ಎಂಕಪ್ಪೆ. ಇಲ್ಲದ ಬುದಾರ ವಿಲಾಸ. ಆ? ಇಲ್ಲದ ಬುದಾರುಂಡ. ಇಲ್ಲದ ಬುದಾರಿ ಅವೇ ಬನ್ನೆ ಬದನಜೆ. ಬದನಜೆ ಊರತ್ತ ಇಲ್ಲದ ಬುದಾರಿ. ಇಲ್ಲದ ಬುದಾರಿ ಕರ್ದಮನಿಲಯ. ಕರ್ದಮನಿಲಯ ಬದನಾಜೆ. ಹ್ಮ್ ಹರೀಶ್. ಬೊಕ್ಕ ಬಾಕಿಲ್ದ ಸಂಖ್ಯೆ ಐತಿ. ಆ. ಬಾಕಿಲ್ದ ಸಂಖ್ಯೆ 786. 700. ಒಬ್ಬ ಆತು ಬಾಕಿ ಉಂಡು ಇಲ್ಲ. ಚಿಕ್ಕ ಆತು ಬಾಕಿಲ್ ಉಂಡತಿ ಬಾಕಿಲ್ದ ಸಂಖ್ಯೆ. ವಾ ಊರು ಏತದ್ ಮಾಡಿದೆ ಆತು ಬಾಕಿಲ್ದ ಏರ್ ಎಂಚಿನ ಮ್ಯಾ ನಾವು ಇಲ್ಲ ಆತು. ಹಾ. ಬೊಕ್ಕ ಕಾಲೇಜಿ ಸೌಖ್ಯ. ಜಾಗೆ ತುಂಡು. ನಮಸ್ಕಾರ. ಜಾಗೆ ತುಂಡು ನಮಸ್ಕಾರ. ಜಾಗೆ ಕಾಲೇಜು ಐವ ಕಂಗದೈ. ಅಯ್ಯೋ ಕಂಗದೈ. 25 ತಾರಿದೈ. ಏತ್ ಪಲ ಅರ್ಪುಂಡು? ಓ. ಏತ್ ಪಲ ಅರ್ಪುಂಡು? ಪಲ ಒಂಜಿ 15 ಬರ್ಪುಂಡು. ಅಂದ. ಬೊಕ್ಕ ಒಂಜಿ 10. ಪಲ ಬರಂದೆ ತೋರಿಂಡು. ಓ. ಪಲ ಬರಂದೆ. ಒರಿನ ಪೂರ ಫಲ ಬರಂದನೆ ಒರಿಯುನು. ಅಂದ. ಹಾ. ಹಾ ಹಾ. ಅವು ಇವು ನಡ್ನಾತ್ರಿ. ತಾರೆ ಉಂಡ? ಓ. ತಾರೆ ಉಂಡ? 25. ಏತ್ ದೈ? ಐಟ್ 25. ದೈ ಏತ್? ದೈ ದೈ 10. ತಾರೆ ಏತ್? ತಾರೆ 15. ಓಕೆ 25 ಉಂಡ. 25 ಒಟ್ಟಿಗೆ. ಹಾ ಹಾ. ಅಪ್ಪ 15 ತಾರೆ 10 ದೈ. 10 ದೈ. ಹಾ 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 ಹಾ. ನಿಕ್ ಬೇಲೆ ಅನ್ಪರೆ ಮನಸ್ಸುಂಡ? ಬೇಲೆ ಮಲ್ಪನೆ ಮತ್ತೆ ಮೇಲ್ ವಿಚಾರಕ್ಕೆ ಆವಡ್ದೆ ಇದೆ. ಗೋಲ್ ಮಾತು ಮಲ್ದ ನಿಕ್ ತುಂಬು. ನೆಡ್ದು ತುಂಬು ಊರುಡು ಪೂರ ಎಲ್ಲೆಲ್ಲ. ಮಲ್ದನ? ಎಲ್ಲೆಲ್ಲ. ಎಂಜಿನ ಮಲ್ದ. ಮತ ಮಲ್ದ? ಎಲ್ಲೆಲ್ಲ ಬಂಡ ತಪ್ಪು. ಹ್ಮ್. ತುಮ್ಮುನಿ ಬೊಕ್ಕ ತಪ್ಪು ಕುದುಪುನಿ ಐದೊಕ್ಕ ತಾರೆದ ಮುದೇಲ್ ಬುಡ್ಪಾವುನಿ ಐದೊಕ್ಕ ಕಟ್ಟಗು ಮಣ್ಣದು ಮಣ್ಣು ತುಮ್ಮುನು. ಯಾಪುಜಿ ಯಾಪುಜಿ ಎನ್ನ ಬೇಲೆ ಎಂಜಿನ ಅಂತ ಗೊತ್ತು ನಮ್ಮಪ್ಪ. ಬೊಕ್ಕ ಈ ತಪ್ಪು ವೀರಪ್ಪನ ಮತ್ತ ನಿನ್ನ ಊರ್ದೇನು ಪಂಡ ನಾಪು ನಮ್ಮಲ್ಪ ನಿಕ್ ಅನುಭವ ಉಂಡಕ್ಕೆ ಅನುಭವ ಉಂಡ. ಅನುಭವ ಇಜ್ಜು ಅನುಭವ ಆ, ಇಜ್ಜು. ಅನುಭವ ಇಜ್ಜಾ ಐನ ಅಂಚ ಪನ್ನೋಡು ಅವು ಮಲ್ಲೇದಿ ಅನುಭವ ಇದ್ದಿಲ್ಲ ತೊಂದರೆ ಇದ್ದಿ ನಮ್ಮ ಬೇಲೆಗೆ ಅವು ಏನ್ ಪನ್ಪೆ ಸ್ವಲ್ಪ ಜನ ಉಂಡು ಐಕ್ ಮತ್ತೆ ಅವನಿಗೆ ಅನುಭವ ಆಪುಂಡು ದಿನ ಬೋಯ್ಲಕ್ಕೆ ಅನುಭವ ಆಪುಂಡು. ಎನ್ನ ಪೆರ್ಜಿ ಒಪ್ಪುಂಡು. ಏ, ಇಜ್ಜಿ ಅಂಚದಲ್ಲದಿ ಅನುಭವ ಅಂತ ಪೋಪುಂಡು ಅವ ವಿಷಯ ಮತ್ತ ಗೊತ್ತುಂಡು. ನಮಸ್ಕಾರ. ವಿಷಯ ಮತ್ತ ಗೊತ್ತುಂಡತ. ಆ ಆಜಿ ತಿಂಗಳು ಆಜಿ ತಿಂಗಳು ತರಬೇತಿ. ತರಬೇತಿ. ತರಬೇತಿ ಆಯ್ನ ಹಿಡ್ದು ಬುಕ್ಕ ನಿಕ್ಲೆಗೆ ಬುಕ್ಕ 50,000 ಹಿಡ್ದು ಸುರು ಸಂಬಳನೇ 50,000 ಹಿಡ್ದು ಸುರು. 50,000. ಹಾ, ಹಾ. ಮೇಲು ಮೇಲು ವಿಚಾರಕ್ಕೆ ನಿಕ್ಲು ಅವ ಆ, ಆ, ಆಜಿ ತಿಂಗಳು ಮುಟ್ಟ ನಿಕ್ಲೆಗೆ ಅಂಕ ತಿಕೊಂಡು ಅಂಕ. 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 ಆ. ಆ, ಅಂಚ. ಅವ ಅಂಕ ಎಂಚ ಅವು ಅಂಕ? ಆ. ಅಂಕ ಎಂಚ? ಅಂಕ ಅಂಡ? ಎಂಕ್ ಸಾಧಾರಣ ಅಂಕ ಅಂದೆ ಸಾಧಾರಣ ಅಂಜಿ. ಅವು ನಿನ್ನ ಅವು ಅಂಚತ್ತು ಶಾಲೆಡ್ ಕೊರ್ಲೆಕತ್ತ ಅವು ಎಂಕಲ್ನ ಲೆಕ್ಕೊಂಡು ಈತ ಇತ್ತು ಇಂಚ ಇಂಚ ಅಂದೆ ಅವಂತ ಕೊರ್ಪುಂಡು ಅವಕ್ಕೆ ಅಂಕ ಮತ್ತ ತೂದು ನಿಕ್ಲ್ ನೆಟ್ ನಿಕ್ಲ್ ಇತ್ತು ಜೋಕುಲು ಇರತ್ತ ಇತ್ತು ಜನ ಬೈದಿರತ್ತ ಐಟ್ ಮಿತ್ತ ಮಲ್ಲ ಅಂಕದಾಗಿ ಮಲ್ಲ ಬೇಲೆ. ಸರಿ. ಐಟ್ ಬೊಕ್ಕ ಅವು ಒಂಜಿ 2 ಲಕ್ಷ ಮುಟ್ಟಲ ಹೋಗುಂಡು ಅಂಚ ಅಂಚ ತಿರ್ತಿ ತಿರ್ತು 50,000 ಏರೆಗ್ಲ ದಾಲ ಪುಸ್ಕುಕ್ಲ 50,000 ಉಂಟು ಅವ. ಆ, ಏತನೇ ಮಾಲಿಗೆ ಎನ್ನ ಬೇಲೆ? ಅವತ್ತ ಪನ್ಪುಂಡು ಪನ್ಪುಂಡು ಇತ್ತ ಅವತ್ತಾನೆ ಬೇಲೆ ಓಳು ಎಂಚ ಎಂಚಿನ ಬೇಲೆ ಅಂದ್ ಎಲ್ಲೆ ಪನ್ಪೆ. ಅನ್ನ ಏತನೇ ಮಾಲಿಗೇಡು? ಪನ್ಪೆ ಮಾರೆ ಉಂತು ಉಂತು ನಿಕ್ ಬೇಲೆ ಪಂಡನ ಎಂಚಿನ ಬೇಲೆ ಅಂದ್ ಬೇಲೆ ಪನ್ನಗ ಪನ್ಪೆ ಏತನ ಮಾಲಿಗೆಡು ನಿಕ್ ಬೇಲೆ ಎಂಚಿನ ಮತ್ತ. ಅವು ಹವಾನಿ ಅಂತ ಇರ್ತದೆ. ಅಂತ ತಮ್ಮತ್ತ ವ್ಯವಸ್ಥೆ ಉಂಟು ಅವ. ತಂಪುದ ಗಾಳಿ. ತಂಪು ತಂಪು ಗಾಳಿ ಬರೋಂದೇ ಉಂಟು. ಬರಂದೆ. ಗಾಳಿ ಬರೋಂದೆ ಅಂಚಿಂಚು ಪೋನಗಲ ಗಾಳಿ ಬರೋಂದೆ. ಅಂದ. ಹಾ. ಒಟ್ಟಿಗೆ ಬೇಲೆ ಅನ್ಪಣ ಹಾನಲ್ ಪಣ್ಣಲ್ ಪುರ ಒಟ್ಟಿಗೆ. ಮಾತ ಒಟ್ಟು ಒಟ್ಟು ಒಟ್ಟಿಗೆ ಒಟ್ಟು ಒಟ್ಟು ಪೊನ್ನೋಳು ಪೊನ್ನೋಳು ಪೊಂಜನಕ್ಕೆ ಮಾತ ತಿಕ್ಕೊಂದೇ ಇಪ್ಪೇರು. ಅಂದ. ನಮಸ್ಕಾರ. ಈ ಆಂಡ್. ನಮಸ್ಕಾರ. ನೇರ ಬೇಗ ಮೇಗ ಅಲ್ಪ ಮಲ್ಪಲೆಂಜಿ ನಿನ್ನೇನು ಮಾತ ಕೊರ್ಲ ನಿನ್ನೊಂದು ಅಂಕ ಪಟ್ಯ ಅವು ಅಲ್ಪ ಕೊರ್ರೆ ಅಲ್ಪ ಕೊರ್ದು ಒಂದೇನು ಎಂಕ್ಲ ದೆತ್ತು ದೀಪ. ಹೌದೇ? ದೆತ್ತು ದೀಪನ ದಾಯನ್ ಮಣ್ಣ ನಿಕ್ಲನ ಭದ್ರತೆಗೆ. ನಿಕ್ಲಗಿತ್ತ ಎಲ್ಲಂಜಿಗೆ ನಿಕ್ಲ ಮೇಲು ಚಕ್ಕರ್ ರೇಖೆ ಆನಾಗ ಆಜಿ ತಿಂಗಳದ ಬೇಲೆ ಉಂಡಾಯ್ತು. ಆಜಿ ತಿಂಗಳ ಬೋಡಿನ ವ್ಯವಸ್ಥೆ ಮಲ್ತಿಪ್ಪ ಅವ ಆಯ್ತು ಬುಕ್ಕ ನಿಕ್ಲ ಫೋನ್ ಕೊರ್ಪುನೆ. ಅವ ಐನಂಜು ಕೊರ್ಲೆ ಅಲ್ಪ ಕೊರ್ ಇಂಚು ಕೊರ್ ಉಂಡತ್ತ ಮಾತ ಉಂಡತ್ತ ಮಾತೊಂಡು ಮಾತೊಂಡು ಅಂಕಪಟ್ಟಿ ಉಂಡು, ಆಧಾರ ಉಂಡು. ಅಂಕಪಟ್ಟಿ ಉದಯ ನಿಂದು ಬರುತ್ತಿಲ್ಲ. ಅವು ಪಂಡ ಯಾನ್ ಉದಯ ಆಯ್ನ ದಿನ ಅವು. ವಿಜಯ ಕರ್ನಾಟಕ ಉಂಡು. ಪಂಡ ಎಂಕ್ ವಿಜಯ ತಿಕ್ಕಿನ ದಿನಲ. ಹೌದೌದು. ಉದರಂಚ ಗಿರಿಸೆ ಗಿರೀಶ್ ಎದುರು ಬಿರವ್ ದಾಲುಂಡ ಗಿರೀಶ ತಂದೆ ಸುಂದರ ಎನ್ನ ಅಮ್ಮೇರ್ನ ಕೆಂಡನ ಎದುರು ಬಿರವ್ ನಿನ್ನ ಬುದಾಡು ದಾಲುಂಡ ಕೆನ್ನಿ ಕಾಲಿ ಗಿರಿಸೇನಾ ಗಿರಿಸೆ ಕಾಲಿ ಕಾಲಿ ಗಿರಿಸೆ. ಅಮ್ಮೆ ಅಮ್ಮೆ ಸುಂದರ ಸುಂದರ ಇಲ್ಲೇ ಇಲ್ಲಿ ತೌತೆ ಅಂಡ ನೂಜಿಬಾಲ್ತಿನ ಗ್ರಾಮ ಇಲ್ಲದ ಬುದಾರ್ಗೆ ಎನ್ನಿ ತೌತೆ ಕಂಡ ಮನೆ ಇಲ್ಲದ ಬುದಾರಿಜ್ಜ ಇಲ್ಲಾಗ ಬುದಾರಿಜ್ಜ ಎಂಕಲ ಕಂಡೋಡು ತೌತೆ ಇಲ್ಲಡಿಗೆ ತೌತೆ ಕಂಡ ಬಾಕಿಲೆ ಬಾಕಿಲು ಮೂಜಿದ್ದು ಒಯ್ಕೆ ಇಲ್ಲಗೆ ಅವು ಇಂಚಿನ ಬಾಕಿಲು ಮರ ಇಂಚದಿತ್ತು ದೀಪುಣ್ಣ ದುಂಬುದ ಅಂಗಡಿದ ಬಾಕಿಲು ಇತ್ತು ಪಾಲ ಆಯ್ತಾ ಎದುರೊಂಜಿ ಬಾಕಿಲು ಕುರು ಬಾಕಿಲು ಎದುರೊಂಜೆ ಬಾಕಿಲ ಎದುರೊಂಜೆ ಬಾಕಿಲು ಒಂಜಿ ದೀಪ ಬಾಕಿಲ್ದ ಸಂಖ್ಯೆಗೆ ಎಣ್ಣಿ ಸಂಖ್ಯೆ 30 ಗೆರೆ 90 30 90. ಬೊಕ ಊರು ಬಂಡ ಇಲ್ಲು ಬಂಡ ಅಮ್ಮೇರು ಬಂಡ ಅಪ್ಪನ ಉದಾರಿ ಮಲ್ಲಿಕಾ ಮಲ್ಲಿಕಾ ಲೆಪ್ಪುಣೆ ಮಲ್ಲಿಂದ ಮಲ್ಲಿಂದ ಅಮ್ಮೇರು ಅಮ್ಮೇರು ಲೆಪ್ಪುಣೆ ಸುಂದರ ಸುಂದರ ಆರ್ ಲೆಪ್ಪುಣೆ ನಮ್ಮನ ಮಲ್ಲಿ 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 ಏ ನಮಸ್ಕಾರ ಬಿಲೆ ಇದ್ದೆ ಒಂಜಿ ಇತ್ತು ದಿಕ್ಕನಾಗ್ಲೆ ಮತ್ತೆ ಹೊರೊಂದೇ ಪುಣ್ಣ ಬೇಲೆ ಎಂಜಿನ ಬೇಲೆ ಬೇಲೆ ಉಂಟು ನಿಕ್ ಈ ಮದ್ವೆ ಸ್ವಲ್ಪ ಕೆಲವೊಂದು ಗೊಂಬೆ ಉಂಟು. ನಮಸ್ಕಾರ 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 ಬೇಲೆ ಮರ್ಯಾದೆ ಇದ್ದೆ ಆಯ್ತು. ಬೊಕ ಬೊಕ ನಿಕಲ ಇನ್ನಿತ್ತ ಇಂಚ ಪಾತ್ರೆ ಬಂದು ನನ್ನ ಮತ್ತೆ ಇಂಚ ಪಾತ್ರೆ ತಿಕ್ಕುಜಾನೆ ಅವ ಅರಿ ಒಂದು ಆಂಡಪಗ ಬೇಲೆ ನಿಕ್ಕ ಅನುಭವ ಉಂಡಾ ಎನ್ನ ಅಮ್ಮೇರು ಧರ್ಮದರ್ಶಿ ಅಂದ ಅಂಚ ಎಣ್ಣೆ ಎತ್ತಿಗಿಡ ಮಲ್ತೈ ಓ ಈತನಟ ಬೇಲೆ ಎತ್ತಿಗಿಡ ಮಲ್ತದ ಇಲ್ಲಲ್ಲಿ ಇಲ್ಲಲ್ಲಿ ಬೊಕ ಎಂಕ್ಲ ದೀಪ ಲಾಯಕ್ ದೀಪಿ ಬೊಕ ಲೋಬಣ ಹೊತ್ತುವೆ ಲಾಯಕ್ ಪುಗ್ಯಪುರ ಎಡ್ಡೆ ಪಾಡು ಬತ್ತಿ ದೀಪ ಜ್ಞಾನ ಇಲ್ಲ ಅಂದ ಆನಂಜ ಆರತಿ ತೂಡು ಅಂದ ಅವನಿ ಕಚ್ಚಾ ಪುರ ಬಾರ್ದು ಪಾನಿ ಪಂಚೆಡ್ ಕಚ್ಚಾ ಬಾರ್ದು ಮೂಲ ಆರತಿ ಮಲ್ಪೆರೆ ದಾಲದ್ದಿ ಮೂಲ ಅಂಚಿತ್ತನ ಮಾತ ದಾಲದ್ದಿ ಮೂಲ ಕುಲು ಅಂಚಿಂಚಿ ಪೋಂದು ಬೇಲೆ ಬೇಲೆ ಮಾತ ಭಾರಿ ಸುಲಭ ಅಂಚಿಂಚಿ ಕುಲ್ಲು ನಲ್ಪ ಕುಲ್ಲಿಯರ್ಲದ್ದಿ ಉಂತು ನಲ್ಪ ಉಂತು ನೆರ್ಲದ್ದಿ ಅಂಚಿಂಚಿ ಪೋಂದು ಗಾಲಿ ಬರೋದು ಇಪ್ಪುಂಡು ತೂವೊಂದು ಪಾತಿರೊಂದು ನಿಕ್ಲೆಗ್ ಮೋಡ ಇಲ್ಲಕ ನಿಕ್ಲಿ ಏತ್ ಬೇಲೆ ಅಲ್ಪ ರಾತ್ರಿ ಸ್ವಾತಂತ್ರ್ಯ ನಿಕ್ಲಿ ಎಂಚ ಮಲ್ಪರ್ ಬೇಲೆ ಅಂಚ ಏತಿನ ಮಾಲಿಗೆ ಮಾಲಿಗೆ ಬನ್ಪೇಣ ಒಲ್ಪ ಮನ್ಪೇಣ ಅವ ನಿನ್ನ ಆಯ್ ಓದುನೆ ಅಂಕಪಟ್ಟಿಡ ಆಯ್ನ ನೀವು ಎನ್ನ ಅಂದುಲುಂಡು ಕ್ರೀಡೆದ ಗೊಬ್ಬುಣಿದ ಕಾಮತೇರ್ನ ಚಿತ್ರ ಉಂಡು ಕಾಮತೇರ್ನ ವಿತರಣೆ ಮಾಡ್ತೀನಿ ಬಹುಮಾನ ಸಿದ್ಧಿವಿನಾಯಕ ಬಹುಮಾನ ಅವು ಅವು ಸಿದ್ಧಿವಿನಾಯಕ ಏನು ಕಲ್ಪುಣಿಟ್ಟಿದ್ದ ಒಂದು ಒಂದು ನಿಖಲ್ನಾನ ಅಲ್ಪದ ಕ್ರೀಡೆಡ್ ಭಾರಿ ಹುಷಾರು ಅವು ಅಲ್ಪದ ಇಲ್ಲದ ಇಲ್ಲದ ಕ್ರೀಡೆಡ್ ಪೂರ ಭಾರಿ ಹುಷಾರು ಎಂಕಲ್ನ ಬೈಲ್ದು ಬಲಿಪುಣೆ ಡ್ಯಾನ್ ಸರ್ ಅಂದ ಅವು ಅವು ಇತ್ತ ಅಕಲೆ ಬಾಕಿದಕ್ಕಲ ಮತ್ತೆ ಆತಂಡೆ ಇತ್ತ ನಿಕ್ಲೆ ಕಡೆ ಆತ ನಿಕ್ಲಿನ ಒಂಜಿ ಬಾರಿ ಒಂಜಿ ದಿಸೆ ಹೆಂಚಿನ ಪಂಡಂಬಿಯ ನಿಕ್ಲೆ ಅವು ದೇವೇರೆ ನಿಕ್ಲೆ ಒಂಜಿ ಇತ್ತ ಬೇಲೆ ತಿಕ್ಕುಲ ಕಮಲ್ತೇನೆ ಇದ್ದಿನ ಎಲ್ಲೆಡ್ ತುಕ್ಕ ಬೇಲೆ ಸುರು ನಿಕ್ಲೆ ಇತ್ತ ದೇವೇರೆ ಬೇಲೆ ತಿಕ್ಕುಲ ಕಮಲ್ತೇನೆ ಬೇಲೆ ಆಂಡ ಬೇಲೆ ಆಂಡ ಬೇಲೆ ಅಣ್ಣ ನಿಕ್ಲೆ ಎರಡು ಜನಕ್ಕಲ ಬೇಲೆ ಉಂಡು ಅವ ನಿಕ್ಲೆ ಅಲ್ಪ ನಮ್ಮೇರು ಅಲ್ಲಿ ದೈವದ ಧರ್ಮದ ಸ್ವಾಮಿ ಪಂಜುರ್ಲಿ ಕಲ್ಲುಟ್ಟಿ ಲೊಟ್ಟಿಗೆ ಬಡ್ಕಾತ ಸ್ವಾಮಿ ಪಂಜುರ್ಲಿ ಅದೆಲ್ಲ ಒಂಚೆಣ್ಣು ಮಲ್ಲಿಗೆ ಸ್ವಾಮಿ ಪಂಜುರ್ಲಿ ಕಲ್ಲುಟ್ಟಿ ಎಂಕ್ಲೆಗ್ ಬೇರೆ ಅన్ని ದನಿಕುಲು ಬೇಲೆ ಗೊದೆಪ್ಪದು ಬಂಗಾರ ಮತ್ತೆ ದಿವಂಡ್ರಿ ಮುಲ್ಪ ಬೇಲೆದಲ್ಪ ಒಂದು ಫೋನಾಗೆಲ್ಲ ಅಂಜಿ ಪಣ್ಣ ನಿನ್ನ ಬರೆಯೋಣ ಅವ ತಿಂದುಂಡ ಎಂದಿದ್ದಲ್ಲ ಬೊಲ್ಲಿದಜ್ಜಿ ಕಪ್ಪುದಾವ ಕಪ್ಪುದೆಂಚಿನಿಗೆ ಕತ್ತಾಟಿಯರುಂಡ ಅಂಚ ಸ್ವಾಮಿ ಪಂಜುರ್ಲಿ ಕಲ್ಲುರ್ಟಿ ಎಂಕ್ಲೆಗ್ ಬೇರೆ ಅన్ని ಬೇಲೆ ದೆಪ್ಪತ್ ಕೊರಿಯರು ಕಲ್ಲುರ್ಟಿ ಪಂಜುರ್ಲಿ ನಿಗಲೇ ಬೇರೆ ತೂವನು ಅಂಚ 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 ಆವಡೆ ನಿಕ್ಲೆಗ್ ಅಲ್ಪ ಮತ್ತೊಂಡು ಇತ್ತ ಇತ್ತ ನಿಕ್ ಒಂಜಿ ದಿನಕ್ಕೂ ಅಲ್ಪ ಜೋಕುಲು ಒಂಜಿ 25 ಜನ ಉಳ್ಳೇರಿ ಅಕ್ಕನ ಒಟ್ಟಿಗೆ ಉಂತುಲೆ ಎಲ್ಲೆ ಬುಲ್ಪುಗು ಮೀದು ಮತ್ತ ತಯಾರಾದ ಉಂತುಲೆ ಬೇಲೆ ಅಂಚಿನ ಪನ್ಪೇನೆ ಬರ್ಪೆ ಅವ ಮತ್ತೆ ನಮ್ಮಡೆ ನೆಪ್ಪುನು ಆವ ಪಗ ನನಗಾಡು ತಿಕ್ಕದಾಡು ಬೇಲಂಚಿ ನನ್ನ ಸಾರ ಮನಸಾರ ಕನಪೂರ ಪನವು ತಿನ್ನನೆ ನನಾಡು ತಿಕ್ಕದಾಡು ಬೇಲಂಚಿ ದೇವೆರ ತಿನ್ನನೆ. ಕೊಣತ್ತು ಬಾರ್ದನ ಮಾರ ರಾತ್ರಿ ಇಡೀ ನಿದ್ರೆ ಮಾರ ತಗುಲೇದ ವಸ್ತು ಇಡು ಕಾತಾರ ಉಂಟೆ ಕಾತಾರ ಅತನ್ನ ಎಂಕ್ಲೆಗ್ ಜೆಪ್ಪರ ಮೂಲೆನಾ ಪದ್ಧತಿ ನಿಕ್ಲೆ ವ್ಯವಸ್ಥೆ ಉಂಡು ವ್ಯವಸ್ಥೆ ಉಂಡು ತಾಗುಲೇಡು ಜೆಪ್ಸೀಜಿ ರಾತ್ರಿ ಇಡೀ ಎಂಕ್ಲೆ ಗಿನಿ ಬೇಲೆ ಅಂತಾರೆ ತಗುಲೆಲ್ಲ ಎಂಡ ಕೋಡೆ ಬಂಡು ಎಂಚಿನ ಎಂಕ್ಲಿನ ಜೆಪ್ಪಿರ್ ನೋಡು ಯಾರಿಗೆ ತಗುಲೆ ಇರದ ಬಂದ್ರೆ ಇರು ತಗುಲೆದ ಜಾತಿ ನಿಕ್ಲೆಗ್ ಈ ತುಪ್ಪದ್ರ ಅವಡ ತಗುಲೆಗ್ ತಗುಲೆಗ್ ನಿಕ್ಲೆರ್ ತುಪ್ಪದ್ರ ಅದು 84 85 ಜನ ಜೋಕ್ಲೆನ ಒಟ್ಟಿಗೆ ಒಂಜಿ ಈತಿಯಲ್ಲಿ ಕುರಿಕ್ಲೇನ ಕಟ್ಟುವಾಡ್ಲಿಕ್ಕ ಬಿಯರೇತ ಕಾಪೋಡು ಬಲ್ಪುಗು ಅಮಲ್ಲೆ ದಿನ ಕಾಂಡತ ನಡ್ದು ಮಲ್ಲ ಉಮಿಲಿದ್ದು ಅಂದ ಅಮಲ್ಲೆ ದಿನ ದಿನ ಪೋಯ್ಲೆಕ್ಕ ಜನ ಕಮ್ಮಿ ಅಂದ್ ಬರ್ಪು ನಿಕ್ಲ ಮಂಡೆ ಚಾಲ್ಪು ಅವ ಬೇಲೆ ಬೇಲೆ ಬಂಡಿ ಬೇಲೆ ತಕ್ಕಡ ಮತ್ತೆ ಬಂತು ಉಂಟು ಬೇಲೆ ಇತ್ತೆ ಒಂಜಿ ರಡ್ಡು ದಿನ ಮುಳ್ಳುತ್ತೇರ ಅದಿಪ್ಪು ನಮ್ಮದು ಬೇತೆ ಬೇತೆ ನಮಕ್ ಪನವು ತಿಕ್ಕನ ಬರು ಓದಿಪ್ಪರ್ ಮಾರೆ ಪನವು ಸಯ್ಯಾಡು ಪನವು ಬೊಕ್ಕತ ಇತ್ತ ತೂಲೆ ಮಿತ್ತದ ಮಾಲಿಗೆಗಲೆ ತೋದು ಎನ್ನ ಎದುರು ಗೊಂಜಿ ಇತ್ತ ಮಲ್ಲ ಅವನು ಐಟ್ ಒತ್ತಾರ ಅದ ಕಟ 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 ಕಟ. ಎಂಕು ಬರಿಪ್ಪುಣ ಇಪ್ಪದ ನಿಕ್ಕ ಮುಲ್ಲ ಬರೆಪುಣ್ಯ ಬಿರೇಲ್ ಅವ್ರು ಬಿರಲು ಅವು ನುಸುಲ ಅವ್ರು ಲ್ಯಾಂಡ ಬೊಕ್ಕ ಒತ್ತಾರ ನುಸುಲ ಅವ್ರು ಎಂಕು ಬೇಗ ಸಂಬಳ ಚಾಲ್ಪಿರು ಬರೇರ ಖುಷಿ ಪೊರ್ಲು ಬರ ಅಕ್ಷರ ಲಾಯಕುಂಡು ಸಂಬಳ ಜಾಸ್ತಿ ಆತು ನನ್ನ ದುಂಬೆ ಆತು ಅದ ಆತೀಜಿ ಬರೀರವೇ ಹತ್ತದು ಆಯ್ತು ಎಂಕು ಎಂಕುಲನೆ ಬತ್ತಾತುದೇನ ಹಾಸಿಗೆ ಹಾಸಿಗೆ ನಮಕ್ ಜೆಪ್ಪರ ಜೆಪ್ಪರ ಇತ್ತಪುರ ಮಡಿಪುಣ ಹಾಸಿಗೆ ಬೈದುಂಡು ಅವು ಪಣತ್ತ ಅವು ನಮ್ಮ ಮಂಡ್ಯತ್ತ ಜೆಪ್ಪೆರೆ ಬಂಗಾಬುಂಡು ಅವು ಪಂಡ ಎಂಕ್ ನನ್ನ ಒತ್ತುನ ಬೇಲೆತ್ತಿ ಐಕ ಬಿರಿಯಲ್ನ ಪುರ ನುಸುಲ ಉಂಡು ಒಂದು ತನಿಕ್ಲಿ ಬೇಲೆ ಎಂಚಿನ ಉಂಡು ಅಂದು ಅಂದು ನಿಕ್ಕು ನಿಕ್ಕು ಚೀಲ ಎಂಜಿನ ಉಂಡು ನಿಕ್ಕು ನಿಕ್ಕು ಚೀಲ ಐಟ್ ಇಂಚಿನವು ತೋಜು ತೋಜು ತೂಲ ತೋಜು ನೆಂಜಿನ ತೋಜು ನೆಟ್ಟು ನಿಕ್ಕೆ ನೊರಕಾಯಿ ತೋಜುನು ನೊರೆಕಾಯ ಅವು ಎಂಚಿನ ಗೊತ್ತುಂಡ ಅವು ಕುಂಟಾರ್ದನಾಗ ಪಾಡು ನಂಚಿನ ಪೊಡಿ ತೂಲ ಅಂದು ಅವು ತೊಟ್ಟೆ ತೊಟ್ಟೆ ಅರ್ಧ ಅರ್ಧದ ತೊಟ್ಟೆ ಅವು ಎಂಕುಲು ಇಲ್ಲಲ್ಲಿ ಉಂಟದ್ದು ಹಾ ಅವೇ ಅವೇ ಅರ್ಧ ಅರ್ಧದ ತೊಟ್ಟೆ ಉಂಡೈ ಅವು ನಂಗೆ ಕುಂಟಾರ್ದೇರ ನಿಂಕ್ಲೆ ಕುಂಟಾರ್ದಾರೆ ನಿಕ್ಲೆ ಕುಂಟಾರ್ದಿರತ್ತೆ ನಿಕ್ಲು ಇಲ್ಲಿಲ್ಲಡೆ ಕೊನೋದು ನೇನು ಮಾರೋಡು ಇಲ್ಲ ಬಾಕಿಲ್ಗೆ ಇಲ್ಲ ಬಾಕಿಲ್ಗೆ ಕೊನೋದು ನಿಕ್ಲು ಮಾರಿಯಾರೆ ನಿಕ್ಲು ಆಜಿ ತಿಂಗಳು ಮಾರ್ದನ ನಿಕ್ಲು ಒಂಜಿ ದಿನೊಟ್ಟು ಮಾರ್ದು ಏತು ಪೋಪುಂಡು ಮೂಳು ಬತ್ತದನ ನಿಕ್ಲೆ ಅಂಕ ಕೊರ್ಪ ಆಜಿ ತಿಂಗಳು ಕರಿಬೆಟ್ಟಿಗೆ ನಿಕ್ಲು ಬುಕ್ಕ ಮೇಲು ವಿಚಾರಿ ನಿಕ್ಲೆಗೆ 50,000 ಹಿಡ್ದು ಸಂಬಳ ಶುರು ಹಾ ಈತ ಈ ಹುಷಾರುಲ್ಲತ ಈ ಒಂತ ದಿಂಜ ಮಾರುವ ಪಂಡ ನಿಕ್ ದಿಂಜ ನಡಪೆರೆ ದಿಕ್ಕಂದು ಇಂಬೆ ನಾಲಿಲ್ಲಡೆ ಪಣಗೆ ಈ ಏಲಿಲ್ಲಡೆ ಇತ್ವ ಬಕ್ಕಾರ್ ಮಲ್ಲೆ ಉಂಡತ ಅದು ಎಂಕ್ಲೆಗ ಆಜಿ ತಿಂಗಳು ದಾದ ಎನ್ಯರು ಸತ್ಯ ನಂಬದು ಬೇಗ ಮಲ್ತರು ಆಯ ತಪ್ಪದು ಓ ಇಂಚನೆ ಮಾದ ಊರು ದಾದ ಚೋಟ್ಯ ಪೋವ ಪೋವ ದಾದೆ ಮರ್ಲೋತೋಡು ಬೇಗ ಶುರುವ ವರ್ಷಗಳು ಬಾವ ಈ ನೆಂಚಿನ ಅಂತೆಂತಿದ್ದಾರೆ ಶುರುವಾಂಡ ನಿಕ್ಲಿಗೊಂತ ಬೇಗ ಬೈಯಡಂತ ಬೇಗ ಮುಗಿಪೋಲಿ ಬಚ್ಚೆ ಶುರುವಾಣ ಗಣೆ ಪತ್ತೊಂಜಾಂಡ ಬೈಯಡ್ ಮುಗಿಪೋಲಿ ಎಂಗ್ಲೆ ದಾದ ನಿನ್ಯಾರು ದಾದ ನಿನ್ಯಾರು ದಾದ ತುಲ ಲೇ, ನಿಕ್ಲೆ ಬತ್ತೆ ಉಂಡು ನಿಕ್ಲೆ ಬತ್ತೆ ಉಂಡು ಬತ್ತೆ ಎಂಜಿನ ಬತ್ತೆ ನಿಕ್ಲೆ ಒಂಜಿ ಅರ್ಧದ ತೊಟ್ಟೆ ತಾ ರಡ್ಡು ತೊಟ್ಟೆ ಅರ್ಧ ಅರ್ಧದ ರಡ್ಡು ಮಾರಿನ ಒಂಜಿ ಆಪುಜ ಒಂಜಿ ನಿಕ್ಲು ಮಾರಿ ನಿಕ್ಲಿಗೆ 5 ರೂಪಾಯಿ ತಿಕ್ಕೊಂಡು ರಡ್ಡು ತೊಟ್ಟೆ 5 ರೂಪಾಯಿ ಎಂಕ್ಲು ಉಣ್ಪುಣಂಚೆ ಉಳ್ಳೆ ನಿಕ್ಲು 5 ರೂಪಾಯಿ ತಾನೆ ಉಳ್ಳೆ ಮಾರ್ರೆ 5 ರೂಪಾಯಿಗೆ ಎಂಜ ತಿಕ್ಕುಡು ಕಾಂಡೆದ ಮಜ್ಜಂದ ಬೈಯಲ್ ಮೂತಾಯಿ ತಿಕ್ಕುಣ ಅಂತ ರಡ್ಡು ತೊಟ್ಟೆ ಮಾರಿನತ 10 ತೊಟ್ಟೆ ಮಾರಿನ ಏತಾಂಡಿ ಅಜ್ಪ ಆ ಅಜಿ ಪೋಡ್ಬುಕ ಅಂದ ಭತ್ತ ತೊಟ್ಟೆ ಅನ್ಕೊಳೋದು ಯಾರ ತಿಗಲೇ ದೀಪುಣ ತಿಗಲೇ ದೀಪುಣ ಇಲ್ಲಿಲ್ಲಡೆ ಪೋಲ ಈ ಪಣ್ಣ ಲೆಕ್ಕ ನೀ ಪಣ್ಣಂತ ಎಂಕ್ಲೆ ಗಾಲಿ ಬರ್ಪುಂಡು ಗಾಲಿ ಬರ್ಪುಂಡು ನಡ್ತಂಪುನಗ ಪಿರ ಬಣ್ಣಗ ಉಂತೊಂಡ್ರೆ ಆಪುಂಡು ಪೊನ್ನೋಳು ಮಾತ ತುಯರ್ ತಿಕ್ಕುಣಕ್ಕೆ ಇಲ್ಲಡೆ ಪೋತನಗ ಪೊನ್ನೋಳು ಪಂಜನಕ ಮಾತ ತುಯರ್ ತಿಕ್ಕುವೇರು ಪಾತೇರ್ರೆ ಆಪುಂಡು ಅಂದಣ್ಣ ನೆನ್ನೆ ಉಪಯೋಗ ಮಲ್ಪಲೆಂದು ಪಣ್ಣಗ ಬಲೆ ಅರ್ಧದ್ದು ಕೊರ್ಲೆ వంట ದಾದಾ ಸೈಪುನು ತುಲ ಅರ್ಧದ ಕೊರು ಮರ್ಲ ಏರಿಗೆ ನಿಕ್ಕ ಅಂಕತಿ ಕೊಡ ಅಂತ ಎಂಕ್ಲೆ ಅಂಕಲ ಬಡ್ಚಿ ಸಂಕಲ ಬಡ್ಚಿ ಎಂಕ್ಲೆ ಈ ಬೇಲೆಲ್ಲ ಎಂಕ್ಲೆ ಲಾಗೊಂದು ಸೀದವೋ ಅರಬೈ ದೀವಡೆ ನರಗಾತಿ ನಾಯಿಲೆ ಅರಬೈ ದೀವಡೆ ನರಗಾತಿ ನಾಯಿಲೆ ಒರಬೋಲೆ ಬೇರೆ ಬೇರೆ ಒರಬೋಲೆ ಬೇರೆ ಬೇರೆ ಅರಬೈ ಏರಿಗೆ ಅರಬೈ ದೀಪನೆ ಅರಬೈ ದೀಪುಣ ಅಂಡ ಕುಂಟಾರ್ದುನ ಪೊಡಿ ಮಾರ್ರ ಬತ್ತನ ತೆಂಕುಲು ಊರು ಮುಡ್ದು ಇಡೇ ಬತ್ತುನಿ ಎಂಕ್ಲೆ ಮೇಲ್ ವಿಚಾರಕ್ಕೆ ಬೇರೆ ಬೇರೆ ವಿಚಾರಕ್ಕೆ ಆಜಿ ತಿಂಗಳು ಕರಿಯೋಡು ಆಜಿ ತಿಂಗಳು ನಿಕ್ಲ ತರಬೇತಿ ನಿಕ್ಲೆಗೊಂದು ಇತ್ತ ನಿಕ್ಲೆ ಅನ್ ಬಣ್ಣ ಬೇಲೆ ಮಲ್ಪೋಡು ಅಂದ ಆಜಿ ತಿಂಗಳು ಸಂಬಳ ಕೊರ್ಲೆ ಸಂಬಳ ಕೊರಿಯರ ಆಪುಜಿ ನಿಕ್ಲೆ ಅಂಕ ಕೊರ್ಪುಂಡು ಬಗ ಎಂಕ್ಲ ಅಂಕಣ ಕೊನದೆಂಜ ಸಂಕೋಡು ಬಿಡೋಡ ಸಂಕೋಡು ಬಿಡ್ಪುನತ್ ನಿಕ್ಲೆಗ ಅಂಕ ಕೊರ್ಪುನು ನಿಕ್ಲ ಅಪ್ಪಗ ನಿಕ್ಲೆಗ ಸಂಬಳ ದಿನ ಬತ್ತೆ ಕೊರ್ಪುನು ಬತ್ತೆ ಉಂಗಿಲ ದೆತ್ತೋನಿಯ ಎನ್ನ ಉಂಗಿಲ ಉಂಗಿಲ ಕೊರ್ಪಿಜ ಏಟ ಪೋಯಿ ಪಾರ ಕಾಜಿ ಪನವಲ ಇಂಚಿ ಮಾರೆ ಅಂಚಿನ ಉಂಗಿಲ ಅಂದೆ ನಿಕ್ಲೆ ಬತ್ತೆ ಕೊರ್ಪುಜ ಒಂಜಿ ತೊಟ್ಟೆಡು 3 ರೂಪಾಯಿ ಓಳು ತಿಕ್ಕುಯ ಅಂದ ಮೂಳು ನಿಕಲು ವಸಂತಿಯ ವ್ಯವಸ್ಥೆ ಇದೆ ಪಂಡದ ಬರೆದ ಬಾರ್ದಾರ ತನ್ನ ಒಂಜಿ ಕೋನೆಡಿ 85 ಜನ ನಿಕ್ಲ ವಸತಿಯ ವ್ಯವಸ್ಥೆ ಇದೆ ಅಂತ ಬರುತ್ತಾ ಒಬ್ಬರಿಗೆ ಒಂದು ಕೋಣೆಯ ವ್ಯವಸ್ಥೆ ಇದೆ ಅಂತ ಬರುತ್ತಾನ ಬರುತ್ತಾನೆ 85 ಜನ ಎಂಚನ್ನ ಜೆಪ್ಪಣ ಈರ್ನ ಇಲ್ಲ ಜೆಪ್ಪೇರೆ ಎನ್ನ ಇಲ್ಲಲ್ದ ವಿಷಯ ಬಿಡು ನಿನ್ನತ್ತೆ ಬಾತೇರಿ ಯಾನಲ್ಪ ಬರೇನ ಜಾಹೀರಾತು ತಿರ್ತ ತೂತಾನ ಎಲ್ಲಿಯಡಿ ಇಂಥ ದುರ್ಬಿಂದಿದ್ದು ತೋಡು ಷರತ್ತುಗಳು ಅನ್ವಯಿಸುತ್ತವೆ ಒಂದುವೇ ಮಾತ್ರ ಷರತ್ತು ಷರತ್ತು, ಕದ್ರಿ ಷರತ್ತು. ಕದ್ರಿ ಷರತ್ತು ಇಂದು ಷರತ್ತುಲು ಅವು ನಿಕ್ಲು ಉಂತುನ ವ್ಯವಸ್ಥೆ ಉಂಪುನ ವ್ಯವಸ್ಥೆ ಅವು ಮಾತ್ರ ಷರತ್ತುಲು ಗೊತ್ತಾನತ ಬಕ ಇತ್ತ ವಸತಿಗೆ ನೀ ಜಾಗ ಬೋಡ್ವನ್ಪ ಬೊಕ್ಕ ಏನು ಒರಿಯ ಉಂತೋಡ್ದಾಂಡ ಏನ್ ಕೊಂಚ ವಸಂತಿಲ ಬೋಡ್ವನ್ಪ ಏನ್ ಕೊರಿಯರಪ್ಪನೆ ಹವಾನಿಯಂತ್ರಕ್ಕೆ ಕೊಟ್ಟಾಡಿ ಬೇಲೆ ಎಂಕುಲ್ ಲೆಕ್ಕ ಹವಾನಿಯಂತ್ರಕ ಕೊಟ್ಟಾಡಿ ಅವೇ ಇಂದು ಆಂಡಲ ಕೃತಕ ಹವಾನಿಯಂತ್ರಕ ಗೊತ್ತನ ಬಿದಾಯ್ ಪೋಲ ಮಾರ್ಗದವರಿಗೆ ಹವಾನಿಯಂತ್ರಣ ಒಂದು ಪೂಜೆ ದೊಂಬು ಅರ್ಪುಂಡು ಗಾಳಿ ಅರ್ಪುಂಡು ಬರ್ಸ ಅರ್ಪುಂಡು ಹಾ ಎಂಕುಲು ಒಂಜಿ ಪದವಿ ಶಿಕ್ಷಣ ಆಯ್ನಕುಲು ನೊರೆಕ್ಕೈದ ಪೊಡಿನ ಮಾರೋಡಿ ಮಾರೋಡು ಮಾರೋಡು ಮಾರ್ ಮರ್ಯಾದಿಡು ಪೋದು ಅರಬ್ಬೈ ದಿನ ಕೆರ್ತಂಡಿದ್ದೀವಿ ಎಂಕುಲೆ ಬೇಲೆ ಬರ್ಚಿ ಬೇಲೆ ಬರ್ಚಿ ನಾಯ್ದ ಲೆಕ್ಕ ಬೌರ್ ಬಾರೆ ನಾಯ್ದ ಲೆಕ್ಕ ಇಲ್ಲ ಅವು ತರೆಡ್ದು ಕಡಪ್ಪ ಬಿರೇಲಿ ಇರೇ ತೋಜ್ ಪಾವನ ತಾನೆ ಇರು ತರೆಡ್ದು ಕಡಪ್ಪ ಆಚಾರ್ಯ ಎಂಜಿನ ಗಿರ್ಸಾ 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 ಆ ಜನ ಎಂಕಲ್ನ ಆ ಎಂಕಲನ್ ಬೇಲೆ ಇದು ಆ ಜನ ಮಲ್ಲ ಜನ ಈರ್ ನಲ್ಪ ಬೇಲೆ ಮಲ್ಪುಜ ಈರ್ ನಲ್ಪ ಬೇಲೆ ಮಲ್ಪುಜ ಅಂದು ನಂಗ್ ಬುಡ ಬುಡು ಬರಡೆ ಬರಡೆ ಎನ್ನ ಲೆಕ್ಕತನ ಒಂಜೇನ್ ತೂದುಪ್ಪ ಯಾನ್ ನಿನ್ನ ಲೆಕ್ಕತನ ಏತೇನ್ ತೂಪೆ ಗೊತ್ತುನ್ನ ಈರ್ ಏತಲ ತೂದಿಪ್ಪೋರಿ ಉಂದೆನ್ ತೂತಿದ್ದಾರತ್ತ ನಂಕ್ ಬೇಲೆ ಏತಲ ತಿಕ್ಕು ಈ ಜನ ಬೇದಂ ಪಾತಾರಂತಾನೆ ಈ ಜನ ಗಡಿಪುಜ ಇದೆ ಬೇದಂ ಈರ್ನ ಅಮ್ಮ ಲೆಕ್ಕಂತ್ರ ಅವಳು ಬೇಲೆ ಅಲ್ಪ ಬೊಡ್ಚೆಂಕ್ಲೆ ಬೇಲೆ ಎಂಕಲ ಕೊರ್ಲ ಎಂಕಲ ಬಾಬು ಬೋರ್ಡ್ ಗೊತ್ತುಂಡು ಮರ್ಯಾದೆ ಗೊತ್ತುಂಡಿಗೆ ಪೋರ ಗೊತ್ತಿದ್ದ ಅಂಕ ಪಟ್ಟಿ ಬರೋಡಿ ಎಂಕಲ ಬಂಗಾರ ದೆತ್ತಿ ಬಂಗಾರ ದೆತ್ತೀತೆ ಐಕೆ ದೆತ್ತೀತನೆ ಆಜಿ ತಿಂಗೋಲು ನಿಕ್ಲೆನ್ನೊಟ್ಟಿಗೆ ಬೇಲೆಗಿನ ಬರ ಆಜಿ ತಿಂಗೋಲು ಕರೀದೆ ನಿಕ್ಲು ಪೋನಾಗ ಬೋರ್ಡನ್ನ ಕೊರ್ಪೆ ನಿಕ್ಲೆ ಬೋಡ್ಚ ಐನು ಮೂಲೆ ಬುಡ್ದು ಬೋಲಿ ಎಲ್ಲ ಕೊನದು ಸೊಸೈಡ್ ಅಡಾವ್ದಿದ್ದು ಸಾಲ ದೆಪ್ಪೆ ಐತ ಬುದಾರ್ದಿ ಬೊಕ್ಕ ದಸ್ಕತ್ ಬಾರ್ದು ಜನ ಬರೆತ್ತು ಜನ ನಾ ಈತ್ 15 ಪುಟ ಇತ್ತನೇಕ ತೂ ಅಂದೆ ಎನ್ನ ಮೋನೆ ತೂದೆ ಪುದಾರ್ ಬಾರೆ ಒಂದು ಬಾರೆ ಒಂದು ಓತಾ ಓದುದಾನ ಮುಜಿಗಾಸ್ತೆ ಓದುತ್ತಾನೆ ನಿಕ್ಲು ಪೋಯ್ ಬೆಟ್ಟಿಗೆ ಕೆಲವು ಕಡೆ ಸಾಲಗೆ ತೊನ್ನಗಲ ಮೂಲಂಜಿ ರಡ್ಡು ಪುದಾರ್ ಬರಲೆಂಡಿಟ್ಟಿಗೆ ಓದಂದೆ ಪುದಾರ್ ಬರೆ ಒಂದು ಪೋಪರತ್ತ ಎಂಚಿನ ಬರೆತೇರನ್ ತೂತಾರ ಇರೆಗ್ ಮಣ್ಣು ಮರಿಯಾವು ಮರಿಯಾನಗತ ತೂಕ ಈಗ ಬೇರೆ ಆಯ್ಪೆ ನಮ್ಮೆ ಈ ನಮ್ಮನೆ ದೋಸೆ ಕಟ್ಟೊಂಡರ್ ಒಂದು ಇರೆಗೆ ಎಡ್ಡೆಗತ್ತು ಎಡ್ಡೆಗತ್ತು ಎಂಕ್ ಎಡ್ಡೆಗತ್ತು ನಾ ನಿಕ್ಕೆಡ್ಡೆ ಪತೊನ್ ಪತೊನ್ ಪೋ ಇಲ್ಲ ಇಲ್ಲಿಲ್ಲಡೆ ಪೋದು ಅವ್ ಗೊತ್ತುಂಡ ಲೆಪ್ಪು ನೆಂಚ ಅಂತ ಗೊತ್ತುನ ಅಮ್ಮ ಮನೆಯಲ್ಲಿ ಯಾರಾದರೂ ಇದ್ದಾರ ಇದ್ದೀರಮ್ಮ ನಮ್ಮಲ್ಲಿ ಉಂಟಮ್ಮ ಉಂಟಮ್ಮ ಎನ್ನ ಮುಲ್ಪ ಸುಮಾರು ಜನಕ್ಕೆ ಗುರ್ತೊಂಡು ಬೇರೆ ಎನ್ನ ಮೂಲು ಸುಮಾರು ಜನಕ್ಕೆ ಗುರ್ತ ಗುರ್ತತನ ತೊಂದರೆ ಇದ್ದಿ ಮೋನಿಗಂತ ಕಾಪು ಪೂಜೊಂದು ಪೋ ಪಯ ಭಾರಿ ಬಂದಿರ ಬಕ ಭಾರಿ ವಾತಾರ ಮುಲ್ಪ ವಾತದೆ ಕುಡ ಅಂಜಿನ ಹಾಕ್ಯಾರಪ್ಪ ಬಕ ತಾನೆ ಎಂಕ್ಲ ಐಕೆ ಸುರುಟು ದೆತ್ತಿ ಮಾರ್ಲಿ ಮಾರ್ಲಿ ನಿಕ್ಲಿಗ ಅಂಕ ಕೊರ್ಪ ಅಂಕ ಬತ್ತೆ ಉಂಡು ಅವ ಪೋಯತ್ ಪೋಪುನ್ ತೂಲ ಪೋಪು ಜವ್ವ ಆತಿ ಎಡ್ಡೆನ್ನಲತ್ತವು ಬುಕ್ಕ ನಿಕ್ಲಾನೆ ಬರವು ನಿಕ್ಲ ಐನೆ ಮಾರು ಅವ ಎಡ್ಡೆ ಪೊಡಿ ಅತ್ತಿ ದೆತ್ತೊಂಜೇರಿ ಅಲ್ಲ ಸುರ್ತ ಐನೆ ಮಾರು ನನಾಡು ತಿಕ್ಕದಾಂಡು ಬೇಲೊಂಜೆ ದೇವರ ದಯನೆ ನನಗಾಡು ತಿಕ್ಕದಾಂಡು ಉಂಟಲೆ ನಾನು ಬೇಗ ಬರೋಣ ಬೇಗ ಎಂಕ್ಲು ಬೇಗಲ ಬೊಡ್ಚನ್ನ ನಿಧಾನಲ ಬೊಡ್ಚಿ ಎಂಕ್ಲೆ ಪದನೆ ಬೊಡ್ಚಿ ಎಂಕ್ಲೆ ನೊರೆಕಾಯ್ದ ಪೊಡಿ ತಿಕ್ಕದಲ್ಲಿ ಯಾವ ಅಂದ ಊರು ಬಿಡ್ದು ಊರಿಗೆ ಬರ್ತನಕ್ಕೆ ಎನ್ನಲೆ ಕಂತ್ರು ಮರ್ಯಾದೆ ಪೊಡಿ ಮಾರು ಬೇಲೆ ಎಂಚಿನ ಮಾರ ಅವಳು ನೂರಕ್ಕಾಯ್ದು ಶಿವ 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 ಸಂಬಳ ದಿಕ್ಕಿನ ದಾನೆ ಈರೋಡ ಮಣಿಪದಲ್ಲಿ ಯಾರಿ ಒಂತೆ ದಿನ ನಮ್ಮ ಮಾರ್ಗ ದಯವಿಟ್ಟು ಊರು ಬಾರ ನಂಗೆ ಪನವಲ ಬೋಡತ್ತ ಉಪಾಯ ಬಲ ಪೋಯ್ ಗೊಂಗಿ ಓಡಿ ಏ ಇದು ಮುರ್ಗ ಬರೋದು ಬೇರೆ ಮುರ್ಗ ತೂಪುಣದ ಅಲೆ ಒಂಜಿ ಮುರ್ಗ ಅಂತೂ ಇದ್ದಾರ ಆ ನಮ್ಮನೆ ಕುಜಾಲ ಬಿಡೊಂದು ಅದ ಪೋಂಡತ್ತಾವು ಈ ಒತ್ತುನೇನ ಅಭ್ಯಾಸ ಕೈ ಅಂಚ ಕೈ ಓ ಕೈ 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 ನನ್ನ ಅಂಚತ್ ನನ್ನ ಅಂಚ ಅರ್ಧದ ಅಮ್ಮ ನೊರೆಕಾಯಿ ಪೊಡಿ ಇತ್ತೆ ಸುರುಕು ಇನ್ನಿತ್ತೆಂದು ಮಾರಿಯರೆ ಕುಂಟಾರ್ದುನ ಪೊಡಿ ಒಂಜು ವಾರ ಬೊಕ್ಕ ನಿಕ್ಲೆಗೆ 15 ಅಂಕ ಆಯ್ನೆಡ್ ಬೊಕ್ಕ ಬೆಂದಿರ್ದೆಕ್ಕುನ ಮಾರಿಯರೆ ಅವ ಬೆಂದಿರ್ದೆಕ್ಕುನ ಉಂಡು ಅವು ಮಾರಿಯರೆ ಗೊತ್ತಾನತ ಐಡ್ದು ಬೊಕ್ಕ ಎಂಕಲ್ನ ಉಂಡು ಮೇ ಉರ್ದುನ ಮಾತ ಅವ ಅಂತ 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 ಒಂದು ಆಜಿ ತಿಂಗಳನ್ನ ನಿಕ್ಲೆಗೆ ಅನುಭವ ಆಪುಂಡು ಬಗ್ಗೆ ನಿಕ್ಲ ಆಜಿ ತಿಂಗಳು ಮೂಲು ಇತ್ತಾರನ ನಿಕ್ಲು ಮೇಳ್ತಾರೆ ಅವ ಜಾಗ್ರತೆ ನನ್ನ ತೊಟ್ಟೆ ಮತ್ತ ಬಜ್ಜಿ ತೆಲ್ಪುದ ಇನ್ನು ಪರಿಯಂದ ಮಿನಿ ಅವ ಪರಿನ ದಾಲ ಹೆಚ್ಚಿಗೆ ಮೇಂಡ ನಿಕ್ಲ ಲೆಕ್ಕೋಡು ಕರಿಪುವೆ ಎಲ್ಲಂಜಿ ಆ ಜಯರಾಜ ರೆಕಾರ್ಡ್ ಬತ್ತ ಪಂಡಿರ್ ಏರ್ನ ಗಾಡಿಡು ಹುಚ್ಚುಂಡುಗೆ ಈ ಜನತ್ತ ಗಾಡಿ ಕಾಣಲ ಪೋದು ಬಾಕಿಲ್ದೆ ಪುಡಾಗ ಕೊಡತ್ತು ಸೈತೆ ಪೋತು ಅಂಚಿ ಲೆಕ್ಕಾಚಾರ ಜಂದ ಪೋತೋಲಿ ಪೋಯಿ ಬುಕದ ಅಮ್ಮ ಪೇಂಟೆಡ್ ಎಂಕಲ್ನ ಮರ್ಯಾದೆ ಎಪ್ಪಾರು ಆಂಡತ್ತ ಅವಳು ಅಲ್ಲಿಡ್ ಮರ್ಯಾದೆ ತಾಂಡತ್ತ ಒಂಜಿ ರಡ್ಡೆ ನರೆಕಾಯಿದ ಪೊಡಿದೆ ಇದು ಅಕ್ಲೆಗೆ ಬೋರ್ಡ್ ಅದು ನೋಡ್ಚಿ ಎಂಕ್ಲು ಕಾಂಡೇಡ್ ತಿಂಚಿ ದಾಲ ತಿಂತೀಜ ಇಂದು ಬಾಣಲೆ ಹಿಡ್ದು ಸೂಕು ಬರ್ಲೆ ಕಾಣ ಊರುಡೆ ಆತು ನಿನ್ನ ಮರಳು ಬಿರಿಯೋಡಿ ಅಲ್ಲಿ ನಮ್ಮೆರೊಟ್ಟಿಗೆ ಇತ್ತದು ಅಲ್ಲಿ ಬತ್ತಿದೀತುಲ್ಲ ಆತು ಮಾರ್ಯಾರೆ ಈ ನಮೂನೆ ನಾನು ಬತ್ತದು ಮೂಜಿ ದೇವಸ್ಥಾನ ಹೋತುಂಡ ಬಂಜರ ಒಣಸಾಣ್ ಆತು ಮಾರ ಕದ್ರಿಗೆ ಕಟೀಲ್ಗೆ ಮಂಗಲ್ ದೇವಿಡಿ ಒಣಸಾಣ್ ಆತು ಮೂಲ ಅವಲ ಇಜ್ಜಿ ಮಾರ ಇಟ್ಲ ಗತಿ ಪರಕೆ ನರೆಕಾಯ್ ನರೆಕಾಯ್ ಬೇಕಾ ನರೆಕಾಯ್ ದೂರ ದೂರುಗು ಬತ್ತೆ ಮಾರೋದು ಆನಿಡೆ ಅರ್ಲು ಕುಡಿನೊರ ತೂದು ಪೊನ್ಪೆ ಬತ್ತೆ ದೂರದ ಊರುಗು ಬೇಲೆಗಂದು ಎನ್ನ ಮಗೆ ಪೋತಿನೇ ಅಂದು ಪೋಯ್ ನಾನು ಒಂಜಿ ಅಲ್ತಿರ್ದು ಒಂಜಿ ಸಂದೇಶ ಕಡಪುಡಿ ಅಮ್ಮೆರೆ ಎಂಕಲ್ ಮೂಲು ಬತ್ತದು ಮುಟ್ಟದ ಅಂದು ಆಡಪ್ಪ ಆಂಡ ಇಲ್ಲು ಬುಡ್ದು ಪೋದು ಒಂಜಿ ಒಂಜರೆ ತಿಂಗೊಲಾಂಡು ಬೇಲೆಗಿಂದು ಪೋತಿ ನಮಗೆ ನನಲ ದಾಲ ಸಂದೇಶನೇ ಜಾಯನ ವಿಚಾರದ ಬಗ್ಗೆನೆ ದಾಲ ಅಂದಾಜ ಒಂದು ಇಜ್ಜಿಂದು ಪಂಡ ದಾಲ ಸಮಸ್ಯೆ ಅದುಪ್ಪ ಸಮಸ್ಯೆ ಆಯರ ಸಾಧ್ಯ ಜಿ ದಾಯ ಪಂಡ ಬೊಡೈನಾತ್ ವಿದ್ಯಾಭ್ಯಾಸ ಇತ್ತಿನಕಲು ವಾ ಊರುಗುಲ ಪೋವೇರು ಆ ಊರುಗು ಪೋಂಡಲ ಪಿರ ಇಲ್ಲಾಗ ಬರುವೇರು ಆಂಡ ಒಂಜರೆ ತಿಂಗಳು ಮುಟ್ಟಲಕಲ ಪತ್ತೆನೇ ಇಜ್ಜಿ ಇಂದು ಪಂಡ ಎನ್ನ ಮಗೆ ಅತ್ತಿ ಮಗನೇ ಇಲ್ಲ ದಾಲ ಇಜ್ಜಿಂದು ಪಂಡ ಮಗನ ಒಂಜಿ ಗಲಿಗೆಲ ಬುಡ್ದು ಕುಲ್ಲಂದ ನಂಚಿನ ಸ್ವಭಾವದೇ ಯಾನು ಈತ ಸಮಯ ಅಂದಂದಾಂಡ ಒಂಜಿ ಆಯ್ ಒಡೆನಾ ಪೋತೆ ಪನ್ಪಿನ ಯಥೆ ಎನ್ನಕ್ ಬಾಧಿಸವೊಂದುಂಡು ಆಯಿ ಲೆಕ್ಕ ಪುಂಡು ಅಕ್ಕಲ್ಡ ಮುಕ್ಕಲ್ಡಕ್ಕೆ ಏನೊಂದು ಪತ್ತೊಂದು ದೂರದ ಘಟ್ಟದಂಚಿ ಯಾನ್ಲ ನಾಡೊಂದು ಪೋಪೆ ತೂಕ ದಾನೆ ಪುಂಡು ತೂಕ ರಜಾ ಯಾವ್ರಪ್ಪ ನಿಂದು ರಜಾ ರಜಾ ನೋಡ್ರಿ ಬೇಕೇನಪ್ಪ ನರೆಕಾಯಿ ಪೊಡಿ ಬೇಕೇನಪ್ಪ ನೋಡ್ರಿ ಸಾವುಕಾರ ನಮ್ದು ಬಹಳ ಚೆನ್ನಾಗೈತ್ರಿ ನೋಡ್ರಿ ನಿಖಲ್ ನಿಖಲ್ ದೂರ ಪ್ರಯಾಗರಾಜಿಗೆ ಬಿದಾಡ್ನಾಕಲ ಹೌದಲ್ರಿ ರಜಾ ಇದಾದ ಮೂಲ ನೊರೆಕಾಯಿ ವಾಸನೆ ಬರೊಂದುಂಡು ರಜಾ ನಿನಗೇನ್ ಬೇಕಪ್ಪ ರಜಾ ಗುರು ನೋಡ್ಗುರು ಇಲ್ಲಿ ನೋಡ್ಗುರು ಇದು ಬಹಳ ಚೆನ್ನಾಗೈತೆ ಸ್ವಚ್ಛ ಮತ್ತು ಶುಚಿತ್ವಕ್ಕೆ ನಮ್ದೇ ಹೆಸರುವಾಸಿ ಸ್ವರ ಕೇಳಲೆ ಕಾಪುಂಡೆ ತುಕಾನ ಹೊರ ಮೋನೆ ತುಕಾನ ತುಕ ಹೊರ ಲಕ್ಕಲೆ ತುಕ ಲಕ್ಕಲೆ ಮೋನೆ ಅರ ತುಕ ನಿಕಲು ದಾದ ಕಲ್ವರ್ ನಕಲ ದರೋಡೆ ಗೊರ್ಯಾರ ನಕಲ ಮೋನೆಗೆ ಮುಸ್ಕು ಬಾರ್ದು ಭಾತೆ ತುಕ ನೋಡು ನಿನ್ನ ಹಣೆ ಬರ ಬಂದಿದೆ ನೋಡು ನೋಡು ನೀರ್ ಎನ್ನ ಮಗಿ ಕಲ್ತಾಂಡೆ ಬೇಲಂಜಿ ತುಂಬುದಗೆ ನಾಂಡೆ ಊರ ಬೋಡು ಊರ ಬೋಡು ಕಲ್ತಾಂಡು ಇದಿನ ನಾಡು ಆಡು ಬೋಡು ಮಾಮೋ ದಾದಮ್ಮ ಅಲಕ್ಕ ಬೋಡು ಮಾಮು ದಾದಾ ವಸ್ತೆ ಪರ ಊರ್ಗು ಬೇಲೆಗಿಂದು ಪೋತಿನಕಲು ಮುಳು ನಟ್ಟು ನಕಲೆಕ್ಕ ಮಾರ್ಗೋಡು ಅವು ಬೋಡೆ ಒಂದು ಬೋಡೆ ನುರಕಾಯ್ದ ಪೊಡಿ ಬೋಡೆ ಕೇನೊಂದು ಲರಪಗ ನಿಕಲೆಗೆ ಸ್ವಯತ್ತ ಸಂತಾನ ಒಂದು ದಾದಾ ವಸ್ತೆ ದಾದಾ ಆ ಒಂಜಿ ಪೊಂಜೋ ಪಂತನ ಮಾಮು ಎಂಕ್ ಮೂಜಿ ಕಟ್ಟ ಪೊಡಿ ಬೋಡು ಅಂಡ ಒಂತ ಕುಂಟ ಅರ್ಧದ ಕೊರಡು ಒಂದು ಈರ್ಲ ಬಲೆ ಒಂಜಿ ಅರ್ಧದ ಕುಂಟ ಅಡ್ಡಾಡ್ದುನೇಗ ತೂದಿನ ಮಾರಿ ಬತ್ತನಕಲ್ ನಿಖಲ್ ಬೈದಿನಿ ದೇಗೆ ಬೇಲೆಗಿಂದ ಬೇಲೆಗೆ ಬೈದಿನಿ ಬೊಕ್ಕ ಹವಾ ನಿಯಂತ್ರಣದ ಕೋಣೆದವಲ ಈ ಬೇಲೆ ಊರುಗು ಆಜಿ ತಿಂಗಳು ಕರಿದು ಊರುಗು ಬಣ್ಣಗ ರಡ್ಡು ಮೂಜಿ ರಡ್ಡು ಮೂಜಿ ಗಾಡಿ ಬರ್ಪೆ ಅಂತಾರೆ. ಗಾಡಿ ಇತ್ತ ಬರ್ಪುಂಡು ಎಲ್ಲ ಎಲ್ಲಂಜಿಡ್ ಬರ್ಪುಂಡು. ಹವಾ ನಿಯಂತ್ರಣ ಮೂಲು ಬೇಕಾರು ಜನ ಮೂಲು ಬೇಕಾರು ಜೊತೆ ಮಾಮು ಮೂಲು ಬೇಕಾರು ನೀರ್ದು ತಂಪು ನಮ್ಮ ಊರುಡು ತೋಟ ಖಂಡದ ನಡುಟಿಜ್ಜ ಮಗ ನಿಖಲ್ ಮೂಲು ದಾಯ ಬತ್ತದ ಈ ನಮ್ನೆ ಕರೆಂಚಿದಾರದ ಆದ ಬಾಲ ಎಂಚಿನ ಕಥೆದಾದ ನಿಖಲ್ ಎಂಕ್ಲ ಮಿತ್ತು ಬುರಿ ಆತ ಮಿತ್ತು ಬುರಿಯ ನಿಖಲ ಆ ಒಂದು ಬೇಲೆ ಉಂಟು ಅರ ಓಡಿ ಎಂಗೋರ್ತಿ ಈ ಬೇಲೆ ಉಂತಾರ ಮರಲಾಯ್ಕೆ ದಾದಮ್ಮ ಉಂತಂದೆ ಉಪಾಯ ಜಮ್ಮೆ ಆ ನಮ್ಮನೆ ಕಲ್ತದ ಮುಳು ಮಾರ್ಗದ ಬರಿಟ್ಟು ನುರೆಕ್ಕಾಯ್ದ ಪೊಡಿ ಬೋಡೆಂದು ಮಾರೊಂದುಲ್ಲಾರಂದು ಬಣ್ಣ ನಿಖಲ ಪರಿಸ್ಥಿತಿ ಇದೇ ಮುಟ್ಟ ಬರೋಡು ದಾದ ಕಾರಣ. ಅಮ್ಮೆರೆ ಬೇ ಅರಿ ಪಂಡೆ ಒಂಜಿ ಜಾಹೀರಾತು ತೂದು ಪೋಯಿ ಬಂದೆ. ಅರಿ ಉಂಡು ಬಂಡೇನಾ? ಅರಿ ಉಂಡು ಅರಿ ಪಂಡಿ ಎನ್ನ ನೆರೆ ಕರೆತ್ತವರಿ ಬತ್ತ ಪಂಡಿ ಏನ್ ಒಂಜಿ ಇಂಚ ಇಂಚ ಪಿದೈ ರಾಜ್ಯೋಡು ಒಂಜಿ ಎಡ್ಡೆ ಬೇಲೆ ಉಂಡು. ಆ ಆಜಿ ತಿಂಗಳು ತರಬೇತಿ ಆಜಿ ತಿಂಗಳು ದೊಕ್ಕ ಮೇಲ್ ವಿಚಾರಕ್ಕೆ ಬೊಕ್ಕ ಅಜಿಪ್ಪೊಡ್ದು ಮಿತ್ತೆ ಸಂಬಳ ಅಜಿಪ್ಪ ಸಾವಿರ ಅಜಿಪ್ಪ ಸಾವಿರದ ಮಿತ್ತೆ ಸುರು ಅನಗನೆ ಅಜಿಪ್ಪ ಸಾವಿರಡೆ ಸುರು ಆಪಣ ಬೊಕ್ಕ ನಿಕ್ಲೆಗ್ ಪೂರ ಅವಾನಿ ಅಂತ ಆಗ್ತಾನೆ ಆ ಒಂಜಿ ಒಂದೆಟ್ಟು ಆಶೆಡ್ ಅಪ ಅಪಿಕೇಡ್ ಬತ್ತನಿ ಇಡಿ ಇದೇ ಬತ್ತು ತೂನಾಗ ಇಡೇ ಬತ್ತದಾನಾಗ ಎಂಕ್ಲೇನು ಕೊನೋಯಿನವರಿ ಗಂಡ ಗಣವುಲ್ಲಿ ಬೇತಾಳಿ ಆಯ್ ಮಲ್ತನ ಸುರೂತ ಪ್ರಾಥಮಿಕ ಹಂತದ ಬೇಲೆ ದಾಣೆ ಬಂದ ಎಂಕಲ್ನ ಅಂಕ ಪಟ್ಟಿಲ್ಲ ಎಂಕಲ್ನ ಆಧಾರಲ್ಲ ದೆತೊಂದು ಆಯನ ಪುಣಕ್ಕು ಬಾಡುಂಡಿ ದೃಢೀಕರಣ ಪತ್ರ ಉಂಗಿಲೋಡ್ ದಿಂಚಿದೆ ಎಂಕಲು ಈ ದೇಶದ ಪ್ರಜೆಕ್ಕುಲು ಬನ್ಪುಣೆಕ್ಕು ಸಮಿತ ವಾ ಸಾಕ್ಷಿ ಲಜ್ಜಿ ಎಂಕ್ಲೇನ್ ಏರ್ಲ ನಾಯ್ಲೇನ್ ಕೇರ್ಲೆಕ್ಕ ಕೇರೋಲಿ ಯಾನೆ ಆಧಾರ ಲಜ್ಜಿ ಎಂಕ್ಲೆ ನಿಖಲ್ ಪರ ಊರುಡು ಬೇಲೆಗಿಂದು ಪಿದಾಡ್ನಗನೆ ನಿಖಲ ಇದ್ದ ಜಾಗೃತೆ ಮಗ ಅಂದ್ ಯಾನು ಪಂತಿನಿ ದಾಯಿ ಗೊತ್ತುಂಡ ತುಲ ನಮ್ಮ ಊರುಡಿತ್ತಿನಂಚಿನ ಸೌಲಭ್ಯಲು ವ್ಯವಸ್ಥೆ ಪರ ಊರು ನಂಗೆ ನಿರೀಕ್ಷೆ ಮಲ್ತದ ಪೋಂಡ ತಿಕ್ಕುನ ಸಾಧ್ಯತೆಲು ಬಾರಿ ಕಮ್ಮಿ. ಇನಿಕನಗ ನನ್ನ ದುಂಬುಗು ದಾದಾನ ಬೇಲೆ ನನ್ನ ಬೇತೆ ಬೇಲೆ ನಾಡ್ಗ ಅಂದ ಬಂಡ ನಿಖಲ ಅಂಕಪಟ್ಟಿಯ ನಿಖಲ ಆಧಾರ ಮಾತ ಬೇಲೆದ ಒವ್ವು ಅವೇನು ಒವ್ವೇಲ್ಲ ಆಯನ ದೆತ್ತದಿಯೊಂದೆ ಅಂಡ ಅಪ್ಪಗ ಆಯ್ ಬಹುಶಃ ಆಯನ ಮನಸ್ಸೆ ಎಂಚಿನಂದ ಪಂಡ ಬೇತೆರಿಯಾಗ ಅನ್ಯಾಯನೇ ಮಲ್ಪೋಡು ಬೇತೆರಿಯಾಗ ಅನ್ಯಾಯ ಮಲ್ತನ ಮಾತ್ರ ಯಾನು ಬದುಕೊಡು ಪನ್ಪಿನ ಉದ್ದೇಶ ದಿಯೊಂದು ನಿಖಲಿಗೆ ಈ ನಮ್ನೆ ಅನ್ಯಾಯ ಮಲ್ತದೆ ಎಂಕ್ ಬೇಜಾರು ಒಂಜೆ ಮಾಮು ಅಮ್ಮ ನೂದು ಸರ್ತಿ ಬಂದ ಪಡಿತೆರ್ನ ಸಾಮಾನಿಲ್ಲ ಕೊಡಲ್ಲ ಎಲ್ಲಡ ನೊರೆ ಕೈದ ಪಡಿ ಮಾರ ಬೊಕ್ಕ ಕರಿದು ಪೋಯಿನೆತ್ತ ಬಗ್ಗೆ ಯತೆ ಮಲ್ತನ ನಾನು ದುಂಬುದ ಬಗ್ಗೆ ಚಿಂತೆ ಮಲ್ಪೆರ ನಂಗೆ ಕಾಲಾವಕಾಶ ಉಪ್ಪುಜಿಗೆ ಬಲ್ಪುಗೆ ಅಂಕಲ್ ಒಂಜಿ ಈತ ಮಲ್ಲ ಇಡ್ಲಿ ಅರ್ಧ ಅರ್ಧ ಮಲ್ತಿದ್ದೆ ನಾಯಿಲು ತಿಂದ ಲೆಕ್ಕ ಒಂಜಿ ಬರೀಟ ಆಯ್ ಒಂಜಿ ಬರೀಟಿ ಅನ್ ತಿನ್ಪುಣು ಕೆಜ್ಜೆ ತೋಂದು ಅತ್ತತ್ತು ಬೋಡ ನಿಕ್ಕಲೆಗಿ ಬೊಲ್ಲಿಗೆ ಬೊಲ್ಲಿಗೆ ನಿಖಲ ತೂದಿವಾಡ ನಿಖಲ ಜೀವಡುಲ್ಲಾರತ್ತ ಇತ ನಿಖಲ ಅಂಕ ಪಟ್ಟಿಲೇನು ಮಾತ ಆಯ ಮಾರಿ ಬತ್ತನೇ ದೆತ್ತದಿ ದಿವೊಂದು ಬಂಗಾರಲ್ಲ ಆಯನೆ ದಿವೊಂದೆ ಮಾಮು ಕೇಂಡ ಕೊರ್ಪುಜೆ ಪೋಲೆ ಏನಟ ಒಂಜಾರು ಸಾರ ಇತ್ತನ ಪಣವು ಲಾಯನೆ ದಿವೊಂದೆ ದಾಯೆ ಪಣಗೆ ಮುಲು ಕಂಡದು ಹೋಪುಂಡು ಕಂಡದು ಕಂಡದು ಪೋಪುಂಡು ದತ್ತು ನಿಖಲೆ ಮುಲ್ಪ ಬೇಲೆರ್ದು ಅರ್ಧೊಡ್ದು ನನ್ನ ಊರುಗು ಪೋಯರ್ದ ಆಯನ ಚಾಕ್ರಿ ಮಲ್ಪೆರ ಜನ ತಿಕ್ಕಂದು ಪನ್ಪಿನ ಉದ್ದೇಶಡು ನಿಖಲ ಎಂಚಿನ ಮಾತ ಪಣವು ಬಂಗಾರು ಬೊಕ್ಕ ನಿಖಲ್ನ ಎಂಚಿನ ದಾಖಲೆನ ಮಾತ ದೆತ್ತದಿತ್ತನಿ ಅಂಚಂದೆನ್ನ ಕುಟುಂಬದಕ್ಲು ಪುರ ಮುಲ್ಪನೆ ಇಪ್ಪುನ ಸೈದೇರ ಇತ್ತೆ ಅತ ಅಕ್ಕಲ್ದ ಪಣ್ಯರ ಅಕುಲ್ ನೆರ್ದು ಮಲ್ಲ ಕಲ್ವೀರು ಬೊಕ್ಕ ಓಡಿ ಅಂಚಂದ ನಿಕ್ ಸಮಸ್ಯೆ ಆತು ಒಂದು ಆ ಲೆಕ್ಕೋಡು ಎಂಚಿನ ಸಮಸ್ಯೆ ಅಕಲ್ ಮಲ್ಲ ಕಲ್ಲು ಇರ್ದಂಡ ಈ ಐದು ಮಲ್ಲ ಕಲ್ಲು ಅದುಪ್ಪು ಓಡ್ಯಾಗ ಮಾಮು ಬೆನ್ನಿಯವರು ಈ ನಮ್ಮನೆ ನೊರೆಕಾಯಿ ಮಾರೋಡು ನಂಗೆ ಕೆಲವು ಇಲ್ಲ ನಾಯಿಗೆ ನೆರ್ಲೆಕ ನೆರ್ಪೇರು ಯಾ ನೀರು ಒಂಜಿ ಚೂರು ಚೊರೆ ಮಲ್ಪಲಾಗ ಬೆಚ್ಚೊಡು ಬೋಂದಿತ್ತೆ ಅಂದೆ ಇತ್ತೆ ಮುರಣಿ ಒಂಜಿ ಪುಂಜವು ಬಾಲೆಗ್ ಮೀಯರೆ ಬೆಚ್ಚ ನೀರು ದೀವೊಂದಿತ್ತು ಯಾನ್ ನೊರೆಕಾಯಿ ಮಾರ್ರ ಪೋತುನ ದಂಡು ಬಾಲ್ಯದ ಬತ್ತಿನ ಪೊಂಜು ಬೆಚ್ಚ ನೀರು ತೀರ್ತು ನಮ್ಮ ಪುಚ್ಚೆಗ್ ಪುಚ್ಚೆಲು ಅಡಿಕೆ ಮಾಡ್ದು ಯಾನ್ ಮಲ್ತಾತನು ಏತ್ ಬಂಗಡು ಆ ಪುಂಜವು ನಿನ್ನನ್ನು ತೂನಾಗ ಪನೊಡುದಿಜ್ಜಿ ದಂಡು ಪಾಲ್ಯದ ಬತ್ತೇಂದು ನಿನ್ನ ವಜಯನೆ ಅಂಚ ತೋಜುನ ಅವ್ವಲ್ಲ ಮಲ್ಲೆದ್ದಿ ಕಂಡನಿ ಬಿಡಿದಿನ ಗಲಾಟೆ ಅಂದಿಪ್ಪುನ ಗಂಬಿ ನೊರೆಕಾಯಿ ಬೋಡ ಅದು ಹೇಳ್ತೀನಿ ಕಂಡಲೆಗ ಹಾಕೋಣ ಬದಲ್ಗೆ ಎನ್ನ ಕಂಡನೆ ನೀ ಸ್ಥಿತಿ ಮತ್ತೆ ಈಯನ ಮೂಜಿಗಾಸ್ತ ಅಂದ್ ಪೊಂಜವು ಮೈಪುಡ ಹಾಕದು ಬೋಡ ನಿಕ್ಲೆಗಿದ್ದು ಮಾತ ಊರುಡು ಬೋಡೈನಾತ್ ಆತ್ ಮಾತ ಆಸ್ತಿ ಸಂಪತ್ತು ಬೋಡೈನಾತ್ ಉಂಡು ನಿಕ್ಲೆಗ್ ಅವು ಬುಡ್ದು ಪರ ಊರ್ದ ಬೇಳೆದ ಆಸೆಗೆ ಬೋಡದ ಇಡೆ ಮುಟ್ಟ ಬತ್ತದರತ ನಿಕ್ಲೆಗ್ ಜೋಕ್ಲೆಗ್ ಮರ್ಲತ್ತ ಇಡೆಗ್ ಬುಡೋಡು ಎಂಜೆ ಮಾಮು ಎಂಚಲ ಎಂಚಲಾವಡು ಮೂಲು ಎನ್ನ ರಡ್ಡು ಜೋಕ್ಲೆಗ್ಲ ಮೂಲು ಅನ್ಯಾಯ ಆತಂಡು ಅನ್ಯಾಯನು ವಿರೋಧಿಸವನಕ್ಲು ಇಜ್ಜಂದ ಆನಂಚಿನಕ್ಲು ಬೊಳಿತೀನಿ ಅತ್ತ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಓವು ಆಪುಣ ಅವು ಮಾತ ಆಪಿನ ಎಡ್ಡೆಗ್ ನಿನ್ನೋದು ಆಯನ ಸರಿಯಾಯಿನ ವಿಚಾರ ಮಲ್ಪೊಡು ಬಲೆ ಅಮ್ಮೇರನ್ನೇ ಒಂಜಿ ಚೂರು ದೆಡ್ಡು ಪತ್ತೊನ್ನೆ ನೆನ್ನೊಂಜಿ ಪಾಡೊಲ್ಲೆ ಮಾಮು ಪುಗೇಲ್ದು ಬಲೆ ಹೋಯ್ ಎಡ್ಡೆ ತೋಜಿನ ಮಾಮು ಬೇಲೆ ತಿಕ್ಕ ಎಂಚಲೆರೆ ಜವಾನಿರು ಎಂಚಲೆರೆ ಉನ್ನೇನು ಮಾತ ಉಲ್ಲ ಅಂಡ ಕೆಲವು ಉಜಾಡುಲಿಗೆ ಬೆನ್ಪುಜ ಅದ. ಬೆನ್ಪುಜ ಸಾವು ಹೆಚ್ಚಿನವು ಎಣ್ಣೊಂಜಿ ಲೆಕ್ಕೊಂಡು ಈತೆ ಪೋಡು ನೊರಕಾಯ್ದ ಪೊಡಿ ಅದೊಂದು ಹೊಸ ಜವಣಿರು ಯಾನೇರು ತೆರಿವಾನಿಕ್ಕೆ ಮೂಲಿಂಚ ಮಾರ ಎಪ್ಪದ ಲಕ್ಕೆ ಏನ ತಪ್ಪದ ನಡೆದಿದ್ದ ಆಯಿ ಮೂನಕಂತರ ಬಾಡಿಗೆ ಯಾರು ಮನೆ ಬರಗೆಟ್ನಯ ಉಂತಲೆ ಅಮ್ಮೇರೆ ಇತ್ತೆ ನಿಕ್ ನಾಲಂಕ ಹೆಚ್ಚ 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 ಪಂಡ ಯಾನ್ ಬತ್ತೀನಿ ಇರ್ದ ಒಂಜಿ ಜನ ನೀ ಲೆತೊಂಬತ್ತ ಆಂಡ ಮಾತ್ರ ಜನ ಈ ವಾಯ್ದ ಆಯ್ ನೀನು ಲೆತೊಂಬತ್ತ ಎಲ್ಲದಲ್ಲ ಹೆಚ್ಚು ಕಮ್ಮಿ ಆಂಡ ನಮ್ಮ ಐಕಿತ್ತೆ ಎಡ್ಡೆ ಬೇರಾಪುಂಡು ವಾಯ್ದ ಆಯ್ನೆ ಲೆತ್ತೊಂದು ಬೈದಿನಿ ದಾಯ ಗೊತ್ತುಂಡ ನಿನ್ನಂಚಿನಕ್ಲಿನ ವಾಯ್ದ ಮುಗಿನಿಂದು ನೆನೆಪು ಮಲ್ಪೆರ ಬೈ ಅಂತ ಮೋನೆ ತುನಗ ಬಾರಿ ಬುರ್ಲುಂಡು ಹಲ್ದಿರಾಮ್ ದಾಖಲ ಚೀಪೆದ ತಿಟ್ಟುಂಜಿ ಚಿತ್ರಪುಂಡು ನಿಕ್ ನೆನೆಪು ಬರು ಮಗ ದಾನೆ ಪಾಪದಪ್ಪೆ ಜೋಕ್ಲೆನ ಈ ನಮನೆ ದೊಂಬುಡು ನುಂಗದು ಬೆನ್ಪಾಯ ಅಂದಾಂಡ ನಿಕ್ ಎಂಚೆಂಚಿನ ಯೋಚನೆ ಬರ್ಪಿನ ಅವು ತಪ್ಪತ್ತು ಅಂದೆ ಜೋಕ್ಲ ವಿದ್ಯಾಭ್ಯಾಸ ದಾದ ಅಕ್ಲ ಯೋಗ್ಯತೆ ದಾದ ಅಕ್ಲ ಎಂಚಿನ ದಾದ ದಾನೆಂದು ದುಂಬು ಪೀರತಿ ಒಂದೇ ಆ ನುರೆಕಾಯ್ದ ಪೊಡಿನ ಇಲ್ಲಿ ಇಲ್ಲಾಗ ಮಾರ್ಪಾವನ ಬೇಲೆ ಕೊಡ್ತಾನೆ ಅಕ್ಲ ಅಂಕ ಪಟ್ಟಿನ ಸಮಾದ ಬುಡ್ಪಾದ ತೂತಾನೆ ಅಕ್ಲ ಕಲ್ತದಿರೇತ್ ಅಕ್ಲ ಕಲ್ತಿನೇಕ್ ಸರಿಯಾಯಿನ ಬೇಲೆ ಕೊಡ್ತೀನಿ ದಾಯ ಇಂಚ ಮಂತ ಮೂನಕನವೇ ಮಾಡಬೇಕು ಆಯಾಗಲ ರಡ್ಡು ಚೆಂಡೆಡು ಒಟ್ಟು ಬರತ್ತೆ ಏ they ಎರಿ ಯಾನು ಏರಂದು ಪನ್ಪಿನ ವಿಚಾರ ಬೊಕ್ಕ ಕೃಷ್ಣದೇವರ ಹೇಳಕ ತೊಪ್ಪಿದಿ ಒಂದು ಬರ್ತದ ಬತ್ತದ ಎಣ್ಣೆ ಎದುರು ಅಂತ ಒಂದು ಅಧಿಕ ಪ್ರಸಂಗ ಬಾತಿರುವ ಅಧಿಕ ಪ್ರಸಂಗ ತಂದು ಪ್ರಸಂಗೋಡು ಇತ್ತಿನವೆ ಪ್ರಸಂಗ ಕೊಡುತ್ತನ ಕಳುವ ಏರಿ ಈ ಏರಿ ಇಂದು ಎಂಕಲ್ನ ಬೇಳೆ ದಾಖಲೆ ಬೇಳೆ ದಾಖಲೆ ನೆಂಚ ತೋ ನೋಡುದು ದನಿಯಾಯಿನ ಎಂಕು ಗೊತ್ತುಂಡು ಯಾನ್ ಏರಿಂದು ಗೊತ್ತುಂಡ ಎನ್ನ ಹಿನ್ನೆಲೆ ಗೊತ್ತುಂಡ ಈ ಜಾಗಕ್ಕೆ ಬರೋಡು ನಾನು ದಾದ ಮಲ್ತದೆ ಗೊತ್ತುಂಡ ಇಂದ ವರ್ಷ ವರ್ಷ ತೆರಿಗೆ ಕಟ್ಟುಬೆ ಈ ವಸ್ತುದ ಮಿತ್ತು ಈ ತಿಂದು ಯಾನ್ ಕಟ್ಟುಬೆ ಬಗ ಎಂಡ ವಸ್ತು ತುಂಡಲ್ಪ ಬತ್ತದ ದೆತ್ತ ದಿನ ಜಾಗ ಹಿಡ್ಕೊಂಡು ತೂಳ ಜಿಎಸ್ಟಿ ಕಟ್ಟಬೆ ಕಟ್ಟಬೆ ಅನ್ ಗೊತ್ತುನ ಲೆಕ್ಕೊಡ್ದೆಚ್ಚ ಜಾಸ್ತಿ ಕಟ್ಟಬೆ ಅನ್ ತೆರಿಗೆ ಕೊನೋದು ಅಂಚಿತ್ತನ ಎಂಡ ಬತ್ತ ಕೆಂಡ ಪಾತು ಉಲಾಯಿಗುಳ್ಳವೇ ಗೊತ್ತನ ನಂಬಿ ಜೋಕುಲು ನಿಂತ ಇಂಬುದಾತಿನ ದಾನಿಯೇ ಗೊಪ್ಪವ ಕಂದೊಡಿಯೇ ದುಂಡು ನಿಕ್ಕೆ ಓ ಕಂದಡಿ ಹಣೆ ಬರಗೆಟ್ಟೆ ಬಲ ಇಡಿ ಬಾರ್ಬುಜಿ ನಿನ್ನ ಹಣೆ ಬರದಾದ ಎನ್ನ ಜೋಕುಲ್ನ ಯೋಗ್ಯತೆ ದಾದ ಯೋಚನೆ ಮಲ್ಪಂದೆ ಅಂದ್ರೆ ಬಂಗ ಧರ್ಮಗು ಪೈನೆ ಏರೇನಿ? ಎಂಚೆಂಚಿನ ಆಸೆ ಅಲ್ಲ, ಹುಟ್ಟಾದೆ? ಅಂಕ, ಅಂಕ. ಎಂಚಿನ ಸಾವುದ ನಿನ್ನ ಅಂಕಣ ಅಗ್ಲೆ ಅನ್ಕೊಂಡು ಬದುಕೆರೆ ತೀರಂದಿನ ಮೇಗ್ಲ ಅನ್ಕೊಂಡು ಮೇಗ್ಲುಂಡು ನಿನ್ನ ಎಣ್ಣ ಅಂಕ ಸುದ್ದಿ ಪಾತೆರೆಯಲ್ಲಿ ಪಾತೆರಿಯನ ಜಾಗ್ರತೆ. ಜಾಗ್ರತೆ ಆಜಿ ತಿಂಗಳು ಮೇಲ್ ವಿಚಾರಕ್ಕೆ ನಿನ್ನ ಹಣೆ ಬರದಾದಂದ ಎಂಕ್ ಇಡೀ ಊರ್ದಕ್ಕಲ್ ಬಣ್ಣಗ ತೆರಿಪ ಒಂದು ಬೈ 50,000 ಪಾಪದ ಜೋಕ್ಲಿನ ಹಲ್ಲಿರ್ದು ಮಾತ ಲೆತ್ತೊಂದು ಬರ್ತದೆ ಈ ಬದುಕೋಡು ಪಂಪಿನ ಉದ್ದೇಶಡು ಅಕ್ಲಿಗೆ ಎಂಚೆಂಚಿನ ಆಸೆ ಆಮಿಷನು ಮಾತ ತೋಜಾದ ಏತ್ ಕಲ್ತಿಲ್ಲ ಒಂಜಿ ಮೂಜಿನ ತರಗತಿಡು ಕಲ್ತನಂಚಿನ ಕಲ್ಪುಣಕ್ಲೆ ಗೊರ್ಪಿನಂಚಿನ ಬೇಲೆಯನ್ನು ಕೊಡ್ದು ಅಕ್ಲಿನ ಭಂಗ ಬರ್ಪದ ಈ ಬದುಕುನೆ ಈ ಜನ ಇರ್ಬನೆ ಯಾನ್ ಅಮ್ಮೆ ದಾನೆ ನಿನ್ನೆ ಅಮ್ಮೇರೆ ಅಮ್ಮೆರೆ ನಿನ್ನ ಅಮ್ಮೆ ಅತ್ತಿಯ ನಾಯನ ಅಮ್ಮೆ ಅವು ಒಂಜಿ ರೇಣ್ ತೂನಾಗ ಇತ್ತೆ ಎಂಕ್ ಗೌರವ ಪುಟ್ಟುಂಡು ಎಂಕಲ್ ನಂಜಿ ಹುಡುಗ ನಮ್ಮೇರತೆ ಅಂದೆ. ಎಂಕ್ಲಪ್ಪ ಒಂಜಿ ಮುಲ್ಪ ಬತ್ತದಾನಗ ಎಂಕ್ಲೇರಿಗೆ ಒಂಜಿ ಆತಿಥ್ಯ ಮಲ್ಪಡ ನೀರ್ ಬತ್ತನ ಒಂಜಿ ರೀತಿ ಸರಿ ಜಾನೆ ಯಜಮಾನ್ರೆ ಮುಲ್ಪ ಬತ್ತದ ಎಂಕೆ ನೆರ್ಪುನತ್ತು ಈರ್ನ ಮಗೆ ಏತು ಕಲ್ತದೆ ಪದವಿ ಆತದೆ ಪದವಿ ಆಯಿನ ಅಮ್ಮಿಯನ್ ಈಡೆಗ್ ನುರಕಾಯ್ದ ಪೊಡಿ ಮಾರಿಯರ ಕಲ್ಪುನಿ ದಾಯಗೀರು ಜೋಕ್ಲೆಗ್ ಖಾಲಿ ಕಲ್ಪು ಕಲ್ಪು ಕಲ್ಪುಂದು ಮಂಡದ ಕಲ್ಪವನತ್ತು ಕಲ್ತದಾಯಿ ಬೆಟ್ಟಿಗೆ ಜೋಕ್ಲೆಗ್ ಬೋಡೈನ ಬೇಳೆ ದೇವಸ್ಥೆ ಮಲ್ಪೊಡೈನ ಅಮ್ಮನ ಕರ್ತವ್ಯ ಈರ್ ಮಲ್ಪಂದಿಕ್ಕ ಆಯ ಬೇಲೆ ನಾಡೊಂದು ದೇವತೆ ಎನ್ನದಾದ ತಪ್ಪುಂಡು ಎಂಕ್ ಇಂಬಿ ಅತ್ತನ ನಾನೋರಿ ಈರ್ ನಮಗೆ ಬೋಡಂಡಲೆ ತಂಬೋಲೆ ಅಂಡತ್ತ ಅಂದು ಮಾರೆ ಇಂಬಿ ಅತ್ತನ ನನ್ನೋರಿಂದ ಯಾರೆ ಎನ್ನ ಮಗನೇ ನಿಕ್ಕ ದಿಕ್ಕೋಡ ನಿನ್ನ ಮಗೆ ಈರ್ನ ಮಗೆ ಉಂಡಿದಾನ ನಾಡ ಮತ್ತನತ್ತ ತನ್ನ ಇಲ್ಲಡೆ ಆಯ ಬತ್ತನಡತ್ತ ಸೇರವಣ್ಣಿ ನಿನ ನಿಕ್ಕಂದು ಅತ್ತು ನಿನ್ನಂಚಿನಾಗ ಸಮಾಜದ ಸ್ವಾಸ್ಥ್ಯನು ಹಾಲು ಮನ್ಪಿನ ವಾಸ್ತ್ಯ ದಾಲಜ್ಜಿ ಬೇರೆ ಎಂಕ್ಲ ಆಜಿ ತಿಂಗಳು ನಿನ್ನೊಟ್ಟಿಗೆ ಎಂಕ್ಲ ಬೇಲೆ ಅಲ್ಪ ಅಂದ್ ಅಕ್ಲು ಒತ್ತೊಂದೇರಿ ಅಕ್ಲ ಅಂಕ ಬಟ್ಟಿಯನ್ನ ಕೈಟು ಕೊಡ್ತೇರಿ ಆಜಿ ತಿಂಗಳು ಕರೀದು ಬೋರ್ಡನ್ನ ಅಕ್ಲ ತಬಾರ ಬಲಿ ಏ ನಾನು ಎಂಜಿನ ಆಲ್ತಲ್ಲ ದಾನ ಆಲ್ಪೇರ ಏರಿ ಅಲ್ಪ ಪಕ್ಕಡೆ ಕಜ ಅನ್ಬಿಟ್ಟು ಬೋಲಿ ಬಡಿ ಕಜೆ ಕಜ ಅನ್ಬಿಟ್ಟು ಜೋಕುಲೆ ನಮ್ಮ ಸೌಜನ್ಯದ ಪಾತೆರಗು ಗೌರವ ಕೊರ್ಪುನಂಚಿನ ಸ್ವಭಾವ ಆಯನತ್ತು ಅಂಚಂದ ಬಿಯಾಗ ಬೋಡಾಪಿನಂಚಿನ ಮೀಮಲ್ತಿನ ತಪ್ಪುಗು ಬೋಡಾಪಿನಂಚಿನ ಶಿಕ್ಷಣೆಯಾಗ ಕೊರಡು ದಾಯ ಕೊರಡು ಎನ್ನ ಕ್ಷೇತ್ರಗು ಬರ್ಪಿನಂಚಿನ ಈ ಭಾಗಡು ಸುಮಾರು ಜನ ಭಕ್ತರುಳ್ಳೇರು ಮಲ್ಲ ಮಲ್ಲಕಲುಳ್ಳೇರು ಅಕ್ಕಲ್ಲ ಮಾತೆರಡಲ ಪಂಡದು ಬಿಯಾಗ ಬೋಡಾಪಿನ ವ್ಯವಸ್ಥೆ ಮಲ್ಪೋಡು ಅವೆಕ್ಕದು ಮುಮ್ಮಿಯ ಮಲ್ತಿನ ತಪ್ಪುಗು ಬಿಯಾಗ ಸಮಾನ ದಾರ್ಪುಳಿ ದಾನೆ ಮೇಯ್ಕಾಯಿ ಮಾಡಚ್ಚಿ ಮೇಯ್ಕಾಯಿ ಮಾಡಚ್ಚಿ ಮೇಯ್ಕಾಯಿ ಮಾಡಚ್ಚಿ ಅಲ್ದಬೆ ಎನ್ನ ಅಮ್ಮೇರಡು ಇದ್ದೀನಂಡಿ ಇದೇಂಡ ಮೇಯ್ಕಾಯಿ ಮಾಡಚ್ಚಿ ಓಡಿ ಆಡುಡು ಮೇಯ್ಕಾಯಿ ಮಾಡಚ್ಚಿ ಅಬ್ಬೆ ಓ ಅಡೆ ಬರಗೆಟ್ನೆ ಇಂದ ನಿಕ್ ನಿನ್ನ ಮೇಕಿ ಯಾನು ಕೈ ಬಾಡ್ಸಿ ದಾಯ ಗೊತ್ತುಂಡ ಲಕ್ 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 ಯಾವ ಯಾವ ಸ್ವಂತ ಪಾಪ ತಿಂದು ಪರಿಹಾರ, ನೊರೆಕೈ ಮಾರಿದ ಪಾಪ ತೊಕ್ಕಿ ಪರಿಹಾರ. ನಮಸ್ಕಾರ ನಮಸ್ಕಾರ. ನಾನು 25 ನಮಸ್ಕಾರ ಕೊಡ್ತೆ. ಅಲ್ದಬೆ ಒಂಜಿ ಪೊಂಜೋ ಇರ್ಲಿ ನಾಯಿಗನೆಲ್ಲ ಎಂಕ ನಾಯಿ ತುಚ್ಚಿದನು ಮುರಣಿ ಒಂಜಿ ಬೀದಿ ನಾಯಿ ಪಾರ್ ಲಕ್ಕಿ ಯಾಕಂತ ಲಕ್ ಅಣೆ ಬರಗೆಟ್ನೆ ನಿನ್ನ ಮೇಲ್ಗೆ ಯಾನು ಕೈ ಬಾಡ್ಜಿ ದಾಯ ಗೊತ್ತುಂಡ ಯಾನೊಂಜಿ ದೈವದ ಚಾಕ್ರಿ ಮಲ್ಪುಣೆ ಐಕೆಯನ್ನ ಜೋಕುಲ್ನ ಕೈಟ ನಿಕ್ಕ ಹಾಕದನಿ ಕೊರು ಅಕ್ಕಲ ಓ ಅಂಕ ಪಟ್ಟಿ ಓ ನಿಕ್ಲೆಗ್ಲ ಒಂಜಿ ಚೂರು ಪ್ರಜ್ಞೆ ಪಂಡದು ಇಜ್ಜೆ ಬೇಲೆ ಆವೋಡಂದು ಒವ್ವಾ ಬಲ ಇದೆ ಬಲ ಕೊರು ಪ್ರಜ್ಞೆ ಉಂಡಾ ಕೊರು ಕೊರು ಅಕ್ಕಲ ಕೈ ಕೊರು ಪ್ರಜ್ಞೆ ಉಂಡಾ ಅವು ಅವು ತುಕ ಎನ್ನ ಎನ್ನ ಉಂಗಿಲ ಉಂಟು ಉಂಗಿಲ ಉಂಡು ಉಂಗಿಲ ಆಯನ ಅಂಗಿಲ ಕೊರು ಅಂಗಿಲ ತುಂಗಿಲ ಉಂಗಿಲನಾ ಬಂಗಾರದ ಉಂಗಿಲ ಉಂಟು ಓಡ್ ಬೇ ಅವತ್ತು ಬೇ ಎನ್ನ ಬಂಗಾರದ ಅವ ಅವ ಆಪುಜಿ ಕುಟ ಜೀವ ಅವಳಿ ಮಾರೆ ನಿನ್ನ ಉಂಗಿಲ ಆಯನ ಕೈ ಕಾಯಿನ ಅವಳಿ ಬಡ್ಕ ಎನ್ನ ಉಂಡು ಎನ್ನ ಉಂಡು ಆಯ್ತು ಪೂರ ತೂವಣ ಪೂರ ಅವನ ತೂವಣ. ಉಂಟು ಉಂಟು ವಿಜಯ ವಿಜಯ ಉದಯ ಎಂಚಮ್ಮ ನಿನ್ನ ಬುಧರ್ ಎಂಚ ಎನ್ನ ಬುದರೆ ದಗಲ್ಬಾಜಿ ದಯಾನಂದ ಯಾನೆ ದರ್ಬು ರುಜು ಅವ ಬರೀ ರುಜು ಬೋರ್ಡರ್ ರುಜು ರುಜು ಮಾಡೋಡು ದಸ್ಕತ್ತು ದಸ್ಕತ್ತು ಬುರ್ಚಿ ಎಬ್ಬಿಟ್ಟು ಅವ 15 15 ಕೆಂಪೆ ಮೋನೆ ಮೋನೆ ತುದು ಪುದರ್ ಬರಿಪಾಯ ಓಂಡು ಓಂಡು ಮೋನೆ ತುದು ಎಂಗಳ ಮಾತೆಗಳ ಅಡ್ಡು ಪೂರ ಇತ್ತೇನೆ ಅಣ್ಣ ಎನ್ನ ಮಾತ ಅಂಕ ಪಡೆದ ಅಟ್ಟಿನೇ ನಿಕ್ಲ ಬರೆದೆ ತೊಂದ್ರೆ ಏತು ಜನ ಉಳ್ಳೆರ್ ಮಾತೆರೆಗ್ಲ ಮಾತೆರೆಗ್ಲ ಏರು ಎಂಕಲ್ನ ಊರುರ್ದು ಏತು ಪಾಪದಕ್ಕಲ್ ಬರೆವು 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 ಏತು ಪಾಪದಪ್ಪೆ ಜೋಕ್ಲೆನ್ ಇಡೇ ಕಣತ್ತದ ಮಂಗೆ ಮಲ್ತನ ಅಕಲ ಮಾತ ಅಂಕ ಪಟ್ಟನೆ ದರ್ಬರ್ ದಯಾನಂದ ಮೂಲ ಬರೆ ಪುಣ್ಯನೇ ಈ ಮೂಲ ಬರೆ ಪುಣ್ಯ ದಯಾನಂದ ಯಾನೆ ದಯಾನಂದ ಯಾನೆ ದರ್ಬರು ದಯಶಂಕರ ಹಿಡಿದು ಕೈ ದಯಶಂಕರ ದಯಶಂಕರ ಎಂಬ ನಾನು ಎಂಬ ನಾನು ನಾನು ಹಲವು ನಾನು ನಾನು ಹಲವು ಹಲಸಿನ ಹಲಸಿನ ಹಣ್ಣು ಅತ್ಯ ಯುವಕ ಯುವತಿಯರಿಗೆ ಅವರ ಅಂಕಪಟ್ಟಿಯನ್ನು ಪಡೆದು ಉದ್ಯೋಗ ವಂಚಿಸಿರುತ್ತೇನೆ. ಆದ್ದರಿಂದ ಇನ್ನು ಮುಂದೆ ಈ ರೀತಿ ಇನ್ನು ಮುಂದೆ ಈ ರೀತಿಯಾಗದಂತೆ ಎಚ್ಚರ ವಹಿಸುತ್ತೇನೆ ಮತ್ತು ಮತ್ತು ನೊರೆಕಾಯಿಯ ಪುಡಿಯನ್ನು ಮಾರಿಸುತ್ತೇನೆ. ನನ್ನಿಂದ ಯಾವುದೇ ರೀತಿಯ ತೊಂದರೆಯಾಗುವುದಿಲ್ಲ. ಒತ್ತು ಮುಜಿ ಹೊಸ ಬರೇ ಉಂಟು ದಸ್ಕತ್ ಇತಿ ನಿಮ್ಮ ವಿಶ್ವಾಸಿಂದ ವಿಶ್ವಾಸ ಈಯೇ. ಪಿಶಾಚಿ. ಒತ್ತು ದಸ್ಕತ್ ಆಡು ಆಡು ದಸ್ಕತ್ ಆಡು ಆಡು ಕೆರುವೆ ನೀನನ್ನು ಒಮ್ಮೋ ಎಂಚಿನ ಬೇತೆಗೆ ಕಾಜಿ ಬೋಡ. ರಡ್ಡೆ ಅಚ್ಚರ ಐನೆ ಪಿರಾವ್ದ ವಾಡು, ಪಿರಾವ್ದ ಮೇಕ್ ವಾಡು, ಮೇಕ್ ವಾಡು. ಒಬ್ಬ ಸರಿಯಾದ ಜೋಕ್ಲೇನು ಬರೆಪ್ಪ ಇಲ್ಲ ಕಾಣು ಮಾರೆ. ಬಲ ಎದುರು ಬಲ. ಪಾಡಿ ಆಯ್ತಾ? ಬಲ ಹಣೆ ಬರ ಕೆಟ್ಟನ ಎದುರು ಬಲ. ತಪ್ಪಾಡೋಣ ತಪ್ಪಾಡದು ತಪ್ಪಾಡು ನಾನು ಏರು ಲಂಚ ಮಲ್ಪೆರವಲ್ಲಿ. ಓಲಮ್ಮ ಓಲಮ್ಮ, ನಿನ್ನ ಊರು ಓಲಮ್ಮ? ಸಂದೇಶ ಈಯೇ ಕೊರಡು. ಏರ್ಲ ಇಚ್ಚ ಫಲ್ ಪೊಡ್ಚನ್ನ. ನನ್ನ ನಿನ್ನ ಊರು ಓಲಮ್ಮ? ಎನ್ನ ಊರ ಎನ್ನ ಯಾನನ್ನ ಎನ್ನ ಪೋಯಿನನೆ ಊರನ್ನ ಸಾಧಾರಣ ಮಾತ ಊರುಡ್ಲ ಯಾನ್ ಇಂಚಿತ್ತಿನ ಮಾತ ಎನ್ನ ಶಾಖೆಲುಲ್ಲ ಅಲ್ಪ ಅಲ್ಪ. ಅಂದ ಆ ಶಾಖೆ ನಿನ್ನಿಯೇ ಪಂಡದ ಮುಚ್ಚೋಡು. ನನ್ನ ಅರ್ಧ ಮಿತ್ತು ಪಾಪದಪ್ಪೆ ಜೋಕ್ಲೆಗ್ ಎಡೇನ ಬರವಿತ್ತಿನ ಜೋಕ್ಲೆಗ್ ಈ ನಮೂನೆ ಮತ ನಿನ್ನ ಅಂದೇನು ಎಂಚಿನ ನುರೆಕಾಯ್ದ ಪುಡಿ ಮತ ಮಾರಿಯರ ಇಲ್ಲಿ ಇಲ್ಲಿ ಮತ ಕಡಪುಡುದು ಅಕಲ ಘನತೆ ಗೌರವನ ಹಾಲು ಮಲ್ತಂದಾಂಡ ನೀರಿಜ್ಜನ್ನ ಊರುಡು ಉಂದುವೇ ಜೋಕುಲ ಪಂಡದ ನಿನ್ನ ತರೆ. ಮಾತ ಸಾಮಾನ್ಯ ಜನಕುಲ್ಲ ಸಾಮಾನ್ಯ ಜೋಕುಲ್ ಮಾತ ಯೋಚನೆ ಮಲ್ಪುಡಾಯಿನಂಚಿನ ವಿಷಯ. ಖಾಲಿ ಒಂಜಿ ಪತ್ರಿಕೆಡ್ ಬತ್ತನ ಜಾಹೀರಾತು ತೂದು ಬೇಲೆ ಉಂಡು ವಸತಿ ಉಂಡು ಅವುಂಡು ಉಂದುಂಡು ಬಂಡದು ಪೋವಡ್ಚಿ 50,000 2 ಲಕ್ಷ ಮುಟ್ಟ ಸಂಬಳ ಉಂಡು ಬರೆದು ಪಾಡ್ಬೇರಿ. ಏಪಲ ಧರ್ಮಗು ನಂಗೆ ಒಂಜಿ 50,000 ವರಿ ಸಂಬಳ ಕೊರ್ಪೆಂದಂಡ ಕಾರಣ ಎಂಚಿನಂದು ಸುರುಟು ತೆರಿಯೊಲ್ನೆ. ಒಂಜಿ ನನೊಂಜಿ ಎಂಚಿನ ಪಂಡ ಯುವ ಜನತದ ಭರವಸೆ ಯುವ ಜನತೆದ ಭವಿಷ್ಯ ಒಂದು ಕೆಂಡ ಒಂಜಿನ ಅದು ಶಾಲೆಡ್ ನಮ್ಮ ಕಲ್ತದ್ದು ನಮ್ಮ ಕೈಕು ತಿಕ್ಕುನಂಚಿನ ಪತ್ತನೆದ ಅಂಕಪಟ್ಟಿ ನನೊಂಜಿ ನಮ್ಮ ಜೀವನೋಡು ನಮ್ಮ ಪುದಾರು ಕಂಬಿ ಎಂಚಿನ ಪನ್ಪುನೊಂಜಿ ಆಧಾರ ಇಂದೇನು ರಡ್ಡೇನು ಆ ಕಾರಣಗಳ ಮೂಜಂದಕ್ಲನ ಕೈಕು ಕೊರೊಡ್ಚಿ ಕೊರಂಡ ಎನ್ನಲೆ ಕಲೆ ಐತಿನ ಕೆಲವುದ ಜೋಕುಲ್ನ ಭವಿಷ್ಯ ನಾಲ್ ಮಲ್ಪುವ. ಉಂಟು ಉಂಟು. ಧರ್ಮಗು 2000 ತಿಕ್ಕೊಂಡು ಬಣ್ಣದ ಕಾಪೋಡ್ಚಿ ಬೆಲ್ನೆ ಎಂದು ಬಣ್ಣು. ಬೆಲ್ನೆ ಮಾತೇರ್ಲ ಬೆಲ್ನೆ ಆವು ಆವು ಎಂಪ. ನಿನ್ನ ಹಿರಿಯಾಕುಲು ಕೊನಪ್ಪೇರ ಓ ನೆನ್ನ ಈತನ್ ಖಾಲಿ ಮಲ್ತದ್ದು ಬತ್ತಾ ಬತ್ತಾ ಮಾರಿ ಅಂಡ ನಿಕ್ಕ ಅಂಕ ಉಂಟು ನಾಲ್. ಎಂಚ ಎಂಚ ಅವರ ಲೆಪ್ಪುದುಗ ಇಲ್ಲಿ. ಇಲ್ಲ, ಇಲ್ಲ, ಇಲ್ಲ. ಅಕ್ಕ ಅಕ್ಕ ಬೆಚ್ಚ ನೀರು ಬೆಂದಿರ್ ದಕ್ಕುನುಂಡು ಬಂದಿರ್ ದಕ್ಕುನುಂಡು ಕೊಂಟು ದಕ್ಕುನುಂಡು ಎಂಡುಂಡು ಬಲೆ ಜೋಕುಲೆ ಮಾಮ ನಿಖಲ ಮುಂದಿನ ಬಗ್ಗೆ ಆಲೋಚನೆ ಮಲ್ಪೋಡು. ಎಂಕ್ಲೆಗಲ ನಿಮ್ಮ ಇತ್ತನ ಮಾಮ ಪಿದಾಯಿ ರಾಜ್ಯೋಗ ಬೋಡು ಪಿದಾಯಿ ಊರುಡು ಬೆಂದನೆ ಮಾತ್ರ ಊರುಡು ಬೆಂದನೆ ನಾಲ್ ಜನತ್ತ ಎದುರುಡು ಎಲ್ಲಿ ಆಪೇಂದು ಆಂಡ ಎಂಕ್ಲೆ ಇತ್ತ ಅರ್ಥ ಆಂಡ್. ದೂರದ ಊರುಗು ಪೋಪುನೆಡ್ದು ನಮ್ಮ ಊರುಡು ಬೆನ್ ಪುಣ್ಯ ಆವು. ಅತ್ತ ದಾಯಬಂಡ ದೂರದ ಊರುಡು ನಮ್ಮ ಇಂಚಿನ ಎಡ್ಡೆಡ್ಡೆ ದಾಖಲೆಯನ್ನು ದೆತ್ತದಿಯೇರ್ನಾಂಡ ಬಾಚೆ ಬರನ್ನ ಊರು ಗೊತ್ತಜ್ಜನ್ನ ಊರುಡು ನಮ್ಮ ಎಂಚ ಬದುಕುನೆ ಅತ್ತ ಬೊಕ್ಕ ನಮ್ಮ ಸೆರೆಮನೆಟ್ಟೆ ಸೈಪುನ ಮುಟ್ಟ ಕುಲ್ಲೋಡಾವು. ಅತ್ತ ಜೋಕುಲೆ ಕುಲ ಕುಲ್ಜಿ ಬೊಳ್ಪುಲೋ ನಿಕೊಲು ನಿಲೆ ತತ್ತು ಪೋಂಡ ಸುಖವೋಲು. ಕುಲ ಕುಲ್ಜಿ ಬೊಳ್ಪುಲೋ ನಿಕೊಲು ನಿಕ್ಕುಲು ನಿಲೆ ತತ್ತು ಪೋಂಡ ಸುಖವೋಲು. ಬಲನಿಕುಲು ಪೆದ್ದಿ ಜೀವೊಲೆಗೆ ಬಲನಿಕುಲು ಪೆದ್ದಿ ಜೀವೊಲೆಗೆ ಫಲ ಕೊರ್ದು ತಾಕಿ ಹಿರಿಯರಿಗೆ ನನದಾಯಿ ಪಣುವದಾಂಗ ನನದಾಯಿ ಪಣವುದಾಂಗ ದಿನ ದಿನನೆ ಕಾಪುಲೆ ಪಲ್ದೆ. ಕುಲ ಕುಲ್ಜಿ ಪೊಳ್ಪುಲು ನಿಕೊಲು ನಿಲೆ ತತ್ತು ಪೋಂಡ ಸುಖವೋಲು. ಪಲನಿಕೊಲು ಪೆದ್ದಿ ಜೀವೊಲೆಗೆ ಫಲ ತಾಕಿ ಆ ಹಿರಿಯರಿಗೆ. ಜೋಕುಲೆ ಈ ಪೊರ್ತುಡು ಸರಿಯಾದ ನಿಕಲ್ ರಡ್ಡು ಜನಲ ಕೆಬಿ ಕೊಡ್ದು ಕೇನೋಡು ದಾಯಿ ನಮ್ಮ ಜೀವನಗು ಬೋಡಾಯಿನ ವಿಚಾರಗಳು ನಮ್ಮ ಏಪೊಲ ಕೇನೋಡಿಗೆ ದಾಯೆ ಹಿರಿಯರ್ನ ಬುದ್ಧಿ ಪಾತೆರದ ಮುಖಾಂತರ ಬದುಕನ್ನು ಸಾಗಿಸಾಯರವು ನಂಗೆ ಅನುಕೂಲ ಆಪುಂಡಿಗೆ. ಪ್ರತಿ ಒಂಜಿ ಇಲ್ಲದ ಅಪ್ಪೆ ಮೇಲ ಒಂಜಿ ಜೋಕುಲಿಗೆ ಬಾಲೆಗೆ ಜನ್ಮ ಕೊರ್ಪೇರು. ಜನ್ಮ ಕೊರ್ದು ಆಯ್ನೆರ್ದು ಬೊಕ್ಕ ಬೊಡಿತಿನಾತ ಸಂಸ್ಕಾರ ವಿದ್ಯಾಭ್ಯಾಸ ಮಾತ ಕೊರ್ಪೇರು. ವಿದ್ಯಾಭ್ಯಾಸನು ಜೋಕುಲಿಗೆ ಕೊರ್ಪುಣು ದಾಯೆ ಅಪ್ಪೆ ಅಮ್ಮೆ ಅಕಲ್ ಉದ್ಯೋಗಡು ಉತ್ತದು ಎಂಕ್ಲಿನ ಪೊರ್ಲುಡು ತೂವೋಡು ದತ್ತು ಬದುಕಿಗೆ ಬೋಡಾಯಿನ ಪೊರ್ಲುದ ಸಂಸ್ಕಾರವನ್ನು ಎನ್ನ ಜೋಕುಲು ಪಡೆಯೊಂದು ಈ ಸಮಾಜಡು ಗೌರವದ ಸ್ಥಾನಡು ಮೆರೆ ಓಡು ಒಂದು ಒಂಜಿ ಅಪ್ಪೆ ಒಂಜಿ ಬಾಲೆಗೆ ಜನ್ಮ ಕೊರ್ನ ಪೊರ್ತುಡು ಆಯ ಯೋಚನೆ ಮಲ್ಪಿನಿದಾದ ಎನ್ನ ಜೋಕುಲು ಎಂಕ್ಲೆನ್ ಮಲ್ಲೆ ಮಲ್ತದ ಸಾಂಕು ಎಂದು ಪನ್ಪಿನ ಉದ್ದೇಶ ಅತ್ತು ಐತ ಪಿರೋಡು ಎಡ್ಡೆ ಜೋಕುಲಾದ ಈ ಸಮಾಜೋಡು ಮೆರೆ ಓಡು ಒಂದು ತುಲೆ ನಿಕ್ಲೆಗ್ ರಡ್ಡು ಜನಕಲ ಬೋಡಿತಿನಾತು ವಿದ್ಯಾಭ್ಯಾಸ ಇತ್ತಂಡು ಬೋಡೈನಾತು ಸಂಸ್ಕಾರ ಇತ್ತಂಡು ಆನ ನಿಕ್ಲ ವಿದ್ಯಾಭ್ಯಾಸಗು ಬೋಡಾಯಿನಾತು ನಿಕ್ಲ ಉದ್ಯೋಗ ಎಂಚಿನ ನಮ್ಮ ಊರುಡೇ ಇತ್ತಂಡು ಒಕಾಡೆ ಪ್ರತಿಭಾ ಫಲಾಯನಂದು ಪನ್ಪೇರು ಪಿದೈ ಊರುಗು ಪೋದು ನಿಕ್ಲ ಪ್ರತಿಭೆನು ಅವಳು ತೋಜಾದ ನಿಕ್ಲ ಅವಳುದಾಯ ಮಲ್ಲ ಜನ ಅವಡು ನಿಕ್ಲೆಡ್ ಇತ್ತಿನಂಚಿನ ಆ ಯೋಗ್ಯತೆದ ವಿದ್ಯಾಭ್ಯಾಸನು ನಮ್ಮ ಊರುಡು ಉಪಯೋಗ ಮಲ್ತದು ಐತ ಸಮಾಜಗು ಮಾದರಿಯಾಲೆ ಯಾನ್ ನಿಕ್ಲ ಪನ್ಪಿನಿ ಜೋಕುಲೆ ಒಮ್ಮೆರೆ ಇಲ್ಲಲ್ಲಿ ಇತ್ತನೆಗ್ಲ ಕಲ್ತನ ಜೋಕುಲೆಗ್ ನಿಗಲ್ದಲ್ಲ ಚಿರಿಪಿರಿ ಪಣ್ಣಾಗ ಬೇಜಾರಾಪುಂಡು ಐರ್ದು ಓಲಾಲ್ನ ಪಿದೈ ಬೋದು ಬೆನ್ಕ ಒಂಜಾತ ಕಾಸು ಮಲ್ಪ ಗಂದಾಪುಂಡು ಅಂಡ ಮುಕುಲು ಪಿದೈ ಬೋಯಿ ಬೊಕ್ಕ ಅಲ್ಪದ ದನಿಕಲ್ ನಗಲು ನಾಯಿಗ್ ನೆರ್ಲಕ ನೆರ್ಪು ನೆರ್ದು ಇಲ್ಲಲ್ದ ಅಪ್ಪೆಮ್ಮನ ಆ ಮೋಕೆದ ನೆರಡ್ಡೆ ರಡ್ಡೆ ಹೆಚ್ಚ ಅಲ್ಲ ಮಲ್ಲೆ ಅಂದ ತನನ್ ಬಾರಿ ಮಾಮು ಓ ಎಂಕ್ಲೆಗ್ ಇತ್ತೊಂಜಿ ಗೊತ್ತಾಂಡು ನಮ್ಮ ಊರುಡು ಬೆನ್ಪುನವೇ ಆವುಂದು ಯಾನೆ ನಮ್ಮ ಗಿರ್ಸ ನಮ್ಮ ಗುಡ್ಲದ ಶ್ರೀಕಾಂತೇರ್ ಪಂಡೇರ್ಂಬೆ ಬೇಲೆ ಉಂಡುಗೆ ನಮ್ಮ ಗುಡ್ಲಾಡ್ ಬೇಲೆ ಆಲ್ಪಗಣ ಬೊಲ್ದಾಪಗೆ ಬೊಕ ಅವಾನಿ ಅಂತರತಗೆ ದಾಲ ಬೇಲೆಜ್ಜಿಗೆ ಕನ್ನಡದಲ್ಲ ಉಂತಾದು ಉಂತೊಂದು ಸುರು ಮಲ್ಪಲೆ ಅಂದಲ ಉಂತಾಲೆ ಅಂದಲ ಪಂಡ್ರೆಗೆ ಆಂದ ಆತೇನ ಬೇಲೆ ಯಾನ್ ಒಂಜಿ ಪನೋಡ ಬೇಲೆ ಓಲ ಮಲ್ಪುಲಿ ಕಂಡ್ಯರ ಬಲ್ಲಿ ಕುಡೋರಿಯಾಗ ವಂಚನೆ ಮಲ್ಪೆರಲ್ಲಿ ನಿಖಲ ವಿದ್ಯಾಭ್ಯಾಸಗ ಅನುರೂಪವಾಯಿನ ಬೇಲೆ ನಮ್ಮ ಕುಡ್ಲೋಡು ಉಂಡುಂದಾಂಡ ಅವಳು ಬೇಲೆಗೆ ಸೇರ್ಲಿ ಮುಗಿನತ್ತ ನನಗಾಡು ತಿಕ್ಕದಾಡು ಬೇಲಂಜಿದೆ ವಿರದಯನೆ ನನಸಾರ ಮನಸಾರ ಕನಪೂರ ಪನವುದ ದಿನನೇ ನರಕ ಚತುರ್ದಶಿ ಪರ್ವದ ದಿನ ಹರುಷದಿ ಪ್ರಕಟವಾದನು ದೇವಾ ನರಕ ಚತುರ್ದಶಿ ಪರ್ವದ ದಿನ ಹರುಷದಿ ಪ್ರಕಟವಾದನು ದೇವಾ ಶರಣಾಗತ ಜನ ವತ್ಸಲ ಶರಣಾಗತ ಜನ ವತ್ಸಲ ರಂಗ ಪರಮ ಭಗವತರ ಪರಿಪಾಲ ಹಕ್ಕಿಯ ಹೆಗಲೇರಿ ಬಂದ ಬಗೆ ನೋಡಕ ಮನಸೋತಿ ನಾನಬಗೆ ಹಕ್ಕಿಯ ಹೆಗಲೇರಿ ಬಂದ ಬಗೆ ನೋಡಕ್ಕ ಮನಸೋತಿ ನಾನಬಗೆ ನೋಡಕ್ಕ ಮನಸೋತಿ ನಾನಬಗೆ ನೋಡಕ್ಕ ಮನಸೋತಿ ನಾನಬಗೆ ಚಲಿಸುವ ಜಲದಲ್ಲಿ ಮಚ್ಚನಿಗೆ ತೋದಯ್ಯ ಚಲಿಸುವ ಜಲದಲ್ಲಿ ಮಚ್ಚನಿಗೆ ಗಿರಿಯ ಬೆನಲಿ ಪದ ಕೂರ್ಮನಿಗೆ ಹರಿಯನು ಧರಿಸಿದ ವರಗವತಾರಗೆ ಧರೆಯನ್ನು ಧರಿಸಿದ ವರಗವತಾರಗೆ ತರಣನ್ನ ಕಾಯ್ದ ಜಿನರಜಿಮಯೇ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಬಪ್ಪನಾಡ ದುರ್ಗಾಂಬಿಗೆ ಮಂಗಳೋ ಕದ್ರಿ ಮಂಜುನಾಥಗೆ ಮಂಗಳೋ ಮಂಗಳ ದೇವಿಗೆ ಮಂಗಳೋ ಶ್ರೀನಿವಾಸಗೆ ಮಂಗಳೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭದ್ರಂ ಶುಭ ಮಂಗಳಂ. ಯಕ್ಷ ತೆಲಿಕೆ.